ಬುಟ್ಟಿಯಾದ ಸ್ವೀಕಾರ ಮಾಡ್ತದೆ. ಅವನ ಮತ್ತೊಂದಿದ್ದನೆ ಸಂದರ್ಭ ಕಾಲದ ವೈರವರಸು ಕೆತ್ತನ್ನು ಕೊರಿಯರು. ಆ ಪೊಲ್ಲದ ಕೆತ್ತನೆ ತೂದು ಮಗಲಾಯನ ಪದ್ಮಾಜಿ ಮೊದಲನೆಯನ್ನು ಮಿಸ್ ಮಾಡೋದು ಮತ್ತು ಆ ಪುಜಿಯಿಂದ ಬಣ್ಣಗ ಅಪ್ಪಾಜಿನ ಬೊಚ್ಚಾದಿನ ಜಾಡಿ ಬಂತು. ಎನ್ನ ಒಂಜೆ ಕೈ ಇಲ್ಲ, ಒಂಜಿ ಕಾಲ್ನ ಕಟ್ಟದು ಆತೇ ಅತ್ತು. ಎಂಟು ಅನ್ಯಾಯ ಆಂಡು ಆಯ್ತಾ? ಬಗೆನ ಕೊಟ್ಟೆನ ಬೋಡ ಅದು ತೋಜಿನಂಚಿನ ಮಾಲಿಂಗೇಶ್ವರ ಕೆರೆಗಳಾಗಿದೆ. ಈ ಕಾಯನ್ನು ಕುಡಿದು ಮಾಯಸೇ ನಕಲು ಎಂಕಲು. ಆಂಡ ನಿನ್ನಪ್ಪ ಗಾಯಕ ಬೈದತ್ತ. ಸತ್ತಿನ ಒಟ್ಟಿಗೆ ದೇವರ ಭಕ್ತಿ ಬಂದ್ಬಿಡ ಮುಖ್ಯ. ಅಂದು ತೋಚಂದುಂಡು ತಿರುಮಲ ಬೆಟ್ಟ. ತಿಮ್ಮಪ್ಪ ದೇವರ ಆಶೀರ್ವಾದ ಮಾಡೋಣ. ಅಂಗಡಿ ಕಾಳಮ್ಮ ಒತ್ತು ಉತ್ತರಂಚಿನ ಜಾಗೆ ತಿರುಮಲದ ಬೆಟ್ಟ. ಸತ್ಯ. ದೇವರನ್ನು ಸುಗಿಪಡು. ಐಕು ಬೋಡಾದ ಭಕ್ತಿನ ದೇವರನ್ನು ಸುಗಿಪಡು. ಅರಿದು ಲಕ್ಷ್ಮೀ ವರನ ದಿವ್ಯ ಚರಣಕ್ಕೆ ಕರಗಳ ಮುಗಿದು ಗಾಲ್ಗೆರಗಿ ವಿನಯದಳು ವರದರಾಗ. ತಿರುಪತಿ ವೆಂಕಟರಮಣ, ನಿನಗೆ ತಗೆ ಬಾರದು ಕರುಣ, ನಿನಗೆ ತಗೆ ಬಾರದು ಕರುಣ. ನಂಬಿದೆ ನಿನ್ನ ಚರಣ, ನಂಬಿದೆ ನಿನ್ನ ಚರಣ, ಪರಿಪಾಲಿಸಬೇಕು ಕರುಣ ಕರುಣ್ಯ. ತಿರುಪತಿ ವೆಂಕಟರಮಣ, ನಿನಗೆ ತಗಿಬಾರದು ಕರುಣ, ನಿನಗೆ ತಗಿಬಾರದು ಕರುಣ, ನಿನಗೆ ತಗಿಬಾರದು ಕರುಣ. ಜಯ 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 ಜಯ. ಚರಣಗೆರಗಿದ ಉಭಯರನ್ನು ಸಂತವಿಸಿ ಮೆರೆವ ಶ್ರೀ ತಿರುಮಲದೊಡೆಯ ಶ್ರೀವರನು ವರಾಯಥಗಳ ನೀಡಿ ಧರೆಗಿಳಿದು ನೆಲೆಸಿರಿ, ನಿಮಗೆ ಶುಭಬಹುದು. ಭಕ್ತಿಗೆ ಮೆಚ್ಚಿದು ವೆಂಕಟರಮಣಯ್ಯ ಯಾರು ಲಕ್ಷ್ಮೀ ಪದ್ಮಾವತಿ ಸಮೇತ ಅದು ದರ್ಶನ ಭಾಗ್ಯ ಕೊರ್ತದೆ. ಸಂತೋಷ. ಜೋಕುಲೆ, ಕಾಯ ಮುದ್ದು ಮಾಯ ಸೇರಿದ ನಿಕುಲು ನನ್ನ ತುಂಬಗ ಇಂಚನೇ ಉಪ್ಪುನ ಸರಿಯತ್ತು. ಕರ್ಮ ಭೂಮಿಡು ಅವೇದು ಅಧರ್ಮನು ನಡೆದೊಂದು ಅವೆಕ್ಕಾದ ನಿಕುಲು ಧರ್ಮನು ಧರ್ಮದ ಕಾರ್ಯನು ರಕ್ಷಣೆ ಮಲ್ಪೆರೆ ಬೋಡಾದ ತೂಪಬೋಡು ಬಾಲೆ ವೀರ. ದೇವರ. ಧರ್ಮ ಕಾರ್ಯನು ದುಮ್ಮು ಬೋಡಾದ ನಿಕ್ ನಾಮದ ಕರಡಿಗೆ ಕೊಡೊಂದಿಲ್ಲ. ಸಂತೋಷ, ಸ್ವೀಕಾರ ಮಲ್ಪ ದೇವರ. ಅಂಚನೆ ಕಾಲಮ್ಮ, ಧರ್ಮ ರಕ್ಷಣೆಗೆ ಬೋಡಾದ ನಿನ್ನ ಕೈக்கு ಬೆತ್ತ ಬಕ್ಕ ಮನೆದು ಕೊಡೊಂದಿಲ್ಲ. ಸಂತೋಷ ಅಂದಿದೆ. ಆತೆ ಅತ್ತು ವೀರ ಕಾಲಮಾದಿತ್ತಿನ ನಿಗುಲು ನನ್ನ ತುಂಬುಡು ಧರ್ಮನು ರಕ್ಷಣೆ ಮತ್ತೊಂದು ಕಲ್ಲುಟ್ಟಿ ಕಲ್ಪುಡೆ ಆದ ಮೇಲೆ, ಕಲ್ಲುಟ್ಟಿ ಕಲ್ಪುಡೆ ಆದ ಮೇಲೆ, ಕಲ್ಲುಟ್ಟಿ ಕಲ್ಪುಡೆ ಆದ ಮೇಲೆ. ತಂಗಡಿ ದೇವರ ಬಂಡಿನಂಚಿನ ಮಾದರಿ ಕೆಂಡಲ ಧರ್ಮನ ಒರಿಪನಲ್ಪ ಎಣ್ಣ ಕೈಕ್ ನಾಮದ ಕರಡಿಗೆ ಸತ್ಯ. ನೀಕು ಮಣಿ ಬೆತ್ತ ಮಾತ್ರ ಅತ್ತು ನನ್ನ ದುಮ್ಮಗ ಕಲ್ಕುಡ ಕಲ್ಲುಟ್ಟಿ ಅದು ಕೂಲಕ್ಕುಡು ಧರ್ಮ ರಕ್ಷಣೆ ಮತ್ತೊಂದು ಬಲೆ ಎಂದು ಪಟ್ಟೇರು. ದೇವೇನ ಆಶೀರ್ವಾದ ಪಟ್ಟಿದಾಂಡು ನನ್ನ ತಡೆ ಮಕ್ಕಳ ಸರಿಯತ್ತು. ಎಂಕ್ಲನ ಅನ್ಯಾಯ ಮತ್ತಿನಿ ಕಾರದಾರಸು ಐಕು ಬೋಡಾದು ಕಾರಾಗ ದಿಟ್ಟಿದಿ ಓಡು. ಸರಿಯತ್ತು. ಸರಿಯತ್ತು. ಮತ್ತೊಂದಿನ ಜಾಗುವವು. ಕಾಕಳದ ಮೈಟೆ. ಕಡೆ ಕಾಲಕ್ಕೆ ಕಳ್ಳಿ ತಕ್ಕುಗ. ಕೊಡಿ ಪೇಟೆಗೆ ಸೂದಿಕ. ಪೇಟದ ಮಧ್ಯಾಹ್ನ ನಲಿಯುಗ. ಅಪ್ಪೆ ಕಲ್ಲುಟ್ಟಿ, ಈ ನಾಗಬ್ರಹ್ಮರ್ ಕೊಟ್ಟ ಪಾತ್ರಕ್ಕೆಲ್ಲ ಜೋಗ್ಲಿಕ್ಕೆಲ್ಲ ಧರ್ಮ ಭೂಮಿದ ಧರ್ಮ ರಕ್ಷಣೆ ಮಾಡ್ತಾರೆ ಬೋಡಾದ ಮೂಲೋಕ ಭೂಲೋಕ ದೇವಾಂಶ ಸಮುದ್ದೇನಿಗಳು ಧರ್ಮದ ಕಾರ್ಯ ಮಾಡ್ಕೊಡಪ್ಪ. ಅವೇನು ಕೊಡುದು ಅಧರ್ಮದ ಕಾರ್ಯ ಬರ್ತದ್ದು ಕಾಲಪೇಟೆ ಸುಟ್ಟು ಸುಟ್ಕಾರ ಮತ್ತೊಂದಲ್ಲ ಜೋಕ್ಲೆ. ಅನ್ಯಾಯ ಕಾಲದ ಭೈರವರಸು ಆಯ್ಕೆ ಸರಿಯಾದ ಶಿಕ್ಷಣ ಕೊರ್ಲಿ. ಕಲ್ಲುಟ್ಟಿ ಮಿತ್ತು ನಂತ ಪ್ರಣವಾದು ನನ್ನ ದುಮ್ಮಗಿ ಅಗ್ನಿ ಕಲ್ಲುಟ್ಟಿ ಪಡ, ಅಗ್ನಿ ಕಲ್ಲುಟ್ಟಿ ಪಡ, ಅಗ್ನಿ ಕಲ್ಲುಟ್ಟಿ ಪಡ. ಸತ್ಯಧರ್ಮ ನೀತಿ ಒತ್ತಡ ಕಾಲನಗಲು ಅನ್ಯಾಯ ವಂಚನೆಗೆ ಮಾತ್ರ ಶಿಕ್ಷಣ ಬರಲೆಂದು ಬಂದರೆ ಸೂತಮಿತ್ತು ನತ್ತಿ ಮತ್ತು ನಿನ್ನ ಪುತ್ರ ಅಗ್ನಿ ಕಲ್ಲುಟ್ಟಿ ನೆಗೆದಿಯರು ನಮನ ವಕ್ರ ದೃಷ್ಟಿ. ಮಲಗಿರುವ ಸಮಯದಿ ಕಂಡನು ದೈವಗಳು ಕನಸಲಿ ಕಾಣುತ್ತಾ. ಕಾರ್ಕಳದ ಭೈರವನೇ, ಕಾರ್ಕಳದ ಭೈರವನೇ, ಕುವರಿಯ ಮಾತನು ಕೇಳಿದೆಯ? ಕುವರಿಯ ಮಾತನು ಕೇಳಿದೆಯ? ಕಾರ್ಕಳದ ಭೈರವನೇ, ಕಾರ್ಕಳದ ಭೈರವನೇ, ಕುವರಿಯ ಮಾತನು ಕೇಳಿದೆಯ? ಕುವರಿಯ ಮಾತನು ಕೇಳಿದೆಯ? ಪಡಿಸಿದೆಯೋ, ಪಡಿಸಿದೆಯ, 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 ನೀ ಪಡಿಸಿದೆಯ, ವೀರನ ಕೈಯನ್ನು ಪಡಿಸಿದೆಯ, ವೀರನ ಕೈಯನ್ನು ಪಡಿಸಿದೆಯ. ಕಲ್ಲುಟ್ಟಿಯು ನಾನೇನೋ ಕಲ್ಕುಡನು ಇವನೆಂದು, ಕಲ್ಲುಟ್ಟಿಯು ನಾನೆಂದು, ಕಲ್ಕುಡನು ಇವನೆಂದ, ಬಿಡಲಾರೆ, ಬಿಡಲಾರೆ, ಬಿಡಲಾರೆ ನಿನ್ನ, ಬಿಡಲಾರೆ ನಿನ್ನ, ಬಿಡಲಾರೆ. ಕಾರ್ಕಳದ ಭೈರವನೇ, ಕಾರ್ಕಳದ ಭೈರವನೇ, ಕೋರಿಯ ಮಾತನ್ನು ಕೇಳಿದೆಯ? ಕುವರಿಯ ಮಾತನ್ನು ಕೇಳಿದೆಯ? ನೀ ಕೇಳಿದೆಯ? ಭೈರವ, ಭೈರವ! ಎಷ್ಟು ಸಾಮಾನ್ಯ ಕತ್ತಂದಿ ಎಣ್ಣಿಯೋ ಎಂಗ್ಲೇ ಕಲ್ಪುಣ ಕಲ್ಲುಟ್ಟಿ. ಈ ಭೂಲೋಕದ ಧರ್ಮ ರಕ್ಷಣೆಗೆ ಬೋಡಾದ ಬತ್ತಿನಕ್ಲು ಮೊದಲಾಯನ ಪದ್ಮಾಜನ ಪಾತ್ರಕ್ಕೆ ವೀರನ ಒಂಜಿ ಕೈಲ ಒಂಜಿ ಕಾರ್ಲ ಕಟ್ಟದ ಇನಿ ಕಾಣದ ಧರ್ಮ ದೈವಲಾದ ಈ ಭೂಲೋಕಕ್ಕೆ ಬೈದ ಎಂಕ್ಲೆನ್ನು ನಮ್ಮೊಂದು ಒತ್ತಂದಾಂಡ ನಿಮ್ಮನ್ನು ಕೊಂದು ಕಾಪುವ. ಒಂಜಿ ವೇಳೆ ನಮ್ಮನ್ನೇ ಇತ್ತಮ್ಮಾಂಡ ನಿಮ್ಮ ಮಗಳ ಪದ್ಮಾಜಿಗೆ ಮರಣ ಬತ್ತಾವ, ಮರಣ ಬತ್ತಾವ, ಮರಣ ಬತ್ತಾವ. ಶಯನ ಮಂಜುಗಳಿಂದ ಭೈರವ ನಯನ ದೀಪರ ವೀಕ್ಷಿಸಿ ಭವ ಭಯದಿ ಬೆವರುದ ದೈವಗಳ ಬಂಧನಗೈವೆನೆನುತ. ಆ ಆ, ಆ. ದೈವರು ಪಟ್ಟ ದೈವ ಬಿಡಲಿಯ ಖಂಡಿತವಾದ ಗುಡಿಯ ಸಾಧ್ಯನೇ ಇಟ್ಟಿ ಉಪದ ಕಡಪಡು ಮನರಂಜನ ಕೇರಳ ಭಾರಿ ಮಂತ್ರವಾದಿಗಳಿಗೆ ಭಾರಿ ಕೊಂಚ ಓಳೆಯ ಬರೆದ ಕಡಪಡೆ ಮುಕ್ತಾಯ. ಒಯ್ನಾಯರು ಭಕ್ತರಿಗೆ ಕೆಲವು ಹೋಮ ಯಜ್ಞ ದೇವಪೂರ ಬಂತು ಆ ದೇವಾಲಯ ಬಂಧನ ಬಂದಿದ್ದಾನೆ. ಆಟ ದಾನ ಉಳ್ಪಡೆ ಬರಲಿ ಒಯ್ನಾಯರು ಕೋಲಗಾರನ ಕಾರು ದಂತಿಗೆ ಪೂರಿಯರಿಗೆ ಕಾಲಾಯರು ಬಂದಾವಂತಿನ ದೈವರು ಪರಾಯಣಾಯರು ಆರೆ ಬಿಡದಿಗೆ ಮರಳು ಬಂದಿಗೆ ಮರಿ ದೂರಾದುಕೊಂಡಿದೆ ಆರ ದೈವರ ನಂಬಿರಿ. ಆಟ ಸ್ವಾಮಿ. ಮಲ್ಪರೆ ಬತ್ತೆ. ಸತ್ಯ. ఆయన ಇಂಗ್ಲೆ ನಂಬಲಕ ಮಲ್ತೋ ಆತೇ ಎತ್ತು ಅಹಂಕಾರ ಮೆರಕನಂಚಿನ ಕಾಲದ ವೈರವರಸುಗು ಸರಿಯಾದ ಬುದ್ಧಿ ಕಲ್ಪಾಯ ಎಂಕ್ಲೆ ನಮ್ಮಂದು ವರ್ಗ ಮಲ್ತೋ ಅಲ್ಪರ್ದು ಬಿದಡ್ ನಕ್ಲಿ ಎಂಕ್ಲು ಈ ಪೊರ್ತುಗು ಈ ಜಾಗಿಗೆ ಬಣ್ಣಗ ದಾದನೋ ವಿಶೇಷ ಸರಿಯಾದ ತುಲೆಗೆ ತಾನೆ. ಭೂಮಿ ಅಪ್ಪೆ ಪಚ್ಚೆ ಸೀರುತ್ತದ ಕೈ ಬೀಸದಿಲ್ಲ ಅಪ್ಪಿನಂತವ. ಓಹೋ. ನೀಲ ಪಚ್ಚೆ ತೆಪ್ಪರ ಒಂದಿಜ್ಜಿ. ಒಂದ್ಯ. ಕೆಲವದಾಗ್ಲಿ ಈ ಊರ್ಗೆ ಬಲೊಂದು ಬೈಲು ಬೈಲುಂದು. ಆಹಾ. ಅಪ್ಪನ ಮೂಲ ಸುತ್ತಮುತ್ತ ತಂಪಾರ ಕಾರಣ ಎಂಚ? ಪಣೊಲಿದ ಮರ. ಪಣೊಲಿದ ಮರ. ಅಂಚಾಂಡ. ಅಪ್ಪನ ಮೂಲ ಉಪ್ಪನಾಗ್ಲಿ ಬಲ್ಲಗೆ. ಮೂಲ್ಯ ಸಂತಾನದ ಕ್ಲಿ. ಮಕ್ಕಳ ಕುಟುಂಬ ಹೋದು ನೆಲೆ. ಅತ್ತ ಆತೇತ್ ಎಂಕು ನೆಲೆಯ ನೆಂಚಿನ ಹೊಲಗುಗು ನನ್ನ ಈ ಜಾಗೆ ಅಂಚೆ ಉತ್ತರವಲ್ಲಿ ಪುಣ್ಯಕ್ಷೇತ್ರ ಅವಳು, ಪವಿತ್ರ ಕ್ಷೇತ್ರ ಅವಳು. ಎಂಚ ಕಲ್ಪುಡ ಕಲ್ಲುಟ್ಟಿ ನೆಲೆಯ ನೆಂಚಿನ ಈ ಜಾಗೆ ಶ್ರೀ ಕ್ಷೇತ್ರ ಪಡೋಲಿ ಬೈಲು. ಪಡೋಲಿ ಬೈಲು, ಪಡೋಲಿ ಬೈಲು ಪಂಪಿನ ಕುದುರೆ ಪಡೆಯಡು. ಏನು ಕಷ್ಟನು ಬರ್ಪೇರ ಮಕ್ಕಳನ್ನ ಕಷ್ಟ ದೂರ ಮತ್ತು ಸುಖದ ಸಾಧಿದೆ ನೆಮ್ಮದಿನ ಜೀವನ ಬದಲಕ ಕಲ್ಲುಟ್ಟಿ ಕಲ್ಪುಡ ವಲ್ತೇರ್ಗನ್ನು ಪನ್ಪವನು ಅಲ್ಪ. ಅತ್ತ ಅಂಚಾಡ ದೇವರು ಪಂಡಿನಂಚಿನ ಪಾತ್ಯರ ಪ್ರಪಂಚ ವಿಶಾಲವಾದುಂಡು. ಸ್ವಲ್ಪ ತೂಡಲ ಅನ್ಯಾಯ ಅಧರ್ಮ ಒಂದುಂಡು. ಅಲ್ಪ ನಿಕಲ ನೆಲೆಯಾದ ತಲೆಕಾಲಿಕ ತೋಜಾಲೆ ಎಂದು ಪಂಡಿರು. ಅಂಚಾಂಡ ಮೂಲೆ ಉಂಟು ಸರಿಯತ್ತು ಪೋಡುತ್ತಾ. ಶ್ರೀದೇವಿ ಅಗ್ನಿ ಕಲ್ಲುಟ್ಟಿ ಪನ್ಪಿನ ಪುದಾಡು ಈ ಕನಕ ಮದ್ದಲು ನೆಲೆಯಾಡು. ಏರು ಅಧರ್ಮಡು ಉಲ್ಲೇರ, ಏರು ಅನ್ಯಾಯ ಮಲ್ಪೇರ, ಮೊಗಲೇನು ಪರೀಕ್ಷೆ ಮಾಡ್ಬಿಡು. ಒಂದು ದಿನ ಹೇಮಪುರದಲ್ಲಿ ಕೆಂಚನನು ಕರೆಯುತ್ತ ಒಂದು ದಿನ ಪುರದಲ್ಲಿ ಕೆಂಚನನು ಕರೆಯುತ್ತ ವಂಚನೆಯ ಕೃತ್ಯವನ್ನು ಕೈಯಲು ಬಗೆದು ವಂಚನೆಯ ಕೃತ್ಯವನ್ನು ಕೈಯಲು ಬಗೆದು ಒಂದು ದಿನ ಪುರದಲ್ಲಿ ಕೆಂಚನನು ಕರೆಯುತ್ತ ಕೆಂಚ ಎಂಚ ನನ ಇಂಚ ನನ ಎಂಚ ಅನ್ನೋದು ಈತು ಕೊಡ್ತ ಹೊರಕಾಡಿ ಮೇಲೆ. ಅತ್ತ ಯಾರು ಏರುಂಬೆ ಈರು ಏರು ಗೊತ್ತಿದ್ದಿಲ್ಲ ಗೊತ್ತಿಲ್ಲ ತೂಕಣಿಗೆ ಇದೆ ಈರು ಈ ಊರ್ದ ಅರಸು ಕನಕ ಮಜಲ ಅರಸು ಹೇಮಂತಿ ಕನಕ ಮಜಲ ಅರಸು ಹೇಮಂತೆ ದಾದ ಮಲ್ತೆ ನಾನು ಬರ್ತೀನಿ ಇಂಚ ಓ ಇದು ಮಹಾಭಾರತದಲ್ಲಿ ಕಥೆ ಗೊತ್ತಿಲ್ಲ ಮಹಾಭಾರತ ದಾದ ಮಂತೇರು ಗೀತೋಪದೇಶದ ಕೃಷ್ಣನಲ್ಲಿ ಪಾತ್ರ ಪಂಡಿ ಓ ಗೀತೋಪದೇಶದ ಕೃಷ್ಣ ದಾದ ಮಂತೆ ಕರ್ಮ ಮಾಡು ಫಲದಪೇಕ್ಷೆ ಬೇಡ ಬೆಲ್ಲ ಸಂಬಳ ಕೇರಳ ಇರಲು ಬಕ್ಕೋಜಿ ಕೃಷ್ಣ ಮಂತನ ಗೊತ್ತುಂಡಿ ದಾದವಂತಿ ದ್ವೇಷ ಮಾಡು ಸಂಬಳ ಬಿಡು ಒಂದು ಮಂತಿ ಅವಿ ಇರುವೆ ಅವು ನೀರ್ಚಾಲ್ ಕೃಷ್ಣ ಆಯ್ ಮರಲು ಬರ್ತುಂಡು ದ್ವೇಷ ಮಾಡು ಸಂಬಳ ಬಿಡು ಬರ್ಲೋತು ಬೆಳವಣೆ ಅಲ್ಲಿ ಒಟ್ಟಿದ್ರೆ ಅರುಣೇ ಬಂದೆವು ಆಯ ಬನ್ನೆ ಬನ್ನಿ ಆಯ ವೇಷ ಮಾಡು ಮೂರು ಜನರ ಸಂಬಳ ತಕೊಂಡು ಹೋಗು ಬನ್ನಿ ಅವು ಈಚಿತ್ತು ದೂರ ಒರಿಯರ ಸಂಬಳ ಯಾರ ದೂರ ಬಿಡು ಗೊತ್ತಾ ಈರ್ನ ಊರು ಬರೋಣ ಅಣ್ಣ ಅವು ಪಂಜರ ಹತ್ರ ಆಚರಣೆಗೆ ಇತ್ರ ವಸ್ತು ವಾತಿ ಅತ್ತ ಇಂಚಿನ ಒಂಜಿ ಚಿಕ್ಕಂಡ ಯಾವ ವೇದಿಕೆ ಮಗನಲ್ಲ ಪಾತ್ರ ಒಯ್ಯವ್ರಿ ಎಲ್ಲ ಆಚರಣೆಗೆ ಗಣಪನ ಗುಲಿಚಿ ಎನ್ನ ಅಮ್ಮಿರಿಗೂ ಪುಷ್ಪರಾಜರು ಇನ್ನೊಮ್ಮೆ ಪುಷ್ಪರಾಜ್ ಪುಷ್ಪರಾಜ್ ಇನ್ನೊಮ್ಮೆ ಪುಷ್ಪರಾಜ್ ಗೊತ್ತಿಲ್ಲ. ಮಿತ್ತು ಗೊತ್ತಿಲ್ಲ ಇದು ಆರ ಏಕೈಕ ಮನೆಯ ಹೇಮಂತಿ ಹೇಮಂತಿ ಎನ್ನ ಅಮ್ಮೇರಿಗೆ ரெண்டு ಜನ ಬಡಿದಿದ್ರು ಅಂದಿ ಒಂಜೆನ್ನ ದೊಡ್ಡಮ್ಮ ಸುನಂದ ಸುನಂದಿ ಒಂಜೆನ್ನಮ್ಮ ಕನಕಲಕ್ಷ್ಮಿ ಕನಕಲಕ್ಷ್ಮಿ ಎನ್ನಮ್ಮ ಕನಕಲಕ್ಷ್ಮಿ ಎನ್ನ ಭವಿಷ್ಯದ ಗೋಪುರ ಏಪುರಿ ಕಟ್ಟಿದೇರಿಯಾ ಅವು ತೂತೆ ಅವ್ರು ಗೋಪುರ ಕಟ್ಟದ ಊರಿನ ಕೊಯ್ಯ ಜಲ್ಲಿ ಕೂಡ ಅಲ್ಕೊಂಡ ತೂತೆ ಅಂಚ ಬಣ್ಣ ಆತ ಆಸತಿ ಒಂದೇ ಅಂಚ ಹಾಗೆ ಮಿತ್ತ ಮಟ್ಟಿ ಕೂಡು ಆಯ್ತು ಅಧಿಕಾರ ಕುಳ್ಳೋಡು ಕುಳ್ಳೋಡು. ಆಂಡ ಎನ್ನಮ್ಮೆ ಪುಷ್ಪರಾಜ ಪಡ್ಪಡ ಒಂದು ಚೂರಾದ ಮಗಟ್ಟನಂತ ಪ್ರೀತಿ ಉಂಟ ಏಪ್ಪ ಯಾರು ಕೈತಾರ ಬಣ್ಣ ದಾದ ಬರ್ಪೇರಿಯಾ ಹೆಚ್ಚೆ ಮೂಲಿ ಕಷ್ಟ ಎಕ್ಕಡೆ ಗಾಡಿ ಈರ್ನ ಅಮ್ಮೇರಿ ಈರಿಗೆ ಇಚ್ಛೆ ಪಟ್ಟು ಹಾ ಯಾನೇ ಬನ್ನಿರಿ ಹೌದ ಯಾನೆ ಎದುರು ನೆನಪೇನಾ ಜಿರಾಬ್ ನೆನಪಂದ ಇದೊಂದು ಮಾತೆಲ್ಲ ನೆನಪು ಎದುರು ಎಲ್ಲ ಮಾತೆಲ್ಲ ಅಂಡ ಆ ಇಂದಿರೇ ಎಂಚ ಹೆಚ್ಚು ಇಂಕಿ ಬೇತೇಲಜ್ಜಿ ಇಜ್ಜಿ. ಊರಿ ಮಗೆ ಮಂಜಾದ ಗುಮ್ಮದರಿಕ ಹೇಮಂತಿ ಆಯ್ಗ ಅಧಿಕಾರ ಕೊಡು ಏನನ್ನ ಕೈ ತಲೆತ್ತದೆ ಬಲಮ ಬಲಮ ಬಲೆ ಇಷ್ಟು ಬಲ ಪ್ರಾಯ ಅಧಿಕಾರ ಪ್ರಗಿತ್ತಿ ಉಪ್ಪು ಗುಡಿಸಿ ನಾನು ಉಳಾಲ ವನ ಪುಸ್ತಕ ತೀರ್ಥಯಾತ್ರೆ ಅಧಿಕಾರಕ್ಕೂ ಮಾಲೆ ಅವ್ರ ಮೇಲೆ ಇವ್ರ ಅಮ್ಮೆ ನಿಂಚ ಬಣ್ಣ ಈ ಕುಳು ನಿಂಚ ಬಣ್ಣ ಆ ಅಮ್ಮೇಲೆ ಈ ವರ ಶೈಲೆ ಮೇಲೆ ಪೋಲೆ ಮೇಲೆ ಸರಿಯಾದ ಪೋಲೆ ಮೇಲೆ ಆ ಭಾವನೆ ನಮ್ಮೆರಗಿಜ್ಜಿ ಇಜಿ ವರುಷ 16ರಲ್ಲಿ ಪುತ್ರನನ್ನು ಮಿತ್ರನೆಂದೆನಿಸುವಂತೆ ಪಾತ್ರ ಉಂಟು ಉಂಡಪ್ಪ ಆ ಹಿಡಿದು ಕಪಗಿತ್ತ ಪುಗೆ ನಮ್ಮ ಮಲ್ತ್ರ ಬೇಲೆ ಉಂಜ ರಡ್ಡ ಉಂಟು ಬೋಡಾದು ಪ್ರಾಣ ಕುರಿಯುವ ಸಿದ್ಧಾಯಿನ ಕನಕಲಕ್ಷ್ಮಿ ಬೊಕ್ಕ ಆಗಂಡ ದೊಡ್ಡಮ್ಮ ಬಜಿರಾರು ಆರಿಗೆ ಕಾಡಿಗೆ ಬಿಡುದು ಬಲ್ಲ ನಮಕ್ ಮುಳ್ಳಾಪುರು ನನ್ನ ಬಾಲೆಗಳ ಬೆದ್ದುಂಡ ಆಯ್ತು ಬೋಡಾದು ದೊಡ್ಡಮ್ಮನ ಪ್ರಕಾರ ಇದು ಅಮ್ಮನ ಪ್ರಕಾರ ದೊಡ್ಡಮ್ಮನ ಕಾಡಿಗೆ ಬಿಡುದು ಬರ್ತ ಯಾನೆ ದಿಂಜಿನ ಬಂಜಿನಾಲ ಬದಲು ಕಾಡಿಗೆ ನಾಲ್ಕು ಉಪ್ಪು ಕೊಯ್ದು ಕೊದ್ದು ಬಿಡುದು ಬರ್ತೇನೆ ಕುಕ್ಕು ಬರುವಳಿ ಅಂತ ಬಂಜಿನಾಲ್ ಕುಕ್ಕು ತಿನ್ನೊಂದು ಪಡೊಂದು ಆಶಾ ಕೊಡತ ಇಲ್ಲಿ ಬೆಳಕು ತಿಂದು ತುಪ್ಪುಂಬೆ ಈ ಗುದ್ದು ಕೆಲ ದಿನ ಆಯ್ತ ತಿಂದು ಮುಗಿತಿ ಇಲ್ಲಿ ಬಳಿ ಪೆಜ್ಜಿರ ಇಲ್ಲ ಮಲ್ಲ ಬೆರ್ಮರಿ ಅನ್ನೋದು ಪಣ್ಣ ದಪ್ಪ ಅದು ಮಲ್ಲ ಬೆರ್ಮರಿ ಇನ್ನರ ಬಂಡೆ ನಮ್ಮ ಕಲ್ಕುಡದಲ್ಲೂ ಪ್ರಸಾದ ಪಟ್ಟದು ಒಂಡೆ ವಿಷ ಪಾಡುದು ವಿಷ ಪಾಡಿ ಅಮ್ಮಡ ಕುರಿಯ ಅಮ್ಮಡ ಕುರಿಯ ತತ್ತದ ಈರು ಪರಡೆಮ್ಮ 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 ಅಮ್ಮ ಪೆರಡೆಮ್ಮ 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 ಅಂತ ಬಣ್ಣ ಪರಡತ್ತು ಪೂಜೆ ಇದು ಅಮ್ಮ ಪೆರಡೆನೆ ಅಮ್ಮ ಈರು ಪರಡೆಮ್ಮ ಪರಡೆಮ್ಮ ಐನ ಅಪ್ಪಾಜಿ ಪರ್ದೆ ತೀರೋಡು ಬಣ್ಣ ಏ ಅವ. ಆವೋಡು ಬಣ್ಣ ಒಳ್ಳೆದು ಕುರಿ. ಕೊರಿಯ ಅಮ್ಮ ದಾನ ಬರ್ತೇವೆ ಪಟ್ಟದು ಬರಲೇ ಬಣ್ಣ ಪಟ್ಟದ ಪರಿಯರು ಆ, ನಮ್ಮ ಆ, ಕನಕಲಕ್ಷ್ಮಿ ಕೋಯರು ಅಂದ ತಾತ. ಅಲ್ಲಿ ಯಾಕಬ್ಬೆ? ಕಾಂಡದ ಮಾತ್ರೆ ತಿಂತಿದ್ದಾರೆ ಮತ್ತೆ ಮಕ್ಕ ಹೊರ ಕುಲಿಪಾರು ಹೊರ ತಿಳಿಪಾರು ಎಂಕೆ ಬೋಡಿಗೆ ಹಾಕುದು. ಯಾವ ಬಿಡ್ತೀರ ದಾಯಿ? ಇದೆಲ್ಲ ಗಾಳಿಗೆ ಬಗರು ಜೊತೆ ರೋಗ ಯಾವ- ಯಾವ- ನೀನು ಕಲ್ಪನ ಎಂಕ್ ಬೋಡಿಗೆ ಎಲ್ಲ ದಾಯ ಬಿಡ್ತೀರ ದೈ ಓಕೆ ದಿನ ಎನ್ನ ಅಮ್ಮ ಕನಕಲಕ್ಷ್ಮಿ ಈ ರೋಕನ್ ಬಿಡ್ತು ಕೋಯರು ಸರಿ. ಆಂಡ ಇಂಕ ಅಧಿಕಾರ ಬರ ಅಮ್ಮೆ ಸೈತ್ಯ ಬರ್ಪಡ ಸಂತೋಷ. ಅಮ್ಮೇರ್ ಸೈತನಿಗೆ ಬುಲಿಪುಣೆ. ಅಮ್ಮೆ ಸೈತ್ಯನಿಗೆ ಸಂತೋಷ. ಅಮ್ಮೇರ್ ಸೈತನಿಗೆ ಸಂತೋಷ. ಅಪ್ಪೆ ಸೈತ್ಯನಿಗೆ ಬೀಳ್ತೀರಿ. ಬುಲಿಪುಣೆ. ಪುಟ್ಟಣ್ಣ ಪುಟ್ಟೋಡು ಈರ್ಲಕ್ಕಂತ ನಮ್ಮ ಮಗನ ಪುಟ್ಟೋಡು ಅಮ್ಮೆ ಸೈತನಿಗೆ. ಅತ್ತ ಅಪಗಾಂಡ ಅಧಿಕಾರ ಇರ್ತೀರಿ. ಅಧಿಕಾರ ರಾಜರಾಜಾಧೀಶ ರಾಜನಕ್ಷತ್ರ ಚಂದ್ರೋದಯ ಹರಿಪುರ ಮಾರ್ತಾಂಡ ಗೋರಿಪುರ ಮಾರ್ತಾಂಡ ವೈರಿಗಜ ಸಿಂಹಾಸು ಅಖಿಲಾಂಡ ಕೋಟಿ ಅಖಿಲಾಂಡ ಕೋಟಿ ಬ್ರಹ್ಮಾಂಡ ನಾಯಕ ಬ್ರಹ್ಮಾಂಡ ನಾಯಕ ಮೂರು ಲೋಕಾಧೀಶನಾದಂತಹ ಹೇಮಂತರಾಯರಿಗೆ. ಈ ಮೂರು ಲೋಕದವರು ಈ ಗ್ರಾಮದ ಅಧ್ಯಕ್ಷ ಪಡಿಯ ಈ ಊರದ ರಾಜ್ಯ ಹೇಮಂತರೇ ಜಯವಾಗಲಿ ಶುಭವಾಗಲಿ ಜೈಲಾಗಲಿ ಅಮಂಗಲವಾಗಲಿ. ಮಾತೆರೆಗಳ ಮುಂತ ಮಂಗಲ ಅಂತೆ ಇದೀಗ ಅಲ್ಪ ಕಟ್ಟಪ್ಪನೆ ರಾಜಾಜ್ಞಾವನು ಪ್ರಜಾವರ್ಗದ ಕಲೆ ಪುಷ್ಪರಾಜರ ಅಧಿಕಾರದ ಲೆಕ್ಕ ಪೆರವಲ್ಲಿ ನಮ್ಮ ಅಧಿಕಾರದ ಲೆಕ್ಕ ಮಾತೆಲ್ಲ ತರದ ಕ್ಯಾರವಲ್ಲಿ ಮೇರಮ್ಮೇರ್ಲಕ್ಕ ಏರ್ಲಗೇನ್ರಲ್ಲಿ. ಹೇಮಂತೆ ಎನ್ನಜ ಊರು ಒಂದು ಸಂಬಂಧ ಒಂದು ಈರ್ನ ಊರೇ ಈರ್ನ ಊರುಡು ಪೊಸತ್ತು ಪೊಸತ್ತು ದಾದ ಕಣ ಹೊಸತ್ತು ದಾದ ಬನ್ನಿ ಸುರುಕಾದು ಸುರುಕಾದು ಏರೇಗ ಮತ್ತ ಮೂರು ನೆಲಟುಗೊಳ್ಳಿರ ಬಲ್ಲಿ ಅಗ್ಲಿ ಪೂರ ಸುರುಕ ಆಸನದ ವ್ಯವಸ್ಥೆ ಪೂರ ಆಸನದ ಬೋಲೆ ಆಸನದ ಬೋಲೆ ಕುಲ್ಲುನ ಆಸನ ಮಾತ್ರ ಗುಂಡಿ ಗುರುಪಿತ್ರ ಪುರ ಪೂರ ಥಾಮಸ್ ಪಾರ್ಕ್ ಸರಿ ಮತ್ತೆ ಏರೇಗ ಮತ್ತ ಇಲ್ಲಿ ಏರೇ ಮತ್ತೆ ಇಲ್ಲಿ ಪೂರ ಇಲ್ಲಿ ಕಟ್ಟದ ಬರ್ತಾರೆ ಪೂರ ಇಲ್ಲಿ ಕಟ್ಟದ ಯಾರು ಬರ್ತದೆ ನಿಕ್ಲೆ ಏರೇಗಿ ಇಲ್ಲಿ ಕಟ್ಟದ ಬರ್ತಾರೆ ಯಾರು ಕಟ್ಟದ ಅప్పుడు ಇತ್ತು ನಿಲ್ಲ ಪೂರ ದರ್ಪಲೆ ಪೂರ ದರ್ಪಲೆ ಕೊಲೆ ಕಟ್ಟದ ಬರ್ಬಾರ ಅತ್ತಾಗುಲು ಇತ್ತು ನಿಲ್ಲ ದರ್ತುಲ್ಲ ಕೂಡ ಅವಲ ಮಾರ್ಗದ ಮರಿ ಟೀಚರ್ ಪಡ ಕಟ್ಟದ ಬರ್ಬಾರ. ಹೇಮಂತನ ಅಧಿಕಾರ ಅಧಿಕಾರ ಮೇರೆಲ್ಲ ಕೂಡ ಮಾತ್ರೆಗಳ ಹೊಸ ಇಲ್ಲ ಬಾಡಿಗೆ ಎಲ್ಲ ವ್ಯವಸ್ಥೆ ಆ ಪೂರ ವ್ಯವಸ್ಥೆ ಇಲ್ಲಿ ವ್ಯವಸ್ಥೆ ಇಲ್ಲಿ ವ್ಯವಸ್ಥೆ ಮದುವೆ ಒಂದಾಗಲೇನು ಮದುವೆ ವ್ಯವಸ್ಥೆ ಮದುವೆ ವ್ಯವಸ್ಥೆ ಪೊನ್ನುಲೆ ಪೊನ್ನುಲೆಗೂ ಪೊನ್ನುಲೆಗೆ ವ್ಯವಸ್ಥೆ ಆನ್ಲೈನ್ ಆನ್ಲೈನ್ ವ್ಯವಸ್ಥೆ ಆನ್ಲೈನ್ ಪೊನ್ನುಲೆಗೆ ವ್ಯವಸ್ಥೆ ಪೊನ್ನುಲೆಗೆ ಆನ್ಲೈನ್ ವ್ಯವಸ್ಥೆ ಪೂರ ವ್ಯವಸ್ಥೆ ಜೋಕ್ಲಿ ಚಂದ್ರಕ್ಲಾಗಿ ಜೋಕ್ಲು ದತ್ತು ಸ್ವೀಕಾರ ಜೋಕ್ಲೇನ್ ಕೊರೋಲಿ ಒಂಜಿ ರಡ್ಡು ಜನಕ್ಲೆ ಕೊರೋಲಿ ಮಾತೆರೆಗ್ಲ ಕೊರಂದ ಈ ಬೇಗ ಸೈವಾರ ಬಕ ಅಂಚತ್ತು ದತ್ತು ಸ್ವೀಕಾರ ಅಪಾರ್ಥ ಕಲ್ಪನೆ ಮಲ್ಪರೆ ಬಲ್ಲಿ ದತ್ತು ಸ್ವೀಕಾರ ಓಲು ಹೆಚ್ಚಿಗೆ ಉಂಡ ಅಲ್ಪದ ದೆತ್ತದು ಈ ಬೇಗ ದತ್ತು ಬರ್ತದೆ ಅದಕ್ಕೆ ದತ್ತು ಸ್ವೀಕಾರ ಆಯ್ತು. ಅವು ಬಾಲೆ ಒಂದು ಬಾಲೆ ಅಂತ ಕೇಳಿ ಈರ್ ಕೊರನ ಬಾಲೆ ಓವುಲ ಅದೇ ತಗೊಂಡ ಐದು ಬಕ್ಕ ಉಂಡ 2000 ಕೊರ್ತ ಇಂಚಿರಿ ಉಂಡವು ಅಮ್ಮೆ ಕೊಡ್ತಾರ ಉಂಡ ಅಮ್ಮೆ 2,500 ಕೊರ್ತ ಈರು 4,000 ಕೊಂಜನಕ್ಲೆ ಪೂರ 4,000 ತಿಂಗೋಲುಗು ಧರ್ಮಗು ತಿಂಗೋಲು 4,000 4,000 ಬರ್ಕೊಂಡು ಓಲ್ಲ ಸಂಗೋಡು ಸಾಲ ತೆಪ್ಪಲಿ ಮೇಲೆ ಕಟ್ಟರ ತಿಂಗಳು ಅದೇ 4,000 ತಿಕ್ಕ ನಾಲ್ಕಲಿಗೆ ಸಾಲ ಕಟ್ಟರ ವ್ಯವಸ್ಥೆ ಯಾರು ಬರ್ಪೆ ಅಣ್ಣ ಒಂಜಿ ಬಂತೆ ತಿಂಗಳು ತಿಂಗಳು ಸರಿ ಪಾಡ್ಲೆ ಮಾತ್ರ ಮುರನಂಜಿ ರಡ್ಡು ತಿಂಗಳು ಪಾಡನೆಗ್ಲು ಕೊಂಜ ನಗಲು ತೋಲು ಈ ತಿಂಗಳು ನಿಕ್ಕ ಹೋಯ್ದ ಎಂಕ್ ಪಾಡ್ದಲೇ ಜಿಮಾರಿ ಸಂಜೆ ಪೋಯ್ತು ಒಂಜಿ ತಿಂಗಳು ಪಾಡ್ದರೆ ಕೊಂಜ ನಗಲ ಸಾಪೋದಾದು ಈರ್ನ ಆರೋಗ್ಯಡು ಏರುಪೇರಾವ್ ಅಂಚ ತಿಂಗಳು ತಿಂಗಳು ಸರಿ ಪಾಡ್ಲೆ ಮಾತ್ರ ಸ್ತ್ರೀ ಶಾಪ ಏಪೋಗ್ಲೇ ಇದ್ದೆ. ಹಾ ಸರಿ ಐದು ಪಕ್ಕ ಅರಿ ಕೊರ್ಪು ಮಾತ್ರ ಅರಿ ಅರಿ ಕೊರ್ದ ಐದು ಕಂಡನೆ ಮಾರದು ಕೂಡ ಗಂಗಾಸರನೆ ಬರ್ತದೆ ಅಂಚ ಅದು ಅರಿ ಕೊಡ್ತು ಅರಿ ಅರಿ ಹರಿಯರೆಲ್ಲ ಕೊರ್ಪುಜಿ ಬರ್ತದೆ ಬೊಕ್ಕ ಅಂಚ ಬಂಡ ಹರಿಯರೆಲ್ಲ ಕೊರ್ಪುಜ ತಿಂಗೋಲ್ ತಿಂಗೋಲ್ ನಿಕ್ಲೆಗ್ ನುಪ್ಪುನೆ ಬೇಕು ಅದು ಪಟಾಲ್ ಪತ್ತಲ್ ಬರ್ತಾರೆ ಸಾರು ಸಾರು ಬರ್ಚ ಆ ಬರ್ಚಿ ಅವು ನಿಕ್ಲು ಇಲ್ಲಡೆ ಬರ್ತದೆ ತಿಂಗೋಲ್ ತಿಂಗೋಲ್ ಬಟಾಲ್ ಬತ್ತ ಬರ್ತಾರೆ ನನ್ನ ನುಪ್ಪು ಬಾಡು ಆತನಾಗ ಅವು ಹಾಳೆ ಮುಗುಲ್ ತೀಯಡು ನಾಯಿನಲ್ಲದೆ ಅವು ತೋಜಿನ ಅವು ಅವು ಉಂದತಿ ದೇವಸ್ಥಾನ ಅಂದು ಆ ದೇವಸ್ಥಾನ ಪೊಡಿ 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 ಮುಂಗುಡು ಬಾರ ಚಿತ್ರ ಚಿತ್ರ ಅವಳು ದೇವಸ್ಥಾನ ದೇವಸ್ಥಾನದ ಕೂಡ ಎಪ್ಪಡು ಅಂದು ಈ ಕೇಳಿ ದೈವಸ್ಥಾನ ದೈವಸ್ಥಾನ ಒಂಜಿ ದೇವಸ್ಥಾನ ಪೆರವಲ್ಲಿ ಹೇಮಂತ ನಾಡಂತೇಳಿ ದೇವಸ್ಥಾನ ಪೆರವಲ್ಲಿ ಗೊತ್ತಾಗಲ್ಲ ಕಲಾವಿದರಲ್ಲಿ ಬದುಕೊಂಡಿರ್ತೇನೆ ದೇವಸ್ಥಾನದ ಒಂದು ಕಾರ್ಯಕ್ರಮದ ಆಟ ಅಲ್ಲ ದಿಕ್ಕೊಂಡಿರ್ತೇನೆ. ಕಲಾವಿದರು ಒಳ್ಳೆ ಹೇಮಂತರ ಅಧಿಕಾರ. ಅಧಿಕಾರ ದೇವಸ್ಥಾನ ಪುರದ ಇತ್ತು. ಅವಳು ನಾಗರ ನಾಗಮರ. ನಾಗನ ಕಟ್ಟೆ ಒಂದು. ಐನದೇ ಕೊಡು. ಅವ್ರು ಇರ್ಗುಲ್ವರೆ. ಹೆಚ್ಚಿನ. ಆ ಸರಿ ಸರಿ, ನಾಗನ ಕಟ್ಟೆ. ಕೊಡು ಅಲ್ಲ, ತ್ರಿಮೂರ್ತಿಲಿ ಪೂರ ದಿಕ್ಕು. ಮೂಜಿ ಮೂರ್ತಿ ಅಕ್ಲೇನ್ ತೆಕ್ತಿನ ఒక ನಲ್ಪು ನೋಡಿ. ನಮ್ಮ ಆಟ. ಹಾ. ಮಿತ್ತು ತೋರು ಇಂಚಿನ ಮೂಜಿ ಮೂರ್ತಿ. ಬ್ರಹ್ಮ, ವಿಷ್ಣು, ಮಹೇಶ. ಹಾ. ಅವು ಪೆರಬಲಿ. ಅವು ಹನುಮಂತೆ. ಅವುಗಳ ಪೆರಬಲಿ. ಮುಂಚ. ದೇವರ ಬೆಲ್ಲ ಇದ್ದಿದ್ದು ಬಂಡಿಗೆ. ಸರಿ, ಸರಿ. ಪೂರ they- ಪೂರ ನೆಲ ಸಮ ಅವಳು. ಆವ. ಆ ನಾವು ನೆಲ ಸಮಾನ ಆ ಜಾಗಿ ಬೆತ್ತವಳ ಬಸಂತ ಕುಂಚ. ಆ ಜಾಗ ದಾದ ಅಲ್ಪ ಅವು ಅವು ವಿಷಯ. ಅವು ಹಾ. ಕೊಡ್ಲು ಕೊಡ್ಲು ಪುಣ್ಣುಲೆನ ಮೂರ್ತಿಯ. ಪೊನ್ನುಲೆನ ಮೂರ್ತಿ. ಪುಣ್ಣುಲೆನ ಮೂರ್ತಿ. ಅವು ಅಡಿ. ಒಂಜೊಂಜಿ ಬಂಗಿತ ಬೇತೆ. ಸರಿ ಆವ. ಅಂಚಿನ ಒಂಜಿ ಶಿಲ್ಪಿಗೆ ನಾಡ್ದು ಕನವು. ಶಿಲ್ಪಿ ನಾಟಕ ನೋಡು ಯಾನು. ಈ ಆವ. ನೆನಪು. ಆವು. ಬಣ ಏತ್ ಖರ್ಚು ಅಲ್ಲ. ಸರಿ ಸರಿ. ಶಿಲ್ಪಿ ನಾಡ್ದು. ಬಣ ಕೊರ್ಬಾರತೆ. ಭದ್ರ ಬರ್ತದೆ. ದಾಲ ಇಜ್ಜಿ. ಅದು ಒಂದೇ ಗುಣ. ಆವ. ಶಿಲ್ಪಿ ನಾಡೊಂದು ಬಲ್ಲ. ಆವು ನನಗೆ. ಅವ. ಆವ ಸರಿ. ಜನಾತ್ರ ವಿಶ್ರಾಂತಿ ಮಾಡಬೇಕು. ಆವ ಆಯ್ನತ್ ಬೇಗ ಹೋದ. ಕಲ್ಪಿಸಿ ಕೆತ್ತುವೆನು ಮೂರ್ತಿಯ. ಆ ಕಲ್ಪನೆಯಲ್ಲಿ ಕಲ್ಲ ಅರಳಿದ, ಕಲ್ಪನೆಯಲ್ಲಿ ಕಲ್ಲ ಅರಳಿದ, ಪುಷ್ಪ ಅರಳುವ ತರದಲ್ಲಿ ಶಿಲ್ಪಕಲೆಯು ಜಗದಲ್ಲಿ. ಭಗವಂತ ಏ ರಕ್ಷಣೆ ಮಲ್ಪುಲ ಏಪಲ ನಿನ್ನ ನೆನಪಡೆ ದಿನಕಲರು ಆಸೆ ಉಡಲ್ರಿ. ಏಪಲ ಅನಾಥರಿನ ದೇವರು ಕೈ ಬುಡುಪು ಜೇರುಂಡಕ್ಕೆ ಆನೆ ಸಾಕ್ಷಿ ಆದುಲೆ. ಬಡಪತ್ರಿತ್ತಿನಲ್ಲ ಕಲಾವಿದನ ಜೀವನ ಬಡಪತ್ರ ನಾಡುಜಿಗೆ ಆಯೆ ಕಲಾವಿದಾನಿ ಬದುಕೊಡು ನೆನ್ನುವೆಗೆ. ಎನ್ನ ಜೀವನ ಅಂಚನೆ ಎನ್ನ ಅಮ್ಮೆರ ಮಲ್ಲ ಕಲಾವಿದೆ, ಶಿಲ್ಪಕಲಾ ಚಾತುರ್ಯನ್ನು ಪಡೆಯಂತೆ ಪುಣ್ಯಾತ್ಮೆ. ಆ ಪುಣ್ಯ ಪುರುಷನ ಮಗೆಯಾದ ಹುಟ್ಟಿದ ಎನ್ನ ಭಾಗ್ಯ. ಎಡ್ಡೆಂದರ ಅಪ್ಪೆಮ್ಮಗ ಜೋಕುಲಾದ ಹುಟ್ಟೋಡ್ದಾಂಡಲ ಪೂರ್ವ ಜನ್ಮದ ಪುಣ್ಯದ ಫಲವೋಡು IT on ಭಾಗ್ಯವಂತಿ. ಎನ್ನ ಅಮ್ಮೆರ ಪತ್ತು ಬಾಯಿ ಪುಗರ್ ತುಣಗ ಈಗ ಮನಸ್ಸಿಗೆ ಭಾರಿ ಸಂತೋಷ. ಅಂದ ಕಲಾವಿದರಿಗೆ ಮಾತ್ರ ಅವಕಾಶ ಏರು ಕೊರ್ಪಣಳ್ಳಿಗೆ ಕಲಾಭಿಮಾನಿಗಳು ಮಾತ್ರ. ಕಲಾವಿದರ ದಾಲ ಒರಿಪಾಯರ ಆಪುಚಿ ಕಲಾಭಿಮಾನಿలు ಮನಸ್ಸು ಬಲ್ತಿರ್ನಾಂಡ ಕಲಾಭಿಮಾನಿలు ಕೊಲ್ಲಿಂಚಿನ ಅವಕಾಶ ದಾತ್ರ ಕಲಾವಿದರು ಒರಿಪೇರು. ರಂಗ ಕಲಾವಿದರಾವಡು, ಸಂಗೀತ ಕಲಾವಿದರಾವಡು, ಏನೇ ಆವಡು, ಅಪಗ ಮಾತಾ ಅಭಿಮಾನಿಗಳು ಸೇರಿದು ಕೊಲ್ಲಿಂಚಿನ ಭಿಕ್ಷೆನೇ ಕಲಾವಿದನ ಜೀವನ ಗುರಕ್ಷೆ. ಇಚ್ಚಿನ ಕಲಾವಿದ ದಾದ ಸೊನ್ನೆ. ಅವೇನು ಆಲೋಚನೆ ಮಾಡ್ಕೊಂಡ ಏಪಲ ఆయన ಹೇಳ್ತಾರೆ ಈತನೇ ಕಾತೊಂದಿತ್ತು ಇಂಕೊಂಚ ಅವಕಾಶ ತಿಕ್ಕೊಂಡು ತಿಕ್ಕು ತುಕ್ಕ ದಯವಂಡ ಶಿಲ್ಪಕಲೆ ತಗಲಿಗೆ ಅವಕಾಶ ಪಕ್ಕ ತಿಕ್ಕುಜಿ. ಪೋಲ ದೇವಸ್ಥಾನ ಜೀರ್ಣೋದ್ಧಾರನು ಕೊಂಚ ಮಠ ಮಂದಿರನು ಎತ್ತು ಉದ್ಧಾರ ಮಲ್ಪಂಚಿನ ಪೊರ್ತುಗು ತಿಕ್ಕುನಂಚಿನ ಅವಕಾಶ. ಆ ಅವಕಾಶ ಯಾನ್ ಕಾಪೋಡಿ. ఆయన ಹೇಳ್ತಾರೆ ಅವೇನು ಏನು ಬತ್ತದಿಲ್ಲ ದೇಪ ಆ ನಾಯಿ ಬತ್ತ ಕಟ್ಬಾಡ್ಲೆ, ಆ ನಾಯಿ ಬತ್ತ ಕಟ್ಬಾಡ್ಲೆ ಅಂದೆ. ನಾಯಿನ ಕೇಳಲೆ. ನಾಯಿ ನಾಯಿ ಬತ್ತ ಕಟ್ಬಾಡ್ಲಿ. ನಾಯಿಗೆ ವಿಷ ಮಾಡಿ. ಕಟ್ಬಾಡ್ಲಿ. ಉಲಾಯಿ ಬಣ್ಣಗನೆ ನಾಯಿ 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 ಸುರ. ನಾಯಿ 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 ನಾಯಿ. ದಾದಿ ಈರ್ನಾಥಿ ಗೀರ್ ಪರಂಚೊಂದುಲ್ಲಾರು. ಹಾ, ಯಾನ್ ಮರ್ಲೆಕ್ಕ. ಮರ್ಲೇನಾ? ಹಾ ಅಂದು ಎಲ್ಲಿ ಮರ್ಲೆ. ಅತ್ತೆ ಈರ್ ಈರ್ನಾಥಿಗೆ ಮಾತ್ರ ಒಂದುಲ್ಲಾರು. ಮಗ ಬಣ್ಣಗನೆ ಇಲ್ಲಾಗ ಬಣ್ಣಗನೆ ಕೊಗ್ಗನಗನೆ ನಾಯಿ ನಾಯಿ ಇಂದು ಕಂಡ. ಯಾನೆ ಇಂಕ್ಲ ಒಂಜಿ ನಾಯಿ ತುಚ್ಚು ನಾವು ತುಚ್ಚುನು. ಆ ಮುಲ್ಪದ ಹತ್ತಂದ್ರ ಅವು. ಮುಲ್ಪದ ಹತ್ತಂದಕ್ಲೆ ತೂಂಡ ತುಚ್ಚುನು. ಅಂದು. ಹಾ, ಐಕ್ ಕಟ್ಟು ಮಾಡ್ಲೆ ಅಣ್ಣ. ನಾನು ತುಚ್ಚಿ ದೀರಿಗೆ ನಾನು ನಿಘಂಟಿಡು ಬರ್ಲ ಹತ್ರ. ಅಂದು. ಇತ್ತ ಮರಲ ಕಮಲ್ ನೀಗಂತ ಮರಲ ಅಂಚತ್ತೆ ಈರ್ನಾತಿ ಈರ್ ಪಾತಿರ ಅದಕ್ಕೆ ಪರಿಂಚುರು ಅಲ್ವನ್ನೆ ಸಂಭಾಷಣೆ ಮಲ್ಪಂದ್ರೆ ಪರಸ್ಪರ ಪಾತ್ರರು ಆಯನಾತಿಗೆ ಅವರಿ ಆಯ ಪಾತಿರಂದೇ ಭೋಪೆಂದ ಒಂಜಾಯ ಮರಲಿ ಇಜಿಂದಾಯ ಪರಂಚುರಂದೇ ಒಂದು ಅಂಚ ಯಾನ್ ಪರಿಂಚಿನತ್ತು ಕೇರಳ ಜನವತ್ತಿ ಜರ್ನತಿಗೆ ಪಾತಿರಂತೆ ಅಂದೆ ಸಂಭಾಷಣೆಗೆ ಜನ ತಿಕ್ಕಿಜಿ ಎನ್ನ ಇಲ್ಲ ಜಾಲಿ ಬರ್ತಾರ ದಾಲ್ ಬರ್ತಾರ ತರಕುಲು ಯಾನ್ ಅಂದೆ ಎನ್ನ ಗುರ್ತಾಯ್ತ ಗುರ್ತೈತನೆ ಕೇಳುವೆ ನಾನು ಕನಕ ಮಜಲ್ ಗೊತ್ತುಂಡ ಕನಕ ಮಜಲ್ಲೆ ಎನ್ನ ಇಲ್ಲಿ ಕುಳು ಕನಕ ಮಜಲ್ದ ಅರಸುಲು ಅಯ್ಯೋ ತಪ್ಪಾಡು ತಪ್ಪಾಡು ಬುದ್ಧಿ ತಪ್ಪಾಡು ಇದು ಅರಸುಲು ಗೊತ್ತು ಜನ ನಾನು ಇದು ಏರಿದ್ದು ಕೇಳಿದ್ ಬಿಡಿ ಯಾರನ್ನ ಮನ್ನಿಪ್ಪುಲಿ ನನ್ನ ಮನ್ನಿಪ್ಪುಲಿ ನನ್ನ ಮನೆ ಒಕ್ಕೆಲ್ಲ ಕವಚ ನನ್ನ ಒಕ್ಕೆಲ್ಲ ಕವಚ ತಮ್ಮಯ್ಯ ಇನ್ನ ಕಾರ್ ಬರ್ತೇವೆ ಕಾರ್ ಬರ್ತೇವೆ ಈ ಅರಸುಲು ಗೊತ್ತು ಜನ ನಾನು ಕೇಳಿದೆ ಅಯ್ಯ ಮಾಪಾಲ್ ಕೂಡ ನಾನು ಈ ಈ ದೇವೇರಿ ಎನ್ನ ಪಾಲ್ದ ದೇವೇರಿ ಇದು ಅಯ್ಯೋ ಎನ್ನ ತಪ್ಪಾಡು ಬುದ್ಧಿ ಅರ್ಸುಲೆ ಎನ್ನ ಜನ್ಮ ಪಾವನ ಎನ್ನ ಇಲ್ಲ ಜಾಲ್ಗಾರ್ತಿ ಬರಡೆ ನೀನು ಎಲ್ಲ ಇಲ್ಲದುಲ್ಲ ಬರಡು ಎನ್ನ ಆತಿಥ್ಯನ ಸ್ವೀಕಾರ ಮಾಡ್ಕೊಡು ಎನ್ನ ಬಾಲ ಬದುಕು ಈನ ಮೋನೆದ ತೇಜಸ್ಸನ್ನು ತೂಣಗ ಈನ ಅಂಗಾಂಗದ ದಷ್ಟಪುಷ್ಟಿ ತೂಣಗ ಈನ ಯೋಗ್ಯತೆ ನನ್ನವರೇ ಬರೋಡುಂಡೆ ಬರಲಿಗೆ ಈನ ಮೋನೆಡೆ ಗೊತ್ತಾಗ್ಬಿಡು ಈನ ಈ ಯೋಗ್ಯತೆ ಹೆಚ್ಚಿನ ಧನ್ಯಾಯ ಸ್ವಾಮಿ ಎನ್ನ ಜನ್ಮ ಸಾರ್ಥಕ ಅಯ್ಯ ಎನ್ನ ಇಲ್ಲದಿಲ್ಲ ಇದು ದಯಮನ್ ಕೊಡಿ ಅಂದೆ ಬಡವನ ಇಲ್ಲದೆ ಭಾಗೀರಥಿ ವಕೀಲ ಕಾಲು ದಾದಿ ಭಾಗೀರಥಿ ಅವ್ರು ಎಂಚ ಗೊತ್ತು ಅರಸಲ್ಲೇ ಎಂಚ ಗೊತ್ತದೆ ಅವು ಬಾಜಿಲಿಗೆ ನೀರು ತಿಕ್ಕದಿ ಅವ್ರಿಗೆ ನೀರಿನ ಅಡದಿಪ್ಪಿ ಆಯ್ಗೊಂಜಿ ಬಿಟ್ಟು ನೀರು ತಿಕ್ಕಣ ಎಂಚ ಅವನ ಮನೆಗೆ ಆಯ್ಗೆ ಬಡವನಿಲ್ಲದೆ ಭಾಗೀರಥಿ ಬಂದ ಅಂಚ ಅಂಚಿನ ಸಂತೋಷ ಉದ್ಧಾರ ಈರತ್ತ ಪ್ರಯತ್ನದ ಭಾಗೀರಥಿ ಚತ್ತನಿ ಅಂದು ಉದ್ಧಾರ ಬಲಿ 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 ಈರೇ ಗೊತ್ತುಂಡು ಗೊತ್ತಲ್ಲ ಈರೇ ಸರಿ ಬಲಿ ಇದು ಪೀಠ ಇದು ಮರ ತಟ್ಟು ಕಲ್ಲುದ ಎಂಗ್ಲಿ ಶೀಟ್ ಇಲ್ಲ ಕ್ಲತ್ತಿ ಅಂಚ ಎಂಗ್ಲ ಯೋಗ್ಯತೆ ಎಂಜಿನ ಮಾಡಿದ್ದು ಹುಡುಗರ ಪೀಠ ಹೊಡೆದು ಗೊತ್ತಾವ ನೆಟ್ಟಿ ಅಂಕುಲು ಜೊತೆ ಅಂಚ ಅತ್ತೆ ಐತೆ ಅಮ್ಮೇರು ಕುಲ್ಲು ಅಮ್ಮೇರು ಕುಲ್ಲುನ ಪೀಠ ಹೊಡಿ ಯಾನ ಕುಲ್ಲುಚಿ ಐಕ ಆತ ಮರ್ಯಾದೆ ಉಂಟು ಗೌರವ ಉಂಟು ಅಂಚ ಐನ ಹತ್ರ ಈರೆ ಈರೆ ಈರು ಊರ್ ತರಸುಲು ಈರೆ ಅಮ್ಮೇರಿಗೆ ಸಮಾನ ಬಂಗಾರ ಇಜ್ಜಿ ಈರೆ ಈರೆ ಇಂಕ ಅಮ್ಮೇರಿಗೆ ಸಮಾನ ಅಂಚ ಅದು ಈ ಪೀಠ ಹೊಡಿ ಈರು ಕುಲ್ಲುಡು ಕುಲ್ಲುಡು ಕುಲ್ಲೋಡು ಕುಲ್ಲೋಡು ಈರು ಕುಲ್ಲೋಡು ಪೀಠತ್ತು ದ್ರಾವಿಡ ಎಂಗ್ಲ ಕನ್ನಡ ಕನ್ನಡ ಬೇತೆ ಅಲ್ಲಿ ಹಿಂದೆ ಹಿಂದೆ ಈಗ ಸಿದ್ಧಾರ್ಥರು ಕುಲ್ಲು ಕಲ್ಲದ ಸಾವಸ ಬುಚ್ಚಿದೆ ನೆಕ್ಕ ಬರ್ತದೆ ಕುಲ್ಲಿ ಕುಲ್ಲಿ ಕಲ್ಲಿಗೇನ ತೂಲಿ ತೂಲಿ ಅರಸುಲು ಪಂಡ ಇಂಚಬೋಡು ಬಡವೀರನ ಬೇರೆ ಬೇಕೆ ತಿರಿಯರೆ ಬಡದು ವೇಷ ಬದಲಾವಣೆ ಮಾಡ್ತದೆ ಇಲ್ಲಿಲ್ಲ ಪೋದು ಬಡವೀರನ ಕಷ್ಟಕ್ಕೂ ಸ್ಪಂದಿಸವಳು ಆರು ಕುಲ್ಲು ನೆಟ್ಲು ಒಂಜಿ ನಾಟಕ ಗೊಬ್ಬಿರತಿ ಗುಡ್ಡೆಡು ಕುಲ್ಲಿ ಲೆಕ್ಕ ಎಂತ ಅಂಚ ಕೊಂಡಲಾಯ್ಕ ಅಂಚ ಕುಲ್ಲೆ ರೆಡ್ಡೆ ಅಯ್ಯ ಇದರ ಕೈ ಮುಗಿದು ಕೇಳಿದೆ ಪಾಪದ ಇದು ದಾದಾಂಡ ದೇತೋಳು ಈರೆ ಪರ್ರೆ ಪೌಲಾವ್ ಏನ ಅವು ಬೋಡು ಉಂದು ಬೋಡು ಅಂತ ಕೇನು ಒಂಜಿ ಪತ್ತಾರೆ ಮುಟ್ಟ ಒಂದೇ ಬೋಡು ಅಂತ ಕೇನು ಪತ್ತಾರೆ ಬಕ್ಕ ಬಹುತೆ ಕಣ್ಲ ನಮ್ಮ ಅಯ್ಯ ಈರಿನ ಯೋಗ್ಯತೆಗೆ ಸರಿಯಾದ ಕೊರ್ಪುನಂಚಿನ ಯೋಗ್ಯತೆ ಕಿಚ್ಚಿ ದಯ ಪಂಡ ಈರು ಪರ್ಪುನೇನು ಕೊರಲಿ ಪಂಡ ನಾಂಡ ಎಂದ ವ್ಯವಸ್ಥೆ ತೊಂದರೆ ಈ ಕಂತ್ರೇನ ಕೊರಿ ಎನ್ನ ವ್ಯವಸ್ಥೆ ದಾವತಿ ಎನ್ನ ವ್ಯವಸ್ಥೆ ತಿಕ್ಕೊಂಡ ಮುದು ಉಂಟು ಉಂಟಾ ಪಾನಕ ಗೊಕ್ಕೆಂಚಿನ ಯಾನೋಲ ಬೇಕ್ತೇನೆ ಗೋಂಕುದಲ್ಲ ಈ ಗಿಂಡೆಳಿ ಯಾನ ಸಮೇತ ನೀರು ಬರ್ತದೆ ಹಾ ಬೆಕ್ಕು ಜಲ ಅಂಚ ಅತ್ತಿ ಎನ್ನ ಅಮ್ಮೇಲ್ ಬರ್ಪುಣನೆ ಐಕ ಆಸ್ತಿ ಯಾನೆ ಎನ್ನ ಅಮ್ಮೇರ್ನ ಜಾಗ ಅಂಚ ಬರುಂಡು ಪೀಟೊಡು ಕುಲ್ಲುಜಿ ಆರು ಬರ್ಪಿಂಡು ಬರ್ಪುಜಿ ನೇ ಈರೇನೆ ಯಾನೆ ಅಮ್ಮೇನ ಉಂಗುಲ ಮುಟ್ಟದ ಹೋಗುಜ ಅಂಚತ್ತು ದಾಯನ ಮಂಡ ಅರೆ ಗೊಲ್ಪ ಗೌರವ ಆಸ್ತಿ ಆ? ಅವಮಗ ಕೆವಡು ಇಷ್ಟು ಎಂಗಲಿ ಇಲ್ಲಿ ಮಾತ್ರ ಕೇಳು ಅಂಚ ನೇ ಈ ಬಾಜಲ್ಲಿ ನೀರು ದೇವಸ್ಥಾನ ಈರೆ ಸಂತೋಷಡು ಸ್ವೀಕಾರ ಅನ್ಕೊಂಡು ಆ? ಅವು ಮುಂಚಿ ಅಂದು ಅವು ಮುಂಚೆ ಅಡಿಟುಂಡು ಮುಂಚೆ ಅಡಿಟುಂಡು ನೀರು ತಿನ್ನ ಜಾಸ್ತಿ ಅವು ಅಂಚ ಅಡಿಕೆ ಹೋತು. ಎಡ್ಡೆ ಮುಂಚಿ ಎಡ್ಡೆ ಮುಂಚಿ ಎಡ್ಡೆ ಮುಂಚೆ ಅಲ್ಲ ಹಾಲು ಮುಂಚೆ ಅಲ್ಲ ಅಡಿಕೆ ಆ, ಹೊರಡೆ ಅಂದು ಬನ್ನಿ. ಕಲಟ ಮುಂಚೆ ಅಡಿ ಸರಿ ಕಲಟ ಮೀಟ್ ಮಾಡ್ತೀನಿ ಕಾರುಂಡಿ ಕಾರುಂಡಿ ಬೆಲ್ಲ ಮಾಡಿ ಬೊಚ್ಚಿ ಎಲ್ಲ ಉಂಡು ಬಜ್ಜಿ ಏನ್ ಮಾತ್ರ ಯಾನ್ ಬಜ್ಜಿ ಮಲ್ಪೆ ನಮ್ಲ ಮುತ್ತನಾಗಲ್ಲ ತಿಂತು ಹೌದು ಯಾನ್ ಅಪ್ಪ ಅಪ್ಪ ಬಜ್ಜಿ ಮಲ್ಪೆ ಕೈ ಗುಣ ಬಂದು ಬಂದೇನೆ ಬೆನ್ನ ತೋಟದ ಬೆನ್ನ ತೋಟದ ಅಂಗಡಿ ಆತ ಬಂದು ತಿಂತು ಬಂದಲ್ಲ ಪ್ರಯೋಜನ ನಮ್ಮಲ ಕಾಯಿ ಒಂಚೂರು ಗಂಗಾಯಿ ಅದೊಂದು ಒಂದು ಈ ನಾಲ್ಕು ಅಂತೆ ಅಲ್ಲ ಯಾನ್ ಪುಂಡಿ ಅಲ್ಪೆ ಪುಂಡಿ ಒಂಜಿ ಒಂಜಿ ವಾರ ನೀವು ಕಟ್ಟಲ್ಲ ಮಲ್ಪೈ ನೀವು ಯಾವ ಬತ್ತನೆ ಬಂದ ತಿನ್ಲಿ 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 ಬಂದ ಬತ್ತನೆ ಬಂದ ಕನ್ನಡ ಸಂತೋಷ ಹೆಂಗ್ ಗೊತ್ತಾನೆ ಅರಸುಲೆ ಬಲ್ಲಿ ಬಲ್ಲಿ ಕನಕಮಂಚದ ಅರಸುಲು ಇಂಚ ಒಂಜಿ ಬೇಲೆ ಆವಡು ಒಂಜಿ ಶಿಲ್ಪಿನ ಬೋಡು ಅಂಚ ಬಂದು ಲೆತ್ತನ ಮಲ ಪಡೆದು ಆರ ಕಡ ಬುಡ್ನ ಬೇಲೆ ಜಾಯ ಕನಕಮಂಚದ ಅರಸುಲ ಬೇಲೆ ಜಾಯ ನಾಚಿಗಟ್ಟೆ ನಗಾಮತ್ತು ನಿಕ್ಕೆ ನಮ್ಮೆರು ಪುಣ ಬಿಂದಿಗೆ ಇಕ್ಕೋ ಬಡತೆ ಏನ್ ನಮ್ಮೆರು ಕುಲ್ಲ ಪೀಟೋ ನೀನು ತಿಗಲ್ದ ಗತ್ತ ನೀನು ಕುಲ್ಲ ದಾದಮ್ಮೆ ಮಲೆ ಪೆಂಜಿರ பொறுங்குமே வேலை என்ன அம்மையர்களுடைய பீட்டோ ಅಲ್ಲ ತಿನ್ನೋಡಿ ತಿನ್ನೋಡಿ ಗೊತ್ತಿತ್ತು ಮೀ ಎಪ್ಪಾಯನೆ దాన్ని సొమ్మారాట ప్రభులు తినోడికి కైకంచి పాడు ఇంజోల ఇళ్ళ పొక్కిన జాగ్రత్త ನಾಚಿಗೆಟ್ಟೆ ಬಚ್ಚಿ ಬಾಪೆ ನೋಡ್ಚಿ ಪಾತೆ ರೀ ನರಮನೆ ಕೂತಕಂಡೆ ಕೌಂಪೆ ಮೂಲಿತೇನೆ ನಾನು ಪಾತೆ ಹೊಡ್ಕೊಂಡೆ ಪಾತೆ ಹೊಡ್ಚಿ ಅಧಿಕ ಪ್ರಸಂಗಿ ಯಾನಿ ಬೇಡ ಕೇಳಿದೆ ಏರು నేను అభినయ కూడా కనక మధ్యలో కొడుతున్నా ಬಾರಡ್ಚಿ ಈ ಪಾತ್ರೆ ಹೊಡ್ಚಿ ಪಾತ್ರೆ ನಾನು ಯಾನು ಗೊತ್ತಾ ನಿನ್ನಡೆ ಕೇಂದ್ರ ಅಲ್ಲ ಕೇಂದ್ರ ಅವನು ಚೀದೋಡು ಕನಕ ಮಜಲ್ ಅರಸುಲು ಕಡಪುಡಿ ಕನಕ ಮಜಲ್ ಅರಸುಲ ಮೇಲಡೆ ಇಂದು ಕನಕ ಮಜಲ್ ಗೊತ್ತುರ ಅರಸುಲು ಗೊತ್ತುರ ಯಾನು ಅವರ ಪಾತ್ರೆ ರಡ್ಚಿ ಪಾತ್ರೆ ಈ ನರಮನೆ ಪಾತ್ರೆ ಈ ಜನನೆ ಅತ್ತೆ ನಿನ್ನ ಕಾರ್ ಬತ್ತು ಅತ್ತೆ ಎಲ್ಲೇ ಕಲಾವಿದನ ಮಾರೆ ನಾನು ಯೋಗ ಅತ್ತೆ ನಿನ್ನ ಯೋಗ ನಿನ್ನ ಕಾರ್ ಬತ್ತೋಡೆ ನಾನು ನಿನ್ನ ಕಾರ್ ಬತ್ತು ಅತ್ತೆ ಎಲ್ಲೇ ನರಮನೆ ನಾನು ಪಾತ್ರೆ ರಡ್ಚಿ ಅತ್ಯ ಈ ಪೂದು ಗುಡ್ಡೇನು ಗುಲ್ಲೆಕ್ಕ ಆ ಪೀಟರ್ ಗುಲಿಯತ್ತೆ ಎನ್ನ ಅಮ್ಮೆಯರು ತಿಗಲನ ಗುಲ್ಲೆ ಕುಲಿಯತ್ತೆ ಪಾತ್ರೆ ರಡ್ಚಿಯ ಏರ್ನ ಕೋಪವು ಅರಸುಲ್ಲಾಲ್ ಪಡೆದ ಬತ್ರ ಮಣಿಪಾದೆ ಕುಲ್ಲೋದಿಲ್ಲ ದಾಯ ಬತ್ತ ಬಗಲು ವಿವರಣೆ ಕೊರೊಚ್ಚಿ ನಿನ್ನಲೆ ಕನ್ನಕ್ಲಿ ಪಾತಿರ್ನತ್ತೆ ನಿನ್ನಲೆ ಕನ್ನಕ್ಲಿ ಏನಲ್ಲ ಕೇಳಿದ ಆ ಇಂಚಿನ ಬಗ್ಲು ಅಂದೇ ಒಂದು ಎನ್ನಲೆ ಕನ್ನಕ್ಲಿ ಪಾತಿರಿ ಇರ್ದಾಂಡ ಜನಕ್ಲಿ ಇಂಜಿನ ತಿರುಗುತ್ತದ ಎಂಚಿನ ನುಡಿಯೇರಿಯ ಬಗ್ಗುಲು ನಿಕ್ಕುಲು ನುಡಿ ವಂಚನೆ ಪಾಪದಾಗಲ ಮಲ್ಲಾಗಿಲಿ ಕೂಡ ವ್ಯತ್ಯಾಸ ಮಲ್ಲಗುಲು ಸೈತ್ಯ ದೈವಾಧೀನರ ಗಾಳಿಯಲ್ಲಿ ಲೀಕಾದ ಲೀನವಾದ ಲೀನವಾದ ದೇವರ ಪಾದ ಸೇರಿದರು ಶಬ್ದಾಂಜಲಿ ಭಾಷಾಂಜಲಿ ಅವರವರಿಗೆ ಪಾಪದಾಯ ಸೈತ್ಯ ಮರ ಕಟ್ಟಿ ಮಣ್ಣು ತಿಂದ್ರಿ ಸೈತಿ ಹೋಯ್ ಆತ ಕರ್ಮ ಮಾತಿ ಪಂಚದ ಪಾತ್ರ ದಿಕ್ಕು ಮಲ್ಲೇಜಿ ಪಾಡು ಆತು ಮಲ ಮಲ ಶಬ್ದ ಪಾಡ್ದು ಈ ಇಲ್ಲೆಲ್ಲ ಶಬ್ದ ಪಾಡ್ನ ರಡ್ಡು ಜನಕ್ಕೆಲ್ಲ ಪತ್ತಂ ಸೂಟಿ. ಅತ್ತ ನಿನ್ನ ಈ ಪತ್ರದ ಪೋಯಿನ ಮೋನೆನ ಹೆಂಗ ತೋಜಾತಿ. ಅತ್ತಿ ಇನಿ ಸುರುಕು ಏನಾನ್ ತುನಾಗ ಇಂಚ ತೋಜುಡು ಇಂಚಿನ ತೇಜಸ್ಸು ದಿಂಜಿನ ಮೋನೆ ಚೆನ್ನ ಆಜಾನು ಬಾಹು ಚೆನ್ನ ಪಾದ ಪುನೀತ ಪಾದ ಇತ್ತೆನ್ನ ಪೊತ್ತರು ಪೋಯಿನ ಪಾದ ಪೊತ್ತರು ಪೋಯಿನ ಮೋನೆ ಇನ್ನ ಬೇಲೆ ಅನ್ನದ ಇದಕ್ಕೆ ಪೂರ್ಣ ಹೋಗಿದೆ ಬೇಲೆ ಹೇಳಕ್ಕೆ ಛೀ ನರಕ. ನಾರುವಂಟೆ ಆತಿರುವ. ಏನೋ ಪಾತ್ರ ಗುಡಿಯಾರ. ಪಾತೆರ ನಂಜಿನ ಈ ಪಾತೆರ ಪೂರ ಈ ಬಾಯಿ ಹತ್ರ ಪಾತೆರ ಸುಳ್ಳತ್ತ. ಏನು ಸುಳ್ಳು? ಅರಸುನು ತಗೊಂಡೈ. ಅರಸುರನ್ನು ಬಣ್ಣ ಏನನ್ನು ಪಾತ್ರ ಗುಡಿಯಾರ ಒಂಜಿ ಈತು ವರ್ಷ ವಾಕ್ಯ ಪೂರ್ಣ ಆಲ್ಪಡಮ್ಮ, ವಾಕ್ಯ ಪೂರ್ಣ ಆಲ್ಪು. ಒಂಜಿ ಅಜ್ಬಾರ್ ಸೊರ್ದು ಪಾತ್ರ ನನ್ನ ಪಾತ್ರ ಚಟ ತಿಳಿದಿಲ್ಲ. ಏ ರಜ್ಬಾರ್ ಸಾ ನಮ್ಮೇರು ಬಾತೆ ರಜ್ಬಾರ್ ತೋಟ ಅಂತ ಎರಡಲ್ಲ ಬಾತೆ ಗೊತ್ತ ಮೌನ. ಹಾ, ಹೌದು. ಯಾನು ಎಲ್ಲಿ ಪ್ರಾಯದ ಜವನೆ ಅಮ್ಮ ನಿನ್ನ ಲೆಕ್ಕ ಬತ್ತ ಈ ವರ್ಷ ಆಚೆ. ಎಲ್ಲಿ ಪ್ರಾಯದ? ಯಾನು ಎಲ್ಲಿ ಪ್ರಾಯದ ಜವನಿ. ಎಂಕೇತು? 15 ವರ್ಷ ನಿನ್ನ ನರವಂಟೆ ಮೊಣೆ ದುಡಾಗ ಜಾಜಿಪಾವು. ಎನ್ನ ಅಮ್ಮೇರೆಗೆ ನಲ್ವತ್ತೆನ್ನ ಎಂತ ಆಚ್ಪತ್ತ ಮಲ್ಲೆಜ್ಜಿ. ಇಂದು ಈರು ಏನನ್ನ ಭಾಷೆ ಬಿಡು. ಏನು ಕನಕಮ ಜಲದ್ದು ಬತ್ತಿನಿಂದ ಬಣ್ಣಗ ಓ ರಸುಳು ಕೂತರು. ವಾಕ್ಯ ಪೂರ್ಣ ಮಲ್ಕೊಡು ಬಣ್ಣ ಅರಸುಲು ಏನನ್ನ ಕಡಪಟ್ಟು ಬೇಲಿದೆ ಯಾನು ಹಿರೇ ನಾಡೊಂದು ಬತ್ತಿನ ಮುಗಿದೆ ಕನಕಮ ಜಲ ಅರಸುಲು ಯಾನು ದೈ. ವಿಷಯ ಐತೆ. ತಿಂಚಿನ ಬಂಡಿನ ಮಾರೆ ವಾ ಭಾಷೆ ಎಂದು. ನಿಮ್ಮ ಮಾರ್ಗದ ಬರೆಟ್ಟು ಕಚ್ಚ ಕಟ್ಟಿದ ಗುಂಡಿ ತೆಪ್ಪುನದಲ್ಲ ಬಾರಿ ಐಟಾಳ ಅರ್ಥ ಆಗುಣ ತೂಕ. ಪಾತ್ರ ಗುಡ್ಲೆ ಮರೆ ಕನಕಮ ಜಲದ ಅರಸುಲು ಏನನ್ನ ಒಂಜಿ ಬೇಲೆ ಆರು ಕಡ ಬುಡ್ನ ಬೇಲೆದ ಜನ. ಎಂತೆಂಚಿನ ಬೇಲೆ ಪ್ರಯತ್ನ. ಆರು ಒಂಜಿ ಶಿಲ್ಪಿಲೆಲ್ಲ ತಮ್ಮ ರೆವಂತೆ. ಶಿಲ್ಪಿಲು ಶಿಲ್ಪಿಲ್ನ ಇಲ್ಲಿ ಎಂದು. ಒಂದು ಶಿಲ್ಪಿನ ಮೇಲು ಜೈಕಣ್ಣಾಚಾರ್ಯ ಉಲ್ಲೇರ. ಜೈಕಣ್ಣಾಚಾರ್ಯ ಆರು ಶಿಲ್ಪಿ ಬಾರಿ ಬರ್ತಾರೆ, ಶಿಲ್ಪಿ ಬಾರಿ ಲಾಯ್ಕಿತ್ತಾರೆ. ಜಕನಾಚಾರ್ಯರು. ಜಕಣಾಚಾರ್ಯ. ಅಂದಾರೆ ಚಿಕ್ಕನಾಚಾರ್ಯ. ಏ, ಜಕನಾಚಾರ್ಯ. ಜಕಣಾಚಾರ್ಯರು ಬೋಡಿ. ಅದೇ ನಮ್ಮೇಲೆ. ಹಾ ಇರು ನಮ್ಗೆ. ಅಂದ್ರೆ ಇರು ಅರೆ ಮಜಾ. ನಮ್ಮೇಲೆ ದೈವದ ಮಗೇನೆ ಇದನ್ನು ಕೊಳ್ತಿಗೆ ಹೋಗ್ತದೆ. ಸ್ವಂತನ. ಹಾ. ಸ್ವಂತನ. ತೆಂಜಿನ. ಅದು ಆರ್ನ ಸ್ವಂತ ಮಗನಿಗೆ. ಮಗ ಬಾರ ಈಗ ಮಗನ. ಸಾಕದ ನಮಗೆ ಅಂತೆಗೆ ಸ್ವಂತ. ಎನ್ನ ಜನ್ಮದಾತಿ. ಅವಾಗ ಇಲ್ಲ. ಇಲ್ಲ ಅಂತೆ. ಏನ ಬುದ್ಧ. ಎನ್ನ ಪುದರ ಗುಣವಂತಿ. ಹೌದಾನೆ ಕೊಂತ ಇದ್ದೀರಿ ಗುಣವಂತೆ ಅಂದೆ. ಗುಣವಂತೆ ಅತ್ತು ಗುಣವಂತಿ ಹೆಚ್ಚಿಗೆ. ಗುಣವಂತೆ. ಹಾ. ಒಂದು ಏನು ಆರೆ ನಂಜಿ ಎತ್ತೊಂಬೋಡಿ. ಲೇತದು ಬಾರ ಬಿದೆ ಹೋಗಿ. ಇದೇ ಹೋಗುನಿ ಇಷ್ಟ ಇನ್ನು ಹೊರಲ್ಲ ಗೊತ್ತಾಗ್ತದೆ ನಿಖಿಲ್ ಇಲ್ಲದ್ರೆ. ಆರು ಇಲ್ಲದ ಬಿದೆ ಹೋಗಿ ಎರಂದು. ಒಂದು ಅವಿ ವಿಜಯ ಹೋಗಿ ನಿಖಿಲ್ ಇಲ್ಲದಿಲ್ಲ ಚಾಲ ಬತ್ತೆ ಆಗುತ್ತೆ. ಪಾತ್ರ ಒಂದೇ ಗುಲ್ಯರ್. ಭಾತೆ ನೋಡ ಭಾತೆ ನಾತೆ ಒಂದು. ಹಾ. ಅಕಲು ವಿಜಯ ಒಡೆಯಲ್ಲ ಬೇರೆ. ಕಡಪುಡಿಜೀರ ಅರೆ ಅರೆ ಶಿಲ್ಪಕಲೆದ ಮೇಲೆ ಹೋಗಿ. ಎಂಕ್ಲೆ ಇತ್ತು ಶಿಲ್ಪಿಲ್ ಬೋಡ ಅರಮನೆ. ಯಾರು ಲೆತ್ತ. ಇನ್ ಹಾ. ಕೆತ್ತೋರ. ತಾನೆ. ದುಂಬಿರ ಕೆತ್ತದಾರ ಅವಲನ್ನು. ಏತೋ ಕೆತ್ತದೆ. ಹಾ. ಏತೋ ಕೆತ್ತದೆ. ಎಂಚ ಲಾಯ್ಕ್ ಆತಲ್ಲ. ಹಾ ಉದಾಗ್ಲಿ ತುಯ್ನಾಗ್ಲಿ ಎಡ್ಡೆ ಆತ ಅಂತೀನಿ ಅಕ್ಲ ಪ್ರಶಂಸೆ ಬೋಡ ಏನಂತ. ಅಂಚ ಎಡ್ಡೆ ಆತನಿ. ಅಕ್ಲ ಎಡ್ಡೆ ಮಂಡೆ ಯಾರು ಎಡ್ಡೆ ಅಂದ್ರೆ. ಆರ್ನ ನೆತ್ತೆರಂಡ ನಿಕ್ಕಲ ಕೈ ಚಲ ಕೈ. ಅಪ್ಪಡ ಬರ್ಪಣ ಅರಮನೆಗೆ. ಸರಿ. ಈ ಕೆರೆಯಲ್ಲಿ ತೋಬರ. ಖಂಡಿತ. ಖಂಡಿತ. ಭಾರಿ ಸಂತೋಷ ಆದಿ, ಭಾರಿ ಸಂತೋಷ ಆದಿ, ಭಾರಿ ಸಂತೋಷ, ಭಾರಿ ಸಂತೋಷ ಆದಿ. ಓಡೆ ಸಂತೋಷ ಅಂಡು ಸಂತೋಷ ಅಂಡು ಚಲರ್ಪ ಆನಂದ ಬರ್ತದೆ. ಹೋಯ್ ಬಲ್ಲಿ. ಹೋಗುಣ ಬರ್ಬದ ಬೇಡ ಬರ್ಬದ ಸರಿ ಸರಿ ಬನ್ನಿ. ಬಲ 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 ನಿಗಿಲು ಪ್ರಾಬ್ಲಮ್ ಇತ್ತು, ನಿಗಿಲು ಪ್ರಾಬ್ಲಮ್ ಇತ್ತು ಹೆಚ್ಚು ಬರೋಚಿ. ಅವೇನವಲ್ಲ ನೀವು 150 ಜನ ತೋತು. 150 ಜನ ಯಾವ ಎನ್ನ ಸಹಕಾರಿ. ಸಾಕಾಡಿ. ಆ ಎನ್ನುಟ್ಟು. ಹೋಗುದ ಅಕ್ಲು ಬೋಡು ಒಂಜಿ ಈರೆಗೆ ಒಂಜಿ ವಿಗ್ರಹ ಬಡೇನ. ದಿಲ್ಲಿ ಬೋಡು. ದಿಂಜ ಬೋಡ ಅಪ್ಪ ಜನ ದಿಂಜ ಬೋಡು. ಉಂದು. ಹಾ. ಆತು ಜನ. 150 ಜನ ಉಳ್ಳಿ. ಹಾ ಹಾ. ಅಗಲೆಂಚಿನ. ಅಕ್ಲೆ ಪುರ ಉಂತುನ ವ್ಯವಸ್ಥೆ ಅವಳು. ಉಂತುನ. ಹಾ. ಎಂಕ ಓ ಅಲ್ಪ ಕುಕ್ಕುದ ಮರ ನೈತರೆ చెప్పండి ಒಳ್ಳೆ ನಾವು ಜೊತೆ ಲಕ್ಕಲೆ. ಇದು ಎರಡು ಪಾತ್ರ ನೆನಪುಂಡತ್ತ ಒಂಜಿ ಕಲಾವಿದರ ಪಾತ್ರ ಕುಕ್ಕುದ ಮರ ತಟ್ಟಿ ಕಲಾವಿದರು చెప్పునని. ಕುಕ್ಕು ಬೂರ್ನ ಗೊತ್ತಿಲ್ಲ ಹಾಗೆ ಹಾಕೊಂಡು ಇದೇ ಕವಿ. ಕುಕ್ಕು ತಿನ್ನೋ ಒಂದು. ಕಲಾವಿದರ ಬೆಲೆ ತೆರಿಯಂದ ವ್ಯಕ್ತಿ ಗೊತ್ತು ನೀರು. ಹಾ. ಕಲಾವಿದಾಗ ಏಪಲ ಮರ್ಯಾದೆ ಕೊರಡು. ಹಾ. ಆಯ್ಕೆ ಬೋಡ ಅಂಚಿನ ವ್ಯವಸ್ಥೆ ಮಾಡ್ತಾರೆ ತೀರ್ನ ಮಾತ್ರ ಎತ್ತು ಬೋಡು. ಉಂದ. ಕುಕ್ಕುದ ಮರ ತಟ್ಟಿ చెప్పೋಣ. ಬೊಕ್ಕ ಒಂಜಿ ಒಳ್ಳೆ ಹಿರಿಯರು ಏನೋ ಬಂತೇನೆ. ಇಂಚ. ಈಗಲೇ ಕಲಾವಿದರ ಏಪಲ ಹ್ಮ್. ಈಗಲೇ ಓಲ್ ಉಂತು ವರದಿಕ್ಕೇಂಡ ಭವ್ಯ ಬಂಗಳಕ್ಕೆ ನೋಡಿ. ಬಾವುಂಗ್ಲೆ. ಹಾ ದಾಯಿ ಭವ್ಯ ಬಂಗಳಕ್ಕೆ ಹ್ಮ್. ಒಂಜಿ ಬಿಡಾರ ದಿಕ್ಕು. ಹಾ. ಆಯೆ ಕಲಾವಿದ ಎಂಗ್ಲೆ ಒಂಜಿ ಬಿಡಾರ ಕೊರ್ಲೆ ಗೆಂಡ. ಕೊಟ್ಟೆ. ಅಂಚ ಕೊಟ್ಟೆಡು ಪೆತ್ತಲು ಜೆತ್ತದ ಹೊಚ್ಚಿ ಹೊಚ್ಚಿ ಆತು ಗತಿ ಗಟ್ಟಿ ಬೈಜಿ ಕಲಾವಿದರಿಗೆ. ಅಂಚ ಬೋಡೊಚ್ಚಿ. ಕಲಾವಿದರಿಗೆ ಕೊಲ ಕಡಿಮೆ ಆಪುಜಿ ಪಂಡ ಒಂದು ಅರಮನೆ ರಾಜಯೋಗ ಉಂಟು. ಆತಿ ತನ್ನ. ಸರಿ. ಅಗ್ಲೇ ಬಳಂತೆ ಆಪುಜಿ ಉರುಪೇಲ. ನಿಗ್ಲೆ ಕಾರ್ಯಕ್ರಮ ಕೊರ್ಪುನೆ ಬಂಗೋಡು ಮರ ಇತ್ತ ಉರ್ಪೆಲ ಅವರು ಬೊಲಂತೆ ಚೋರೆ ಮುಖಲ್ಲ. ಅಗ್ಲೇ ಕಲಾವಿದರ ಆರೋಗ್ಯ ನೋಡತ್ತೆ. ಐಕ್. ಕಲಾವಿದರೆ ಮುಪ್ಪುಡು ಮಾತ್ರ ಆರೋಗ್ಯ ಇರ್ತೇನೆ, ಬಾಕಿದ ಪೂರ ವ್ಯವಸ್ಥೆ ಅಲ್ಪಲ್ಲ. ಸರಿ, ಬಲ ಉರ್ಪೆಲ. ಎತ್ತು ಬಂದಲ್ಲ. ಒಂದು ಅವಳು ಉಂಡು. ಅವು ಕಲ್ಲು ಅಲ್ಪ ಪೂರ ಕಲ್ಲು ರಾಶಿ ಬಾರ್ದು ಕೆತ್ತಾರೆ. ಕಲ್ಲು. ಅಂತ ಅಲ್ಪ. ಕಲ್ಲು ನೀರು ಗೆಟ್ಲೆ ಕುಲ್ಲು, ಕಲ್ಲು ನೀರು ಗೆಟ್ಲೆ ಅಂದು. ಎಂಕ್ ಕೆತ್ತಾರೆ ವರ್ಕ್ ನಿನ್ನೆ ಎತ್ತಾರೆ. ಕಲ್ಲನ್ನು ಕೆತ್ತನೆ ಎತ್ತಿಯಾನ. ಬೊಕ? ಯಾನು ಶಿಲೆಯನ್ನು ಕೆತ್ತನೆ. ಹೌದಾ ಗಂಟೆ? ನಮ್ಮ ವಿಗ್ರಹ ಕೆತ್ತನೆ ಶಿಲೆ ಅಂತ ಬಂದ್ರು. ಹಾ ಹಾ ಕಲ್ಲನ್ನು ಉಪಯೋಗ ಮಾಡ್ಕೊಡ್ತಿ ಮಾತ ಕಲ್ಲು ಶಿಲೆ ಆಪಡ. ಆಪುಜ. ಆಪುಜಿ. ಅಂಚ. ಸೂಕ್ಷ್ಮವಾದ ಅದನ್ನ ಅಧ್ಯಯನ ಮಾಡ್ತದೆ ಆಪುಂಡ ಜನ ತೂದು ಕೆತ್ತುವ ಶಿಲೆ. ಶಿಲೆ ಅವು ಶಿಲೆ ಪೂರ ರಾಶಿ ಬುಡ್ದ. ಅವೇನು ತೂಪ ಅವು ತೂಪ ವಾನಮನದ ವಿಗ್ರಹವು ಬ್ರಹ್ಮೆ ವಿಷ್ಣು ಮಹೇಶ್ವರಿ ಇಂದ್ರಾದಿ ದೇವತೆಗಳ ಚಿತ್ರಣ ಐದನ ಎಡ್ಡೆಂಚಿನ ಐದು ಮಾತೆಲ್ಲ ಸೇರಿನ ಒಂಜಿ ಚಿತ್ರಣ ಉಂಟು. ಸಮುದ್ರ ಮತ ಅಂತ. ಸಮುದ್ರ. ಅಂದೆ ಅಂಚಿಡಿದು ರಕ್ಕಸಿರಿ, ಇಂಚಿಡಿದು ದೇವತೆಲು ನಡುಟು. ವಾಸುಕಿ. ಎಂಜ? ವಾಸುಕಿ. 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 ಸುಜುಕಿ. ವಾಸುಕಿ. ವಾಸುಕಿ. ವಾಸುಕಿ ವಾಸುಕಿ. ವಾಸುಕಿ ಅಂಚ. ಐನಂಜಿ ಕೆತ್ತದ ಪೊರ್ಲು ಅಂತರ ಉದ್ದ ಉದ್ದ ಏತು ಉದ್ದ ಹೋಯ್ತದೆ. ಯಾನ್ ಕಾರ್ಯಕ್ರಮ ಕೊರಿ ನಿಕ್ಕು ಒರಿಯ. ಈ ಸದಾ ನಿನ್ನ ಪುಲ್ಲೆಡ್ಲೆಗ್ಲ ಕಾರ್ಯಕ್ರಮ ಮೂಲೆ ಮಲ್ಬಾರ್ದು. ಅಂಡ? ಸಮುದ್ರ ಮತನದ ಚಿತ್ರಣ. 33 ಕೋಟಿ ದೇವತೆಲು, 25 ಕೋಟಿ ರಕ್ಕಸೆರು. ಮಂದರ ಪರ್ವತ ವಾಸುಕಿಪುರ ಸೇರ್ನಗ ಏತಾಂಡಮ್ಮ. ಸಾವಿರ ಗಟ್ಟಲೆ ಆಂಡ್. ಆತು ಕೋಟಿ ಗಟ್ಟಲೆ ವಿಗ್ರಹ ಮಲ್ಪನಗ. ಏತು ಸಮಯ ಓಡವು? ಒಂದು 25 ವರ್ಷ ಓಡು. ಅಂದ್ ಏನ್ ನಿನ್ನ ಒಂಜಿ ವರ್ಷ ಕಡ ಬುಡ್ದಂತ ಉಪ್ಪನೆ ಈ 25 ವರ್ಷ ನನ್ನುಲ ಹುಲ್ಲೋಡೊಂದು ಆಸ್ಕೊಂಡಾಡಿ. ಮತ್ತೆ ಇಲ್ಲಿ ಕಲಾಸೋದನ ಇತ್ತು ನನ್ನ ತೂವಲಿ. ಆತ ಬರ್ಚಿ. ಬರ್ಚಾ? ಹಾ, ಎನ್ ಆರ್ ಎಸ್ ಪುರಾಣದ ಗಂಧಗಾಲಿ ಅದು ಸಾಮಾಜಿಕ. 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 ವಾನಮನೆ ದವರಪ್ಪಗ. ಪೊರ್ಲು ಪೊರ್ಲು ಪೊಣ್ಣು. ಪೊರ್ಲು ಪೊರ್ಲುದ? ಪೊಣ್ಣುಲೆನ ಮೂರ್ತಿಲ. ಒಂಜಿ ನಮೂನೆ ರಸಿಕೆ ನಾನು. ಹಾ, ಮಲ್ಲ ಸಿಕ್ಕೇರೆ. ಎಂಜ ಸಿಕ್ಕೆ? ರಸಿಕೆ ರಸಿಕೆ. ಅಂಚಾದೆ ಪೊಣ್ಣುಲ್ಲತ. ಪೊಣ್ಣುಲ್ಲ, ಪೊರ್ಲು ಪೊರ್ಲುದ ಪೊಣ್ಣುಲ್ಲ ಮೂರ್ತಿ. ಪೊರ್ಲು ಪೊರ್ಲುದ ಪೊಣ್ಣುಲ್ಲ. ಈರೊಂಜಿ ಕೆಲಸ ಉಂಟು. ಎನ್ನಗ ಐತರ ಒಂಜಿ 10 12 ಪೊಣ್ಣುಲ್ಲ ಕಡಪುಟ್ಟು. ಕಡೆಕ್ಕಲ್ಲ ನಿನ್ನ ಬುದ್ಧಿ ಬಿಡಿಸಿ ಒಂಜಿ ಕಲಾವಿದೆ ಎಡ್ಡೆಂತ ನಾಯಿ ನೀರು ಕೊಟ್ಟಿದ್ದೀನಿ. 10 ಪೊಣ್ಣುಲು ಕಡಪುಟ್ಟು ಸೈಪನ ಒಂಜಿ ಯಾರು ಅಂತಾನೆ 10 10 ಹೊರಾಣೆ. ಏ ಈ ಪಕ್ಕ ನಿಜಲ್ಲ ಮಾತ್ರ. ಬೊಕ? ಎಂಗ್ಲ ಕಲಾ ಜೀವನ ಪ್ರವೇಶ ಅనే ಎಂಗ್ಲ ಬ್ರಹ್ಮಚಾರಿ ಗೊತ್ತಾಂಡ. ಸ್ವಾಕಾರಣ ಹಾಳು ದೃಷ್ಟಿ ಬಣ್ಣತ್ಯ. ಬಣ್ಣ. ಈರಿನ ಅರಸುಲ ದೌರ್ಬಲ್ಯ ಇರೇ ಗೊತ್ತಿಲ್ಲ. ಅಂದು. ಅಂಚಾದ ವಾರ ಮನೆದ ಪೊಣ್ಣುಲು ಕೊಡುದು ಈರೇ ಗೊತ್ತು. ಐಕ್ ಪಡೆದು ಪೊಣ್ಣುಲು ಎಲ್ಲಿರ್ತದಲ್ಲಿ ಪೊಣ್ಣುಲೇನೆ ಎದುರುಂತದೆ. ಅಕ್ಲ ಭಾವ ಭಂಗಿಡಿ అని ಕೆತ್ತು. ಒಂಜಿನಿಕ್ ಪ್ರತಿಕೃತಿ ಒಂಜಿ ಪೊಣ್ಣು. ಅಕ್ಲ ಸ್ಫೂರ್ತಿ ಅದು ಉಂಟು ನಾನು. ಆತೆ. ಆತೆ. ಏನ್ ಲೆಕ್ಕ ನಮ್ಮಡ ಪೊಣ್ಣು ಕಂಡವತ್ತೆ. ಈರೇ ದಿಂಜ ಭಂಗ ಆಪುಡು ನಾನು ಈ ತಲೆ ಬೆಚ್ಚ. ಈರಿನ ಮಗಲೇನು ಗಡಪುಡು. ದಾಯ ಗೊತ್ತಿತ್ತು ಗೊತ್ತಿತ್ತು ಗುಂಡಿ ಬಾಡಿ ನಾನು ಕಡವುಡ ಮಗಲಿಜ್ಜಿ. ಇತ್ತಂಗ್ಲ ಒಲಣ್ಣ ಕಲ್ಲು ಕಟ್ಟದು ಗುಂಡಿ ಬಾಡು ಒಲಣ್ಣ ಹೆಸರು ಕಡಪುಡ. ಅವು ಕಡಪುಡು ನೇರ್ಲ ನೇರ್ಲ. ಎನ್ನ ಅಮ್ಮ ಕಡಪುಡ. ಆ ಈರಿನ ಅರಸುಲಿಗೆ ಆಗುಂತ ಕಡಪುಡು. ಅವು ಬರಬರ ಬೆಟ್ಟ ಕಡವು. ಹೌದು. ನಾ ತುಗ ಆ ಬೊರ್ಲದ ಬೊಣ್ಣನಿಗೆ ಕಡವುಲೆ ಸೊಡೆ. ಶಿಲ್ಪಿಲೆ ಬಲೆ ಬಾರಿ ಬೊರ್ಲುಂಜಿ ಬೊಣ್ಣು ಬೈದು ಮುರಣಿ ಮುರಣಿ ಒಂಜಿ ರಡ್ಡ್ ಮುದ್ದಿನ ಶಾಲೆ. ಮಲ್ಲೆಜ್ಜಿ ಈರಿನ ಅರಸುಲಿಗೆ ಆಟ ಅಂಡು. ಆತೆ. ಬೊರ್ಲದ ತುಲೆ ತುಲೆ. ಒಂದು ಮುಸ್ಕು ರಿಪೇರಿ. ನಮ್ಮ ಉಪ್ಪರದ ಬರಿಂದ ಕುಂಡುದೆಪ್ಪು. ಏ ಉಂಟು ಮಾರ್ರೆ, ಹೊಟ್ಟೆ ಬಲಿ ಉಂಟು ಮಾರ್ರೆ, ಉಂಟು. ಅತಿಯ ಭೂತದ ಚಿತ್ರಕ್ಕೆ ತೆರೆಯಾನ. ಎಂಕಿ ಎಂಕಿನಂದೇ ಅಂದಾಜು ಅವನಿಗೆ ಬಲ್ಲೆ ಕೈತಾಲ್ ಬತ್ತು ತೂಕ ಬಲ. ನಿನ್ನ ಮಗಲ್ ಒಂದೇನಾ? ಎನ್ನತ್ತು ಮಾರೆ ಕರ್ಮ ಬಲ ಇದೆಯಲ್ಲ ಇದು ಎಂಕಿನಲ್ಲ ಮದುವೆನೇ ಆತಿಜಿ ಮಗಲ್ ಬಲ ಇದೆಯಲ್ಲ. ಅತಿಯ ಕೊರ್ಲುದ ಸೇರ್ ಮಾರೆ. ಈ ಬೊಣ್ಣಂದ. ನೀ ಉಲೇ ಕನಪಡ್ತು ಪಾತ್ರ ಪಾತ್ರ ಕನಪಡು. నేను ಲೆತ್ತಿಂದ ಈಗ ಕೆತ್ತಾರೆ ಕೆತ್ತಾರೆ. ಕಡಪುಡಿ ఆయన ಪಾತ್ರ ಪಾಡ್ಚು. ಹೆಚ್ಚು ಕಮ್ಮಿ ಆಗ್ತದೆ. ನಮ್ಮ ಪೊಣ್ಣುಲೇನ ಮೂರ್ತಿ ಕೆತ್ತರ್ಲೆತ್ತನೆ. ಆಲು ಕೂಲಿ ಕೆತ್ತಿರಲು. ಕೋಲಾಯ್ಬು. ಇಂಜಿನ. ಕಡಪುಡು ಮಾರೆ. ಅದ್ಯ ನಿನ್ನ ದಡಿಗೆ ಇಂಜಿನಿಯರ್ ಬೋಟೆ. ಕಡಮದ ಪುರ ఉంది. ಎಡ್ಡೆದ ಪುರ ಪೋತ. ಬೇತೆ ಬೋಡಕ ಮೂಲೊಂಜಿ ನಮ್ಮ ಎನ್ನ ಮನಸ್ಸಿಗೆ ಸ್ಫೂರ್ತಿ ದಿಕ್ಕುನ ಜನ ಅವು. ಎಡ್ಡೆ ಪೊಣ್ಣುಂದು. ನಮ್ಮೊಂಜಿ ಚಂದಕ್ಕೆ ಅಂದುಲ್ಲ. ಬಾರಿ ಪೊಣ್ಣುದ ಕೊಂಜೊ. ಕೊಂಜೊ. ಅದ ಪ್ರಾಯದ ಅಲ್ಲ ಆಯ್ತು. ನೀನು ಪಂಡ ಒಂಜಿ ಕೊಂಜ ಮಾತ್ರ ಒಂಜಿ ಅಂಚಂಚ. ಎಂಚ? ಅಂಚಂಚ. ಅಂಚಂಚ ಪಂಡ? ಅಂಚಂಚ ಪಂಡ ನಾಲ್ ಜವನೇರು ಬತ್ತು ಬಾತೆ ದೋಪೆ. ಬತ್ತದ ಬೋಡ್ ನಿಕ್ಕು ದನ್ನ ಅಷ್ಟೊಂಡ. ಬತ್ತು ಬಾತೆ ಗುಣ ಕಾಸು ಕೊಟ್ಟು ದೋಪೆ. ಅವ ಜವನೇರು ಎಡ್ಡೆ ಗುಣ. ಜವನೇರು ಆಲ್ ಪಂಡ? ಪಂಡ ಕೊಂಜೊ ನಾಲ್ ಜನಕ್ಲೆ ಮೈ ಮಾರ್ದು ಬತ್ತು ತನ ಕೊಂಜಿ. ಎಂಚ? ಮೊನ್ನ ಅಂಚಿನ ಪ್ರಪಂಚలో ಈ ವಿಗ್ರಹ ಯಾರು ಕೆತ್ತುಜಿ ದಯಮಣಿ ಯಾರು ಕೆತ್ತು ಅಂತ ಅಂದ್ರೆ ಜನಕಲು ತೂಯಿನಕಲು ದಾನ ಅನ್ವೇರು. ಆತ ಮಲ್ಲ ಕಲಾವಿದೆ ಶಿಲ್ಪಿಲು ಆ 10 ಜನಕ್ಕೆ ಮೈ ಮಾರನ ಜನ ಪೊಂಜೋನ ವಿಗ್ರಹ ಕೆತ್ತಿದೀಚತ್ತ ಮೇಂಜಿ ಕಲಾವಿದೆ ನಂದು ಎನ್ನ ಮೋನೆ ಕಾಂಕ ತುಪ್ಪಿ. ಅವಳ ಸಮಸ್ಯೆ. ಬುಡ್ಚಿ ಬುಡ್ಚಿ ಅಂಚಿನ ಆಪುಜಿ ಅನ್ ಪೋಪೆ ಅನ್ ಪೋಪೆ ವ್ಯವಹಾರ ಒಂದು ಬುಡ್ಚಿ. ಆ ಕೊಂಜೋನ ಮಗಲುಂಡ. ಅವು ಐತರೆ ನೆತ್ತೆರತ್ತ ಮಾರ್ರೆ. ನಿತ್ಯ ನಿಕ್ಕೆತ್ತೆ. ನೆತ್ತೆರೆ ಐತ ಗುಣ ಇಪ್ಪುಣೆ. ಅವು ಆ ಕೊಂಜೋನ ಮಗಲ ಅತ್ತ. ಬೊಕ? ಶಾಂಕನದ ಮಗಲು. ಸಾಂಕದನ ಸಾಂಕದನೆ ಕಾಣ ಎಡ್ಡೆ ಗುಣ ಇಪ್ಪರೆ. ಈ ಪರ್ಯ. ಆ ತುಗ. ಲೆಪ್ಪಡಗದ. ಲೆಪ್ಪಡ. ಯಾರು ತುಗ? ವಿಧಿಯೋ ತನ್ನಯ ಶ್ರಮದಿ ರಚಿಸಿರುವ ವಿಧಿಯೋ ತನ್ನಯ ಶ್ರಮದಿ ರಚಿಸಿರುವ ಚೆಲುವಿಗೆ ಮನನ ಪಟ್ಟದ ರಾಣಿ ರಚಿಯೋ ಮೇನಗೆಯೋ ಕದಡಿ ತನ್ನಯ ಮನವು ಎಂದನು ತಾಗ ತರುಣನು ಮೊದಲೇ ಶಿಲ್ಪವರಿಸಿದನು. ಕೆತ್ತಿದ ಶಿಲ್ಪವನು ಹರುಷದಿ ಕೆತ್ತಿದ ಶಿಲ್ಪವನು ಕೆತ್ತಿದ ಶಿಲ್ಪವನು ಹರುಷದಿ ಕೆತ್ತಿದ ಶಿಲ್ಪವನು ಚಿತ್ತದಿರಲಿಯನುಭವ ತುಂಬುದ ಹೊಸದಿ ಬೆಳಗಲಿ ಕೆತ್ತಿದ ಶಿಲ್ಪವನು ಹರುಷದಿ ಕೆತ್ತಿದ ಶಿಲ್ಪವನು. ಧನ್ಯವಾದ. ತಾಯಿ ಪನ್ಪರ್ ಬಂದು ಗೊತ್ತಾಯ್ತು. ಧನ್ಯವಾದ. ತಾಯಿಗೆ ಎನ್ನ ಕಲಾ ಜೀವನದ ಸ್ಫೂರ್ತಿಗೆ ಮೂರ್ತಿಯಾದ ಬರ್ತದೆ ಎನ್ನ ಕೈತಲುಂತದೆ ಎನ್ನ ಕಲೆಗೆ ಸಹಕಾರ ಕೊಡಂಚಿನ ನಿಕ್ ಸೊಲ್ಮೆ ಸೊಲ್ಮೆ ಸೊಲ್ಮೆ. ಭಾರಿ ಪೊರ್ಲ ಕಂಠದ ಮೂರ್ತಿ. ಮೂರ್ತಿದ ತೂನಗನೆ ಮನಸ್ಸು ಜಿಂಜಂದಂದು. ಎನ್ನ ಪ್ರತಿರೂಪನೇ ಆ ಮೂರ್ತಿ ತೂವೊಂದಲೆ ಪನ್ಪುನ ಭಾಷೆ. ನನ್ನೆಲ್ಲ ಬೇಲೆ ಮುಗಿದಿಜಿ. ಅಂತೆ. ಇಂದು ರೇಖೆಯನ್ನು ಮಾತ್ರ. ಪೂರ್ಣಾವಧಿ ಬೊಕ್ಕ. ಆ 5 ಮಿನಿಟ್ ವಿಷಯ ಕೇಳು. ಎನ್ನಡೆ. ತಾಯಿ. ಜಡಜನೇತ್ರೆ ಜಡಜಾನೇತ್ರೆ ಜಗದ ಚೆಲುವು ನಿನ್ನೊಳ್ ಅಡಗಿದೆ. ನಿನ್ನ ಜಡಜನೇತ್ರೆ ಜಡಜನೇತ್ರೆ ಜಡಜಾನೇತ್ರೆ ಜಡಜನೇತ್ರೆ ಜಗದ ಚೆಲುವು ನಿನ್ನೊಳ್ ಅಡಗಿದೆ. ಚೆಲುವು ನಿನ್ನೊಳ್ ಅಡಗಿದೆ. ಚೆಲುವು ನಿನ್ನೊಳ್ ಅಡಗಿದೆ. ಆ ಒಲವು ಎನ್ನೊಳ್ಳಡಗಿದೆ ಒಲವು ಎನ್ನೊಳ್ಳಡಗಿದೆ ವೀಣೆ. ಮಿಡಿದ ಹೃದಯ ವೀಣೆ ಒಲವು ಎನ್ನೊಳಡಗಿದೆ. ಮಿಡಿದ ಹೃದಯ ವೀಣೆ ಒಲವು ಎನ್ನೊಳ್ಳಡಗಿದೆ. ಪಡೆವೆ ನಿನ್ನ ಪೂರ್ಣ ವಿವರ ಮನವು ತಮ್ಮಯ್ಯ. ಪಡೆವೆ ನಿನ್ನ ಪೂರ್ಣ ವಿವರ ಮನವು ತಮ್ಮಯ್ಯ. ನುಡಿಜ ಕುಮರ ಎಲ್ಲ ಪರಿಚಯ. ನುಡಿಯುವುದೇನೆ ಶಿಲ್ಪಿ ಕುವರ ಎಲ್ಲ ಪರಿಚಯ. ನಿನ್ನ ಪೂರ್ಣ ವಿವರ ಮನವು ತಮ್ಮಯ್ಯ. ನುಡಿಯುವುದೇನೆ ಶಿಲ್ಪಿ ಕುವರ ಎಲ್ಲ ಪರಿಚಯ. ಜಡದ ನೇತ್ರೆ ಜಗದ ಚೆಲುವು ನಿನ್ನೊಳಡಗಿದೆ. ಜಡದ ನೇತ್ರೆ. ಕುಡರ ಕೈ ಮುಗಿಯುತ್ತೆ. ಎಷ್ಟು ಸಲ ಕೈ ಮುಗಿಯುವರು? ದಾಯ ಪಂಡ ಕಲಾವಿದನ ಜೀವನಡು ಹಿರಗೊರ್ರೆ ಆಪಣಂಚಿನ ಪಂಡ ಉಡಲು ದಿಂಜಿನ ನಮಸ್ಕಾರ ಮಾತ್ರ. ಅಂದೆ. ದಾಯ ಪಂಡ ಕಲಾವಿದೆ ಕಲಾ ಜೀವನುಡ ಈ ಮಲ್ಯಾದಿಪ್ಪಿ ಆರ್ಥಿಕವಾಯಿನ ಜನ ಪರಿಸ್ಥಿತಿ ಆಯ್ ಬಡವೆ ಅದಿಪ್ಪಿ ಶಾರದಾಯನ ಕೈತಲ್ಲಿ ಒಲಿದಿಪ್ಪುಂಡು ಲಕ್ಷ್ಮಿ ಆಯನ ಬುಡ್ದು ದೂರ ಇತ್ತು ಕಲಾವಿದರ ಇಪ್ಪುನ ಸಂಬಂಧವೇ ಆಂಡ ಬಡಪತ್ರ ಯಾನುಲ್ಲೆಂದು ಬೆತೆ ಪೂಜೆಯಾನ ಸಂತೋಷ ಪಡೆಪೆ ದಯಬಲ್ಲೆಗೆ ಕಲಾವಿದಾಗ ಅವಕಾಶ ತಿಕ್ಕಡು ಇರಿಯಾನ ಮಲ್ಪಂಚಿನ ಬೇರೆಗೆ ಅವಕಾಶ ಕೊರ್ನಾಲಿ ಈ ಯಾನೆ ಅಂದೆ. ಎಂಚ? ಯಾನ್ ಈ ವಿಗ್ರಹ ಕೆತ್ತರೆ ಈ ಕಾರಣ ಗೊತ್ತ ಸ್ಫೂರ್ತಿ. ಸ್ಫೂರ್ತಿಯಾയി ಆಯನ ಹತ್ರ ನಿನ್ನಡ ಚೆಲ್ವೆ ಈ ಏರು ನಿನ್ನ ಅಪ್ಪೆ ಇರು ನಿನ್ನ ಅಮ್ಮೆ ಇರು ವಾ ಊರ್ದಾಲಿ ದಾಯಿಡೆ ಬತ್ತ ಆತೆ ಯಾವ್ಚಿ ಕೊರ್ಲ ಗಂಟದ ಅಪ್ಪೆ ಮೇಲೆ ಪುದರುಂಡತ್ತ ಅಂದೆ. ಅವಿಂಚಿನ ಪರ್ವನ. ಎನ್ನ ಪರಿಚಯನಕ್ಕೆ ಏನಂದುಲ್ಲ. ಅಂದೆ. ಆಂಡ್ ಎನ್ನ ಪರಿಚಯ ಪನ್ನುಲಿ. ಆಂಡ್ ಎನ್ನ ಪರಿಚಯ ಪನ್ಪಂಚಿನ ಎನ್ನ ಪರಿಚಯ ಗೊತ್ತಾಯ್ತು ಜೊತೆ. ಚಕರಾಚಾರ್ಯರು ನಮ್ಮ ತುಳುನಾಡಿಗೆ ಪ್ರಸಿದ್ಧವಾದ ಶಿಲ್ಪಿಯ ಆರ್ನ ಮೋಕ್ಯದ ಮಗಿಯ ಪುದರ್ ಗುಣವಂತ ಎನ್ನ ಪುದರ್. ಅದೇ. ನಿನ್ನ ಪರಿಚಯ ಪನ್ನುಲಿ. ಎನ್ನ ಪರಿಚಯ. ಅಂದೆ. ನಾಮವೆನ್ನುವ ನಿರ್ಮಲೆಯೋ ಕಾಮುಗರಿಗೆ ರಂಬೆಯಲಿದೆ. ಕಾಮಿನಿ ದತ್ತಕ್ಕೆ ನಿಲಯ ನಾಮ ಮಾತ್ರಗೆ. ನಾಮವೆನ್ನುವ ನಿರ್ಮಲೆಯು ಕಾಮುಗರಿಗೆ ರಂಬೆಯಲಿದೆ. ಕಾಮಿನಿ ದತ್ತಕ್ಕೆ ನಿಲಯ ನಾಮ ಮಾತ್ರಕ್ಕೆ. ನಿತ್ಯ ನರಕ ತೋಳೆ ಮನೆಯು ದುಷ್ಟರಿತ್ತು ತಲೆಯು. ಸುಖಿನಿಂದ ಬರುವವರಿಗೆ ಮುಖಜಿಯುತ. ನಾಮವೆಲ್ಲ ನಿರ್ಮಲ ಆ. ಗುಣವಂತರ ಕೋಪಣ್ಣೆ. ಮನಸ್ಸಿಗೆ ಸಂತೋಷ ಅವನು. ತಾಯಿ. ಜಕ್ಕಣಾಚಾರ್ಯರ ಮಗೆ ಪನಂದುಲ್ಲ. ನನ್ನ ಬಗ್ಗೆ ಕೇದಿನಾಲ್ ಅವೀತೋ ಸಾಧನೆ ಮಲ್ತಿನಾಲ್. ಅಂದೆ. ಅರ್ನ ಹಿರಿಮೆ ಗರಿಮೆದ ಬಗ್ಗೆ ತೀರ್ದಿನಾಲ್. ಈ ಪುಟ್ಟುಡು ಅರ್ನ ಮಗಿನೇ ಎನ್ನ ಮೂರ್ತಿ ಕೆತ್ತನೆ ಮಲ್ತನ ಬಂದನ. ಮೆತ್ತಾತ ಮಿತ್ತ ಸೌಭಾಗ್ಯ ದಾದನು ಪಲ್ಲಿ. ಆತ ಮಾತ್ರ ಈತ ಮುಟ್ಟಿ ಎನ್ನ ಪರಿಚಯಕ್ಕೆ ಎನ್ನಕ್ಕೆ ಹೇರ್ಲಿಜ್ಜಿ. ಅಂಡ ಮಹಾಮಲ್ಲ ಜಕ್ಕಣಾಚಾರ್ಯ ಮಗೆ ಎನ್ನ ಪರಿಚಯಕ್ಕೆ ಬಂದಾಣ. ಒಂದು ಇಂಕ್ ತಿಕ್ಕಿನ ಭಾಗ್ಯದ ಸರಿಯತೆ. ಓಹೋ. ಅಂಡ ಪರಿಚಯ ಪನ್ನಲಿಯ ಆಂಡ ಪರಿಚಯ ಪನ್ಪುಲಕನೆಚ್ಚಿ. ದಾಯಿಜಿ. ಖಂಡಿತ ಈ ಒಂದು ಪಾತೆರ ಪನ್ಪೆ ದಯಗುತ್ತ. ದಾನೆ. ಒಂಜಿ ಪರಿಚಯ ಪನ್ನುಡು ಪನ್ನಾಡ ಆ ಒಂಜಿ ವ್ಯಕ್ತಿ ಒಯ್ಟ ಒಂಜಿ ಸಾಧನೆ ಮಲ್ಪುಡಿಗೆ ಅಂತ ಆ ವ್ಯಕ್ತಿ ಒಂಜಿ ಆ ಕ್ಷೇತ್ರ ಪನ್ಪುಂಡು ಪನ್ನಾಡ. ಒಂಜಿ ಗೊತ್ತುದಾಲೆ. ಅಂದ್. ಇಜಿನ ಅರಮನೆತ್ತ ಇಜಿನ ಅಂಡ ಬೂಡ್ದ ಇಂಚ ಪೂರ ಇಪ್ಪುಂಡು. ಅಂದ್. ಆಂಡ ಆ ರಡ್ಡು ವಿಚಾರಡ್ಲ. ಹ್ಮ್. ಪಂಡ ಯಾನ್ ಸಾಧನೆ ಮಲ್ತಿನ ಅಲ್ಲತ್ತು ಆ ಒಂಜಿ ಗುತ್ತುದಿಲ್ಲದ ಅಲ್ಲತ್ತು ಆ ತುಲೆಗೆ ಹ್ಮ್ ಈ ಊರೊಂಜಿ ಆ ಕೇಡು ಇಲ್ಲು ತೋಜೊಂದುಂಡತ್ತೆ ಒಂದು ಮಲ್ಲ ಇಲ್ಲಿ ಮಾಳ ಇದ್ದ ಅಂದ್ ಹ್ಮ್ ಅವಳು ಚಂದಕ್ಕೆ ಬಂದುಲ್ಲೇರು ಆ ಆಹಾ ಆ ಅಂಚಾದ್ ಹ್ಮ್. ಅರ್ನ ಸ್ವಂತ ಮಗಳತ್ತು ಹ್ಮ್ ಅಲ್ಲ ತಾಂಕಂದಿನ ಮಗಳು ಹ್ಮ್ ಎನ್ನ ಪುದ ನಿರ್ಮಲೇ ಪಂದು ನಿರ್ಮಲವಾಯಿನ ಮನಸ್ಸು ನಿನ್ನ ಮಾತಲ ಪಂಡತ್ತೆ ಅತ್ತೆ ಚಂದಕ್ಕೆ ಎನ್ನ ಆದ್ರೆ ಇಲ್ಲಲ್ಲಿ ಯಾನ್ ಅದು ಎಲ್ಲಡುಪ್ಪು ನಾಲು ಹಾ. ಪಡ ತಾಂಕಂದಿನ ಮಗಳು ಭಾರಿ ಸಂತೋಷ ಅದೇ ಹಾ. ಪರಿಚಯಕ್ಕೆ ಪ್ರತಿ ಪರಿಚಯ ಹಾ. ಹೊರ್ತು ಕಡೆಸನ ಆ, ಯಾನ್ ಬರ್ಪೆ. ಉಂಟು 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 ಮನಸ್ಸು ರೀತಿಯ ಅಭಿಪ್ರಾಯನ ಪಂಡಿಜಿ ನನಗೆ ಸಮಾಧಾನ ಹ್ಮ್. ಎನ್ನ ಉಡಲು ತೋಜಿನ ಅಭಿಪ್ರಾಯ ನೀಡ ಪಂಟ ಆಹಾ. ಅವೇ ನೀ ಹೋರಾಟ ದೇತಲು ದಿನ ಬಿಡು ನೀ ಕೋಪ ಮಾತ್ರ ಅಭಿಪ್ರಾಯ ಅಂದೆ ಆಹಾ. ಯಾ ನೀನು ತುಯಿನ ಪಗನೆ ಎನ್ನ ಉಡಲು ಒಂಜಿ ತೀರ್ಮಾನ ಬಂತು. ಹ್ಮ್. ಎನ್ನ ಜೀವನದ ಸಂಗಾತಿ ಆದಿ ಆಹಾ. ಎನ್ನ ಬಾಳ ಸಾಕ್ಷಿ ಆದಿ ಹ್ಮ್. ಎನ್ನ ಜೊತೆ ಆದಿ ಹ್ಮ್. ಎನ್ನ ಇಲ್ಲದ ತುಡರಾದಿ ಎನ್ನ ಇಲ್ಲದ ಮಹಾಲಕ್ಷ್ಮಿ ಆದಿ ಹ್ಮ್. ಈ ನನ್ನ ಮದುವೆ ಆದಿ ಎನ್ನ ಇಲ್ಲದೆ ಬರ್ಪನ ಗುಣವಂತರು. ಹ್ಮ್ ಇನ್ನ ಅಭಿಪ್ರಾಯವನ್ನು ನೇರವಾದ ಪಂಡರ್ ಆ ಆಡ್ ಈ ಪೊರ್ತುಡು ಇನ್ನ ಅಭಿಪ್ರಾಯಕ್ಕೆ ಏನಂತಿನ ಸಂದರ್ಭ ಹಾ. ಎನ್ನ ಸ್ಥಾನ ಬೇತೆ ಪೊಣ್ಣು ಇತ್ತಿನ ಬಂದಾಣ ಆ ಖಂಡಿತವಾದ ಸಂತೋಷ ಒತ್ತೊಂದ್ವಿ ನಿಕ್ಕುದಾನೆ ಕಾರಣ ಉಂಟು. ಅರ್ಥಾಣೆ ಆಹಾ. ಮಲ್ಲ ಇಲ್ಲದ ಪುಣ್ಣಿ ಈ ಬಡ ಕಲಾವಿದಿ ನಿನ್ನ ಗುಡಿಸಿಲಿಗೆ ಮದುವೆ ಆದಿ ಯಾನ್ ಬರ್ಪಣನ ನಿನ್ನ ಹಣೆ ಬರೋ ಸೂದಿ ಯಾನ್ ಪಂಡಿ ಜಾತಿ ಅಂಚತ್ತು ಗುಣವಂತ ಆ, ಮಲ್ಲಾದಿಗೆ ಪನ್ಪಣ ವೆಂಕಿಚ್ಚು ಆ, ಯಾನ್ ಸುರುಟೆ ಪಂಡೆ ತಾನೆ ಆ ಮಲ್ಲ ಇಲ್ಲುಪ್ಪು ಹ್ಮ್. ಆಂಡ ಸ್ವಂತ ಎನ್ನಿಲ್ಲತ್ತು ಹ್ಮ್. ಅಂಚದ ಚಂದಕ್ಕಿನ ಸ್ವಂತ ಮಗಲ್ ಅನ್ನತ್ತು ಹ್ಮ್ ತಾಂಕಂದಿನ ಮಗಲ್ ಪಂಡೆ ಆ, ಯಾನ್ ದಾಯಿ ಪುರ್ಚಿ ಪಂಡೆ ಗೊತ್ತದೆ ದಾಯಿ ಇಲ್ಲ ಮಲ್ಲ ಅದಪ್ಪು ಆ, ಆ ಪೊಂಜೊನ ಬಗ್ಗೆ ತಿರಿಯರ್ ಬಂದಾಡ ಹ್ಮ್ ಖಂಡಿತವಾದ ಇದನ್ನ ಮದುವೆಗೆ ಒಪ್ಪಾಯರು ಆ, ಪಂಡ ಹ್ಮ್ ಅರ್ನ ಬೇಲೆ ಹೋಗುತ್ತದೆ ಆ, ನಾಲು ಜನಕ್ಕೆ ಮೈ ಮಾರು ಜನ ಬೇಲೆ ಮಲ್ಪುನಾರು ಹ್ಮ್ ಅರ್ನ ಮಗಲ್ ಯಾನ್ ಹ್ಮ್ ಆಂಡ ಅರ್ನ ಬೇಲೆಡ್ ಯಾನ್ ತುಂಬು ಒಪ್ಪುನಲತ್ತು ಆ, ಎನ್ನಲೊಂದು ಯೋಚನೆ ಉಂಡು ಹ್ಮ್ ದಾದಾನ ಜೀವನ ಸಾಧನೆ ಮಲ್ಪಡ್ ಬಂದು ಆ, ಬರ್ಪುನಕ್ಲು ಮಾತಕ್ಲು ತೂಪುನ ದೃಷ್ಟಿಯನ್ನು ಮಿತ್ತೆ ಬೇತಾನ ಬಂದನಲ್ಲ ಆ, ಎನ್ನ ಅಪ್ಪೆ ಪೋಯಿನ ಸಾಧನೆ ಅನ್ನ ಪೋಯಿನಲತ್ತು ಹ್ಮ್ ಐಕ್ ಪೊಡದು ಪನ್ಪೆ ದಾನೆ ಒಂಜಿ ವೇಳೆ ಯಾನಿರನು ಮದಿಮಯ ಪನ್ಕ ಆ, ಈ ಸಮಾಜ ಜನಕ್ಕೆ ದಾದ ಪನ್ಪುನ ಗೊತ್ತೇನೆ ದಾನೆ ಇಂಕ ಬೊಚ್ಚನ್ನ ಪಾತಿರ ಪಣಲಿಗೆ ದಾಲ ಬೇಜರಿಚ್ಚಿ ಹ್ಮ್ ಮಾಮಲ್ಲ ಶಿಲ್ಪಿನ ಮಗಿ ಆ, ಪೋದು ಪೋದು ಸೂಳನಿಲ್ಲದ ಪೊಣ್ಣನ ಮದಿಮಾಯಿ ಆ, ಪನ್ಪುಂಜ ಬೊಚ್ಚಾನಿನ ಪಾತಿರ ಇರೆಗೆ ಪನ್ಪಿರು ಹ್ಮ್ ಐಕ್ ಪೊಡದು ಪನ್ಪೆ ದಾನೆ ಇರ್ನ ಜೀವನ ಎಟ್ಟೆಪ್ಪುಡು ಹ್ಮ್ ಈರ ಮದಿಮಾಯರು ಪಣ್ಣರ್ ಪನ್ನಾಂಡ ಹ್ಮ್. ಅವೇತೋ ಪೊಣ್ಣಲು ಬತ್ತ ಸಾಲು ಸಾಲಾದ ಹ್ಮ್ ಐಕ್ ಪೊಡದು ಪನ್ಪೆ ದಾನೆ ಎನ್ನ ಮದಿಮೆ ಪ್ರಚನ ಆ. ಕಣನ ಪುಡ್ತು ಬಿಡಿ ಭಾರಿ ಸಂತೋಷ ನಿನ್ನ ಪಾತ್ರೆಗೆ ನನೋರ್ಯನ ಹಿತನು ಬಯಕುಣಚಿನ ಮನೋಧರ್ಮ ನಿನ್ನಡುಂಡಾತ ಅವು ಯಾವ ಈ ತಿತ್ತಿನ ಎತ್ತಲೆಯ ನನೋರಿ ಎಡ್ಡೆ ಅವಳು ನನೋರಿನ ಯೋಗ್ಯತೆಗೆ ಅಡ್ಡಿ ಬರ್ರವಲ್ಲಿ ನನೋರಿನ ಪುದರಿಗೆ ಕಳಂಕ ಬರ್ರವಲ್ಲಿ ಈ ಚಿಂತನೆ ಮಲ್ಪತ್ತ ಐಕೆಗೆ ಸಂತೋಷ ಇತ್ತಿನ ನಡು ಪಾತ್ರೆಗೆ ಕೆಸರು ಬಿಟ್ಟುಡು ತಾಮರೆ ಆಹಾ. ದೇವೇರ ಪಾದಕ್ಕೆ ಸೇರಿದ ಪ್ರಸಾದಾದ ಬದಲಾವಣೆ ಆಪುಂಡು ಹ್ಮ್ ಕಡಲು ಬಿಟ್ಟುಡು ಮುತ್ತು ಆ. ದೇವರ ಕಿರೀಟವು ಸೇರಿದ ಐಕೆ ಯೋಗ್ಯತೆ ಬೇತೇನೆ ಬರ್ತದೆ ಆಹಾ. ಪೆತ್ತ ಒಲೋಬೋದು ಮೇಪುಂಡು ಹ್ಮ್. ಎಂಜೆಂಜಿನೊಬ್ಬರು ತಿನ್ಪುಂಡು ಹ್ಮ್. ಐತೆ ತಿರುನೆಲ್ ಬತ್ತಿನ ಪೇರಿಗೆ ಅಮೃತದ ಜಾಗನ ನಮ್ಮ ಕೊಡುಪ ಆಹಾ. ಆ ಅಮೃತದ ಲೆಕ್ಕ ನಮ್ಮ ಅವನು ಸ್ವೀಕಾರ ಮಾಡುದು ಹ್ಮ್. ಈ ಓಲು ಪುಟ್ಟುದ ಈ ಓಲು ಉತ್ತ ಅಂತ ಅರ್ಥ. ಹ್ಮ್. ಎನ್ನ ಕೈக்கு ತಿಕ್ಕಿ ಹಿಡಿದ ಬೊಕ್ಕ ನೀನು ಎಂಚ ಒರಿತರು ನೋಡೋಣ ಅಂತ ಬಗ್ಗೆ ಯಾನ್ ಚಿಂತನೆ ಮಾಡ್ಕೊ ಹ್ಮ್. ಆಯನ ಹತ್ರ ಹ್ಮ್. ಎನ್ನ ಜೀವನಡು ಸುರುತುವಿನ ಪೊಣ್ಣಿ ಆಹಾ. ಎನ್ನ ಜೀವನದ ಅಕೇಂದ್ರ ಪೊಣ್ಣು ಲಯ್ಯಾದಿ ಮದುಮೆ ಆ ಪುಣ್ಣ ನಿನ್ನೊಟ್ಟು ಇಜ್ಜಿನ ಎನ್ನ ಜೀವನಡು ಮದುಮೆನೇ ಇಜ್ಜಿ ಗುಣವಂತರ ಓ ಅಮ್ಮಸರ್ದ ಕೈಗೆ ಬುದ್ಧಿನ ಕೊರಡಿ ಹ್ಮ್ ದೈ ಪಾತೆರ ಪಂಡೆ ದೈ ಯಾನೇ ಎಡ್ಡೊಪ್ಪೆ ಆ ಆಂಡ ಎನ್ನ ಕ್ಷೇತ್ರ ತುಯ್ಯಾರ ಹ್ಮ್. ಯಾನಪ್ಪನ ಕ್ಷೇತ್ರನೇ ಬೇತೆ ಹ್ಮ್ ಜನಕ್ಕಲ ವ್ಯಕ್ತಿನ ತೂಪುನತ್ತು ಆ. ಆಲುಪನದ ಕ್ಷೇತ್ರನ ತೂಪುನು ಹ್ಮ್ ಅಂಚಾದ ಆ. ಏತ ಪಂಡಾನಲ್ಲ ಎನ್ನ ಬೀಲ ಅವತ್ತು ಬಂದಾನಲ್ಲ ಆ. ಜನಕ್ಕಲು ಪನ್ಪುಡೆಂಚಿನ ಹ್ಮ್. ಸೂಳನೆಲ್ಲ ಅಡುಪುನಲತ್ತೆ ಹ್ಮ್. ಅಂಚಿನ ಪಾತೆರ ಪನ್ಪಿರು ಆ. ಕೂಡದ ಪನ್ನಿ ದಾ ಯಾನ್ ಪಂಡತೆ ಎನ್ನ ತೀರ್ಮಾನ ಪಂಡತ ಎನ್ನ ಜೀವನಡು ಮದುವೆ ಇತ್ತನೆ ನಿನ್ನೊಟ್ಟು ಇಜ್ಜಿನ ಇಂಕ್ ಮದುವೆನೇ ಇಜ್ಜಿ ಸತ್ಯ ಅನುಮಾನನೇ ಇಜ್ಜಿ ನಂಬೋಲಿ ಅನುಮಾನನೇ ಇಜ್ಜಿ ಸತ್ಯ ಆ ಸತ್ಯ ಓಯ್ಯ ಇನಿಯ ನೀ ಎನ್ನನು ವರಿಸಲು ಎನ್ನಯ ಜನುಮ ಸಾರ್ಥಕ ಓಯ್ಯ ಇನಿಯ ನೀ ಎನ್ನನು ವರಿಸಲು ಇನಿಯ ಇನಿಯ ಎನ್ನನು ವರದನು ಎನ್ನ ಜನ್ಮ ಸಾರ್ಥಕ ಎನ್ನ ಜನ್ಮ ಸಾರ್ಥಕ. ಜನ್ಮ ಸಾರ್ಥಕ. ಮನಸಿದ ಹತಿಯನ್ನ ಆ ಮನಸಿದ ಶರಗ ಹತಿಯ ಶರದ ಹತಿಯ ಕರುಣವ ತೋರಿದ ಮನಗೆ ಜಗರಗತಿ ಕರುಣವ ತೋರಿದ ಅನುದಿನ ನಿನ್ನನು ಸೇವೆ ಬೆಳೆಸಿದ ದುನಿಯ ನೇಯಮ್ಮ ವರಿದಲು ಎನ್ನ ಜನ್ಮ ಸಾರ್ಥಕ ಜನ್ಮ ಸಾರ್ಥಕ ಜನ್ಮ ಸಾರ್ಥಕ. ಓ ಇನಿಯ. ಇನಿಯೇ ಇನಿಯೇ ಇನಿಯತ್ತ. ಯಾ ನಿಮಿತ್ತೆಲ್ಲದ ಬಗ್ಗೆ ಪನ್ನಿಯತ್ತೆ ಇರೇನಲ್ಲಿ ಎತ್ತೀನಿ ಇನಿಯ. ಇನಿಯಾ. ಆ. ಮದಿಮೆ ಇನಿಯಾ ಅಂದ. ಆಹಾ ಅಂಚತ್ತೆ. ಬುಕ್ಕ. ಇನಿಯ ಪಂಡದಾದ ಹಾ. ಏನ ಕೈತಲ್ದಾದ. ಹಾ. ಆಹಾ. ಹಾ. They ಇನ್ನ ಪಾತ್ರಕ್ಕೆ ಏನಗ ಉಡಲ ಸಂತಸಾಣ. ತಾನೆ. ಇನ್ನ ಸೌಭಾಗ್ಯನ ಸರಿ. ಉಂತಿರ ಉಂತುಜ. ಆಹಾ. ಹಾ. ಕಾರಣ ಏರಿ. ಕಾರಣ ಏನು? ಇನ್ನ ಪಾತ್ರ. ಹಾ, ಆತ ಸಂತೋಷ ಅಂದ. ಆಹಾ. ಅಪ್ಪ ಯಾನ್ ಬೇನೆ ಆಪುನ ಪಾತ್ರ ಬಂಡಿದ್ದೆ. ಖಂಡಿತವಾದ. ಹೌದು. ದಾಯಿ ಪಾತ್ರ ಪಂಡೆ. ಎನ್ನ ಮನಸ್ಸೇ ಅಂತೀನಿ. ಏನ್ ಎಲ್ಲೆಡು ನನವರಿನ ಮನಸ್ಸು ಬೇನೆನೆ ಮಲ್ಪು. ಅಂತ ಏನ್ ಎಲ್ಲೆಡಪ್ಪನ ಪುರ್ತುಡು ಅವೀತು ಜವನನ ಬತ್ತೊಂತೀರಿ. ಬತ್ತದೇನ ತೂಪುಂಜ ದೃಷ್ಟಿಯೇ ಬೇತ. ಆಂಡ ಆ ಪುರ್ತುಡು ಅವೀತು ಕಣ್ಣನ ಕಟ್ಟುಂತೇನೆ. ಯಾರ ಒಂಜಿ ಮದಿಮೆ ಅವಡು. ಅತ್ತಾಡ್ರಿ ಆ ಜವನಿರ್ ಬತ್ತು ಉನ್ನಗ ಆಯನವ ಉಂಬೆನವ ನಂಚನ. ಖಂಡಿತವಾದ ಇಚ್ಛೆ. ಅಂಚತುಗ. ಆಂಡ ಹಾ. ಆಕ್ಲು ತೂಪುಣಂಚಿನ ಕೆಟ್ಟ ಬಾಣುತುನಗ ಹಾ. ಅಕ್ಲ ಮಿಟ್ಟಿಂಗ್ ಬೇಜಾರ ಅಂತುನ್ ಹಾ. ಬತ್ತಿನಕ್ಲ ಮಾತು ಇಂಚಲೇನ ತೋಂದುಲಿರ್ತ ಹಾ. ಎಡ್ಡೆ ಭಾವನೆ ಇಲ್ಲ. ಆಂಡ ನಿನ್ನನೆ ಯಾನ್ ತೂಯಿನ ಕಣ್ಣು ಗೊತ್ತು ನನಗೆ. ಹಾ. ಕಾಮನದ ಕಣ್ಣತ್ತು ಹ್ಮ್ ಆರಾಧನಾ ಮನೋಭಾವದ ಕಣ್ಣು. ಐಕೆ ಅನ್ಪ. ಪೊಣ್ಣನ ನಮ ಬೇತೆ ಬೇತೆ ದೃಷ್ಟಿ ಇಡುತ್ತು ಓಡು. ಎಂಚಿನ ಮನೆ ಇಂಚ. ಅಪ್ಪೆ ಲೆಕ್ಕ ತೆರಿಯನೊಳಿ. ಆಹಾ. ಆನಾಯನೆ ತಂಗಡಿ ಲೆಕ್ಕ ತೂವನೊಲಿ. ಪಲ್ತಿ ಲೆಕ್ಕ ತೂವನೊಲಿ. ಪ್ರತಿ ಒಂಜಿ ಜಾಗಿಗೆಲ ಪೊಣ್ಣಾಗ ಬೋಡೇನ ಅರ್ಹತೆ ಉಂಟು. ಆಹಾ. ಈ ಅಪ್ಪೆ ಬಂದ್ಬಿಡ ಶಬ್ದ ಅಪ್ಪೆ ಬಂಜಿರ್ದು ಬಣ್ಣಗನೆ ಪೊಣ್ಣಗ ತಿಕ್ಕುನಂಜನ ಅಮೂಲ್ಯವಾದ ಹ್ಮ್. ಕೊಡುಗೆ ದೇವೇರ್ ಕೊಡನ ಕೊಡುಗೆ. ಅಂದ್ರೆ ಆಂಡ ಅವ ಏರ್ಲ ದೀತಿನ. ಆಹಾ. ಹಾ. ಆಂಡ ಅಕ್ಲ ಪಾತ್ರ ಇನ್ನ ಪಾತ್ರ ವ್ಯತ್ಯಾಸ ಉಂಡು. ಇನ್ನ ಭಾವನೆ ಎಡ್ಡೆಪ್ಪನೆ ಅನ್ಪಿನಾಳೆ. ಐಕಿನ ಕೈ ಮುಗಿದು ಇನಿಯಾ ಪನ್ನಲಿತ್ತ. ಹಾ. ಜೀವನ ವೀತು ಕನ್ನ ಕಟ್ಟುವಂತೆ ಯಾರು ಒಂಜಿ ಮದಿಮೆ ಅವಡು ಎಡ್ಡೆ ಇಲ್ಲ ಸೇರಡು ಎಡ್ಡೆ ಜೀವನ ಮಲ್ಪಡು ಬಂದು ಆ ದೇವರೇ ಎನ್ನ ಮಿತಿ ಕರುಣೆ ತೋ ತೋಜಾಯಿರ ಬಂದು ಗೊತ್ತು. ಆ ಎಡ್ಡೆ ಜೀವನ ಯಾರು ಜನ ಆಗ್ತದ? ಯೋಗ್ಯವಂಚಿ ಜನ ಬನ್ನಿ ಬದಿಗೆ they ಇರ್ನ ಪಾತಿರೆಗೆ ಮದಿಮೆ ಅವರೇ ಸಂಪೂರ್ಣ ವಂಚಿನ ಒಪ್ಪಿಗೆ ಎನ್ನುಂಡು. ಆಂಡ ಈ ಮದುವೆ ಗೊತ್ತೊಂಡ ಯಾವನ್ ಎನ್ನ ನಿಬಂಧನೆ ಎಲ್ಲ ಪಾಲಿಸವಳು. ನಿಬಂಧನೆ? ಹೌದಾ ಅದೇ? ಒವ್ವೇ ಕಾರಣ ಇನಿ ಈ ಗಳಿಗೆಡ್ದು ಬೊಕ್ಕ ಆ ಇಲ್ಲಡೆಗೆ ಈ ಬಾರಬಲಿ ದಯಪಂಡ ಅವು ಕುರ್ತೀರು ಆ ಜಾಗಿ ಈ ಸೇರಬಲಿ. ಇನ್ನು ಇಲ್ಲೇ ಅರಮನೆ. ಎನ್ನ ನೆರಳೆಡೆ ಈ ಪೂಡು. ಖಂಡಿತವಾದ. ಬೊಕ್ಕೊಂಜಂಚಿನ ಎನ್ನ ನಿಕ್ಕ ಹಾಲು ಬಣ್ಣದ ಗೊತ್ತಿರೋ ದೇವದಾಸಿ ಸಂಪ್ರದಾಯ. ಪಣ ಗುರುನ ಏರನೇ ಎದುರು ನಲಿಪರ್ನಿ. ಯಾನ್ ಅಂಚಿನಾಲ? ಅಂಚಿನಾಲ. ಆ ಆ ಮನೋಭಾವ ಬರ್ರಬಲ್ಲಿ. ಒವ್ವೇ ಕಾರಣ ಏರ್ನ ಎದುರ್ಲೈ ನಲಿಪೆರಬಲ್ಲಿ. ಅಂಚಲ ನಿಕ್ಕ ನಲಿಪೊಡ್ದಂಜಿ ಮರಳು ಕಟ್ಟಂಡ ಏನಲ್ಲಿ ಉಲ್ಲ ನಲಿಪು. ಈ ತುಪರ್ಣ ಖಂಡಿತ ನಲಿಪೆ. ನಲಿಪು. ಈ ರಡ್ಡು ನಿಬಂಧನೆ ಆ ಒಂದು ಅಂಡ ಎಂಗ ಕೈ ತಟ್ಟದ ಭಾಷೆ. ಖಂಡಿತವಾದ. ಈ ನಿಬಂಧನೆ ತಪ್ಪಿರಬಲ್ಲಿ ಒರಿಪವೇಣದ ಭಾಷೆ. ಈ ಪಂಡಿಲಕನೆ ಯಾನಕ್ಕೆ ಏನುವೆ? ಈ ಪಾತ್ರೆಗೆ ಈ ತತ್ವನ್ನಾಂಡ ಈ ನನ್ನ ಕೆರಿಯ ಅಂದ್ಲೆಕ್ಕ. ಅಂಚಿನ ಪಾತ್ರೆ ಪನ್ನಡಿ ಖಂಡಿತವಾದ ಇರ್ನ ಪಾತ್ರೆ ತತ್ತು ನಡಪು ನಾಲತ್ತು ನಿರ್ಮಾಣ ಆಂಡ ಎನ್ನ ಒಂಜಿ ಪಾತ್ರೆ ದಾನೆ? ಇರ್ನ ರಡ್ಡು ನಿಬಂಧನೆ. ಎನ್ನ ರಡ್ಡು ನಿಬಂಧನೆ? ಎನ್ನ ಒಂಜಿ ನಿಬಂಧನೆ. ಆ ಎಂಜಿನಪ್ಪ ತುಳಿ ಸಲಿಗೆಗೆ ಬರ್ತದೆ ತುಳಿ ಯಾನ ರಡ್ಡು ನಿಬಂಧನೆ ವಣ್ಣ ಆಲೋಜಿ ಬಾಡಿ ನಾನು ಯಾನ್ ಮೂಜಿ ಬಾಡಿ ಅಂದ್ರೆ ನಾಲ್ ಐದು ಬಾಡಿ. ಯಾನಕ್ಕೆ ಏನೊಂಜಿ ನಿಬಂಧನೆ ಹೋಗುತ್ತಾನೆ ಎನ್ನ ಜೀವನದ ಭದ್ರತೆಗೆ ಬೋಡದ ಏನಕ್ಕೆ ಏನೊಂಜಿ ನಿಬಂಧನೆ. ಬಂಗಾರದ ಕರಿಮಣಿಯೇ ಬಾಡ್ಬೇಕು. ಅವು ಮುಖ್ಯ. ಕರಿಮಣಿ ಹೂವಣ ದಾನೆ, ಸಂತೆ ದಾನೆ ತಾನೆ, ಬಂಗಾರದಾನೆ ತಾನೆ. ಆಡ ಕಂಡನೆ ಅಕೇರಿ ಮಟ್ಟ ಎಡ್ಡೆಡ್ ತುಯಿನಾನ ಐದು ಮಿತ್ತ ಬಂಗಾರ ಬೇತೆ ಉಪ್ಪಲ್ಲೆ ಬೇತೆ ದಾಲತ್ತೆ ಅವೇತ ಊರುಗು ಪೋಪರ್ ಅವೇತ ಮೂರ್ತಿ ಬೇಲೆನ ಮಲ್ಪರ್ ಅಂಚಿನ ಮೂರ್ತಿ ಬೇಲೆ ಮಲ್ಪನಗ ಅವೇತ ಪೊಣ್ಣು ಲಕ್ಲೆನ್ ತೂಪರ್. ಒಂಜಿ ವೇಳೆ ಮನಸ್ಸು ಕರಗದದು ಆ ಪೊಣ್ಣೊಟ್ಟಿಗೆ ಬಲ್ತದ ಪೋಯರ್ ಬಂದಂಡ ಇಂಕಿಯರ್ ಗತಿ ಏನನ ಇರು ಬಿಡ್ದು ಪೋರ ಬನ್ನಿ. ಏನನ್ನ ಬಲ್ತಿ ಒಬ್ಬರ ಸಾಲಿಗೆ ಸೇರ್ಸ ಅಂಚತ್ತ ಪನ್ನಿ. ಆ ಜಾಗದ ಜನ ಮನಸ್ಸು ಪನ್ಪನ ಚಂಚಲ. ಪೊಣ್ಣನ ಯಾನ ತೂಪೆ ತೂಪು ಜಿಂದಿಚ್ಚಿ ತೂಪೆ ತೂಪನ ದೃಷ್ಟಿ ವಾದಿಪ್ಪು ಗೊತ್ತದ. ನೋಡಿದರೆ ನೋಡಿ ಮಾತಾಡು ತಾಯಿಗಳೆಂದು ನೋಡಿ ಭ್ರಮಿಸಲು ಬೇಡ ಪರಸ್ತ್ರೀಯ. ಬುಡದಿ ಆಯ್ನಾಲ ಖಂಡನೆ ಇಲ್ಲಿ ಬಿಲ್ದ ಬಿದ್ದಾರ್ದು ಪೋಯಿ ಬಿಟ್ಟಿಗೆ ಬುಡದಿನ ಮನಸ್ಸು ಎಂಚೆ ಕೊಡುದು ಖಂಡನೆಯ ಬಗ್ಗೆ ಶ್ರೀರಾಮಚಂದ್ರೇ ಪನ್ಪುಣ ಭಾವನೆ. ಖಂಡನೆ ಬುಡದಿನ ಎಂಚೆ ಎನ್ನೇಳು ಗೊತ್ತದ. ಯಾನೆಚ್ಚ ಅಲ್ಲಿ ಅಲುವಡೆ ಗೊತ್ತಲ್ಲ ಇನ್ನಿನ ಎನ್ನ ಬುಡದಿ ಸೀತಾದೇವಿ ಲೆಕ್ಕಲ್ಲ ನಿನ್ನ ಆ ಭಾವನೆ ಒಂಜಿ ಸಂಸಾರಡು ಕುಟ್ಟುಂಡು ನಾಂಡ ಒವ್ವೇ ಕಾರಣವು ಆ ಇಲ್ಲಲ್ಲಿ ವಿಷಮ ಸ್ಥಿತಿ ಬರ್ತಿ ಅರ್ಥ ಆದ. ಯಾನ್ ಏರ್ಪಲ್ ಇದನ್ನ ಎಂಚಿನ ಗೊತ್ತದೆ. ಎಂಚ? ಶ್ರೀರಾಮಚಂದ್ರ ಎನ್ನ ಕಂಡನೆ ಆಡು ಬಂದೆ ಅಪಗಂಡ ಯಾನ್ ಇದನ್ನ ಶ್ರೀರಾಮಚಂದ್ರ ಒತ್ತುನೆ ಬಂದಂಡ ಇದಕ್ಕೆ ಅಂಚಿನ ಅನುಕೂಲವಾದ ಕೊಡತೆ. ಯಾನ್ ಸೀತಾದೇವಿ ಅಪಗಂಡ ಶ್ರೀರಾಮ ಹೋದು ಶ್ರೀಕೃಷ್ಣ ಅವರ ಬಲ್ಲಿ ಆ ಅಂಚೆ ದೇವರ ತರಟ್ಟಿಲ್ಲ. ದೇವರ ಹಣಲ್ಲ ಶ್ರೀ ಕೃಷ್ಣ ದೇವ ಸುಮಾರು ರಾಮೆ ರಾಮೆ ಆಗಿ ಅಂಚಾದ ಇರ್ನ ಒಪ್ಪಿಗೆ ಬಂದ ಯಾನೆಲ್ಲ ಇಲ್ಲೇ ಸೇರುಜಿ ನೇರವಾದ ಇರ್ನೆಲ್ಲಡೆ ಬರ್ಕೊಂಡು. ಈರು ಬಂಡಿಲೆಕ್ಕ ಪೂರ ವ್ಯವಸ್ಥೆ ಆಂಡ್ ನನ್ನ ಈರು ತೂಪು నుంచి ಬಾಕಿ ಪೂರ್ತಿಲೇನ ಬಲೆ. ಮನವ ಸೆಳೆಯುವ ಶಿಲ್ಪಕಲೆಯನು ನಯದಿ ಕಂಡ ಪೊರ್ಲು ಪೊರ್ಲುದ ಶಿಲ್ಪಕಲೆಯನು ಅನುನಯದಿ ಕಂಡ ಮನು ಮಣ್ಣನ ಮೂಗು ವನಿತೆಯ ಶಿಲ್ಪ ಚಿತ್ರವಗಳ ವನಿತೆಯ ಶಿಲ್ಪ ಚಿತ್ರವಗಳು ಭ್ರಮೆಯಾಯಿದೆ ಮನಸ್ಸು ಕದಡಿತ ಮನಸ್ಸು. ಈಗ ಯಾರು ಈಗ ಯಾರು ಈಗ ಯಾರೆಂದನು ಎಂಜನ ಕರೆದು ಕೇಳಿದನು. ಆ ದನಿಕ್ಲೆ ಸದ್ಯ ಮೂಲೆ ಇಲ್ಲ. ಮೂರ್ತಿನ ತೂವೊಂದು ಕಡೆ ಹೆಚ್ಚಿನ ಭಂಗಿಯ ಪೊಣ್ಣನ ಏತ್ ಪೊರ್ಲು ಪೊರ್ಲುದ ಮೂರ್ತಿಲು. ಛೇ ಛೇ ಒನಪು ಒಯ್ಯಾರ ಬೆಳಗು ಬಿನ್ನಾಳ. ಒಣಪು ಒಯ್ಯಾರಡೆ ಉಂಡು ಪೂರ. ಒಯ್ಯಾರ. ಅವೆ ಒಯ್ಯಾರ. ಬೆಡಗು ಭಿನ್ನಾನ. ಆ ಬಡಗು ಭಿನ್ನಾನ. ಬೆಡಗು ಭಿನ್ನ. ಬೆಡಗು ಭಿನ್ನಾನ. ಛೆ, ಮೋಹಿನಿ ಆಟಂ. ಕಥಕ್ಕಲಿ, ಚರಿತಪುಡಿ, ಕೂಚಿಪುಡಿ. ಕೂಚಿಪುಡಿ. ಒಂಜಿ ಬಂಡಿ ತುಲ, ಮೂರು ತುಲ, ಮೂರು ತುಲ, ಮೂರು ತುಲ. ಒಂದೇ ಮೋನೆ ಬಣ್ಣನ. ಬಣ್ಣನ ಮೂಕು ತುಲಿ ಏತ್ತಿಲ್ಲ. ನೋಜಿ ಉಗರ ಬಣ್ಣ ಒಂಜಿ ನಾನ ಯಾವಂದಿಯಾ. ಕತ್ತರಿ ಕನವಡಿ ರದ್ದು ಮಾಡ್ಬುವ. ಚತ್ತು ಬಣ್ಣೆ ಉಗರು ಕಂಡ ಆತು ವಿಶೇಷತೆ ಉಂಡು. ಉಂಡು. ಆಕಾಶ ದಂಚಿಡ್ದು ಭೂಮಿದ ಇಂಚಿಗೆ ಜತ್ತು ಬತ್ತಿನ ಮಿಂಚಿದ ಗೊಂಚಲು ಮೋರು ಏರ್. ವಾವ. ಆ ಸುಖಪಿತನ ಸ್ಫೂರ್ತಿ ಮೂರ್ತಿಯೋ ಸುಖನ ಕೆಣಕಿನ ಸುತದಿರಂಬೆಲ. ವಾವ್. ಕಾಳಿದಾಸನ ಕಾವ್ಯ ನಾಯಕ ಪಲ್ಪ ದಿಗ್ಭ್ರಮೆಗೊಳಗಾಯ. ವಾವ. ಕಲ್ಲ ಪಾಪಿನ ಕೆತ್ತಿ ಕಲ್ಕುಳಿ ತನ್ನ ಮೈಮೇಲೆ ಜೀವಕಲೆ ಕೊಡ್ತು ಎನ್ನ ಎದುರುತ್ರ ಶಿಲ್ಪಶಿಲಾ ಬಾಲಿಕೆನ ಎನ್ನ ಮನಸ್ಸದ ಭ್ರಮೆನ. ಒಂದು ಬೆಲೆ. ಆ ಮೂರ್ತಿ ತೂಂದಿತ್ತಿಲೆಕ್ಕಡಿ. ಇಂಜೆ ಮಲ್ಕೊಡಿಚಿ. ಈಗೆಲ್ಲ ಬರೋ ಸೈಟ್ ಉಂಟು. ಆ ಹಿಂದೆ ಉದ್ವೇಗಗಳು ಓಡಿಸಿ ತುಂಬೆ ಶರ್ರ ಮಲ್ಲ ಉಂಟು ಓಲಾಟ. ನಾನು ಬಾಕಿದ್ರೆ ದಿರ್ತದೇ ಸೈಪುಣೆ. ನಿಗಂಟು ಗೊತ್ತು. ಗೊತ್ತಿಲ್ಲ. ಆ ಪೊಣ್ಣನ್ನು ತೂಂದಿತ್ತಿಲೆಕ್ಕಡಿ. ಹಾ. ಆ ಮೂರ್ತಿ ಪೊಣ್ಣನ್ನು ತೂಂದಿತ್ತಿಲೆಕ್ಕಡೆ. ಹಾ. ಎಲ್ಲ ಅರಮನೆಗಾಲಿ ನೆಪ್ಪುಂಡು. ಹಂಗ. ನಲಿಪಾಡು ಆ ಪೊರ್ಲುಡು ಈ ಹೇಮಂತಿ ತೂವಡು. ಅಯ್ಯೋ ಆಯ್ತದ ಮಂಡೆ ಚಾಲ್ಕು. ಏರಿಯಾ. ಅವ್ ನಮ್ಮ ಅಂಬಲ್ನ ಚಂದಕ್ಕೆನ ಮಗಳತ್ತೆ. ಏ ಪ್ರಭು. ಏನ ಏಪಲ ಫೋನ್ ತೂಂದಿತ್ತ. ತೂಂದಿತ್ತು. ಸಾರ್ವಜನಿಕ ಸೊತ್ತು. ಚಂದಕ್ಕೆ ಮಗಳು ಉಳ್ಳಾಲ. ಉಳ್ಳಾಲತ್ತ ತೊಕ್ಕೋಟು ಉಳ್ಳಾಲಿ. ಈತು ಬರುವುದ. ಒಕ್ಕ. ಹಾ. ಹೆಚ್ಚಾಲ ಬರ್ತದೆ. ಹಾ. ಆ ಪೊಣ್ಣನು ಎನ್ನ ಅರಮನೆ ಬರ್ಪಲಿಕ್ಕೆ ಬಂತು. ಆತೆತ್ತ. ನಲಿಪಾಡು. ಆನ್ಲೈನ್ ಬರ್ಪರಾಗಿತ್ತು ನಮ್ಮನೆ ಆನ್ಲೈನ್ ಮೊದಲು ಎತ್ತಾರೋ. ಯಾರು ಅರಸು ಬರ್ಪೇನಲ್ಲ. ಆನೆ ಅಂಡ್ ಈ ಮಲ್ಲಗ್ಲೆ ಕೆಲವು ಉದೇ ಬುಡ್ದು ಹೋಗು. ದಾನೆ. ಆಗಲೇ ಚಟ ಉಂಟು ಐದು ಬುಳೆಪಾಯರೆ ಸಾಧಿಸಿ. ಸರಿ. ಸುಲಭ ಉಪಾಯ ಉಂಟು. ಹಾ. ಈ ಶೂಲ ಇಲ್ಲ ಡೆಪೋನಾಗ, ಈ ಗಡಂಗದ ಡೆಪೋನಾಗ ಹಾ. ಕೊಂಚ ಕೊಟ್ಟು ಪಾಡ್ನ ಅಡಿಯಲ್ಲೆಲ್ಲ ಗೊತ್ತಾಗುಸಿ ಎಲ್ಲ ಯಾನು ಇಲ್ಲ ಅಂತ ಈ ಒಂದು ಕೊಟ್ಟು ಪಾಡಂದು ಬಲೆ. ಆ ಒಪ್ಪಗೆ. ಯಾನೇ ಜೋಡಿ ಇಂಚನೆ ಮೋನ್ ನಡು ಕೊಪ್ಪೆ. ಹಾ. ಆತನ ಏನೆಲ್ಲ ಗೊತ್ತಾಗು ಎನ್ನ ಬೆತ್ತ ನೀರನ್ನು. ಇನ್ನ ಪಿರವನ್ನು. ಬಲೆ. ಉಲ್ಲಾರ ಉಲ್ಲಾರ. ಆ ಉಳ್ಳೋ. ಏರಣ್ಣ ಉಲ್ಲಾರ ಕಾರ್ಯಕ್ರಮ ಮಾಡು. ಕಾರ್ಯಕ್ರಮ. ಮುಗಿನ. ಶನಿವಾರ ಬರೇವಿ. ಶನಿವಾರ. ಹಾ. ಹೌದಣ್ಣ ಐತಾರ ದಿಂಜಿದೆ ತೋಣ ಕಾಸು ಏರ್ಲಿಕ್ಕಾರ. ಏರ್ಲಜ್ಜಿ. ಹಾ ಬರೋಲೆ ತಪ್ಪದ. ಬರಲಿ ಬರಲಿ. ಹಾ ಉಂಡು ಏರ್ಲಜ್ಜಿ ಬಣ್ಣವರೆಜ್ಜಿ ಮೂಲು ಚೆಂಡೆ ಮೂಲೆ ಉಂಡು ಏರಣ್ಣ ಆಟದ ಉಲ್ಲೇರು ಉಲ್ಲೈ. ಆ ಉಳ್ಳೇರಿ. ಹಾ ಚಂದಕ್ಕೆ ನಾ ಗೊತ್ತಾಂಡ. ಈ ಆಯಕ್ಕ. ಆಯ್ ಆಯನೆ ಕೆಂಚೆ. ಅರುಣಕ್ಕ. ಅರುಣಕ್ಕೆ ಕೆಂಚೆ. ಕೆಂಚೆನ ಸೈತು ಪೋಯ ಮಾರೆ. ಏನಾರು ದುಮ್ಮಿ ಈ ಸೈಪ್ ಅವನೇನೆ. ಇಕ್ಕಿತ ಹಾಕಿಂಡೋ. ಓ ಉಂಡು ಇಂದೇ ಅರಸುಲೆ ಸತ್ಯವಂತನೇನು ಉಪ್ಪು ಪುಳಿ ಖಾರ ತಿನ್ಪುನ ಶರೀರ ನೆತ್ತೆದುರು ಬಣ್ಣ ದಾಲ వచ్చిಂದ ఒకటే. ಇಂಕ. ಓ. ನಿನ್ನ ಅಮ್ಮೇರು ತುಂಬ ತೋರಿಕ್ಕಲ್ಪ. ಅಂದಾರ ಅಂಚದಿ ಬೇಗ ಹೋಯ್ನೆ ನಾಲ್ಕು ದಿನ ಉಳಿದು ಹೆಚ್ಚಿಗೆ ಅವ್ನಿಗೆ ಗೊತ್ತು ನನ್ನ ಮಾಡಿ ಇದು ಯಾನ್ ಬರ್ತೀನಿ ಐಕತ್ತು ನಿನ್ನಡ ಬಾ ನಿನ್ನಡ ಬಾ ನಿನ್ನಡ ಮಾತಾಡ ಬರ್ತೀನಿ ಯಾನ್ ಬರ್ತೀನಿ ಅರಸುಲು ಬೈದೆ ನೀನಂತೂ ಅರಸುಲು ಬಿದೆಡು. ಇದೆ. ಮಲ್ಲ ಮಲ್ಲ ಗಿರಕಿ ಬನ್ನ ಎಲ್ಲೇ ಗಿರಕಿ. ಅರಸುಲೆ ಮುಗಿಯೊಂಡೆ. ತಲಪಾಡಿ ನೂತ ಇವಾಗ ಪೂರ ಗಾಡಿ ಉಂಟು ಅನಿಸ್ತಾವ ಅರಸುಲೆ. ದಾರಂಬೆ. ಇತ್ತೆ ಈರೇಗಿ ತಾದು. ಇಕ್ಕೊಂದು ಬಾಂಬಿ ಕಂಡು. ಅರಸುಲೆ ಈಗ ಕಾರಿಗೆ ನೀರು ಗೊತ್ತಿಲ್ಲ. ಮುರಾನಿ ಒಂಜಿ ವಾರ ಬೈತೀನಿ ಮಾತ್ರ ಪಾಪ ನರಕ ಹೋಯ್ತೆ. ನಿಜನಂಬೆ. ಕಾರಿಗೆ ನೀರು ಒತ್ತರಿಗೆ. ಅವು ಬಂದಾಗ. ಕೈಕಾಲು ನೀರು ಬೈದು ನಾನು. ಆ ಅವು. ನೀರು ಪುರಲಿಕ್ಕದ. ಪರಿಯರ. ಪರಿಯರ. ಒಯ್ದು ಬರುಲಿ. ವೈನ್ ಕೊಡ್ತಿ ವೇತನ ಕೊಡ್ತಾರೆ ಪರಿಯರ ವೈನ್ ಕೊರೋಡಿಗೆ. ಪರಿಯರ ಬುಚ್ಚಿ. ಕೊಂಡಾವೆ. ಬೊಂಡ. ಬೊಂಡ. ಹಾ. ಇದು ಬೊಂಡನಂಬೆ. ನನ್ನ ಮಂಡೇಡು ಬೊಂಡ ಅಂದಂಡು ಬೊಂಡತ್ತವು ತಾರಾಯಿ. ಅವರು ಗೆಂದಳಿಗೆ ತೋಚಂಬೆ. ಎಂಜಿನ ಗೆಂದಲೆ ಅವ್ರು. ತಾರೈಲತ್ತು. ಗೋಂಟು ಬೊಂಡ ಅದು ಉಂಡು. ನಿಂಗೆ ಸಮಸ್ಯೆ. ಅದೇ ಬೊಂಡ ಹೊರಗೆ. ಬೊಂಡ ಬುಚ್ಚಿ. ಈಗ ಬಣ್ಣ ಬರೋದೇವೆ. ಆರು ಬಣ್ಣಗ ಬರ್ತೇವಾರ ಪುನಃ. ಅಂದ. ಏರನ್ನ ಜೊತೆ ಬರ್ಪೆ ಪರ್ದೆ ಜೊತೆ ಬರ್ಕೊಂಡ ಬೊಕ್ಕ ಅಂಚ. ದಾನೆ ಇಂಚ ಬರ್ತಾರೆ. ಪತ್ರ ಉದ್ದೇಶ ಬಣ್ಣ. ದೇವ್ರ ದೇವ್ರ ಆರು ಬರ್ತಿದ್ದ ನಿನ್ನ ಮಗ ನಿಕ್ಕ ಮಗಲು ಗೊತ್ತಾ? ನಿನ್ನ ಮಗಲು ನಿನ್ನ ಆಟಿತು ಅಂಚೆ ಐನಂತ ಬೇಕು ನೀನು ಆಟೆ ವ್ಯವಸ್ಥೆ ಮಗಳ ಜಿಲ್ಲೆ. ಅಯ್ಯೋ ದೇವರೇ, ಅದಕ್ಕೆ ಅರಸುಲೆ. ದಾದಮ್ಮೆ. ಮಗಲ್ ಕೊಯಲ್ ಗತಿ. ಹಾ. ದಾದಾ ಇತ್ತೆ ಪೂರ ಜವಾನ್ ದಿಲ್ಲ ಹೋಗು ದಾದಾ ಏ ಇಂಚಿನ ಗಾಡಿ ಕೂರ್ನೆ ಆಟಿ ಇಂಚಿನ ಹಿಗಲ ಕೂಡ ಶೈ ಇಂಚಿನ. ಐದು ಬರಲಿದ. ಹಾ ಕುಂಟ ಅದು ಒಂದು ಏತ್ ಇದನ್ನ ಅಂತೂ ಉದ್ಬತ್ತಿ ಬಕ್ಕ ತಿಕ್ಕ. ಇಂಚಿನ ಇಲ್ಲ, ಇಂಚಿನ ಇಲ್ಲ. ಇಂಚಿನ. ಇಂಚಿನ. ಎಂಚಿನ? ಕೋಯಲ್ ಬಣ್ಣ. ಎಂಚಿನ ಬೆಣ್ಣೆರಿ? ಮಗಳಿಜ್ಜಾಲು ಪಾಯಲ್ ಬಂಡ. ದಾದವಣ್ಣಿ. ಮಗಳಿಜ್ಜಾಲು. ಎಂಚಿನೋಡಿ. ಅವು ಪದ್ಧತಿ. ಮಗನಂಚತ್ತು ಮದುವೆ ಆಗಿ ಬಾಯಲ್ಲಿ. ಮದುವೆ ಆಯ್ತಣ್ಣ. ಹಾ. ಮದುವೆ ಆಗಿ ಹೋಯ್ ಬನ್ನಿ. ಏರೇ ಬರ್ನಗೆ. ಆನಾಗಿ ಗೊತ್ತಿದ್ದೆ. ವಾ. ವಾ ವಾಹನಾಗ ಗೊತ್ತುನೆ, ವಾಹನಾಗ ಗೊತ್ತು. ವಾ ಆನಗೆ. ಆಯ್ತು, ಗೊತ್ತೀನಿ, ಆಯ್ಕೊಡ್ತೀನಿ. ವಾಹನಾಗ ಗೊತ್ತುನೆ. ವಾ ಹಣ ಗೊತ್ತಿದೆ, ಗುಣವಂತಾಗಿ. ಗುಣವಂತೆ I ಕುಟ್ಟುನೆ. ಹಾ. ಶಿಲ್ಪಿ. ಅಂಜಪ್ಪ. ಅಯ್ಯ ಮೂಲ ಕಿತ್ತು ಕಿತ್ತು ಇಲ್ಲಡೆ ಗೊತ್ತಾಯನ. ಪಣ ಕೊಡ್ತೆ. ನಾನು ಅವಲ್ಲ ಕೆತ್ತು ಗುಲ್ವೆ ನಂದು. ಚಿತ್ರಿಗೆ ಪಣ ಬರ್ತೆ. ಬಕ್ಕ. ಯಾರ್ದು ಬೈ? ಅಂದು ಇದ್ರದಾಗು. ಹಾಲಿನ ಅರಮನೆಯಲ್ಲಿ ಇಪ್ಪಡವನ ಕೆಲಸ ನಿನ್ನ. ಹೌದು. ತಾನೆ. ಮದುವೆ ಪೊನ್ನ ಎಪ್ಪುನಿಗೆ ಇಂಚಿನದು. ಇದು ಪದ್ದೆ ಬಂಗಾರ ಕೊರ್ಪೆ ಬಾಳಿಗೆ ಇಲ್ಲಿ ಕಟ್ಟದ ರೂಪಾಯಿ, ಪದ್ದೆ ಬಂಗಾರ ಕೊರ್ಪೆ. ಮತ್ತೆ. ಬಾಳಿಗೆ ಇಲ್ಲಿ. ನಿಕ್ಕ ಐದು ಮಾಲಿಗೆ ಇಲ್ಲು ಮಿತ್ತ ಮಾಲಿಗೆ ಪೋ ಕುತ್ತ ತುಲ ಚಿತ್ತು ಕುತ್ತ ಐದು ಮಾಲಿಗೆ ಇಲ್ಲಿ. ಐದು ಮಾಡಿ. ಹಾ. ನಂಬುಲಿಯ. ಮೇಲೆ ನಂಬೋಲಿ ಮೇಲೆ 10 ಮಾಲಿಗೆ ಕಟ್ಟಿದ್ದೇನೆ ಕರಿ ವರ್ಷ. ಗುರುವೇರ. ಲೆಕ್ಕ ಗೊತ್ತಾ ಮಗಳೆಲ್ಲ ಲೆಕ್ಕ. ಇಂಚೆ. ಏನ್ ಇಂಚೆ ಬರ್ಪುನು? ನಿಕ್ಕು ಈ ಶೈತವಂಕ ಅಕ್ಕ ಶೈತವಂಕ ಮಗಳ ಕಾಲು. ಗೊತ್ತಿಯ. ಆರೆಗೆ ಜೋರುಂಡು. ಅತ್ತ ಅತ್ತ ಉಂಬಲ್ ಬಕ್ಕ ಏಪ ಶೈಯರೆ ಬತ್ತು ಪೋಯಿನ ಜವನೇ ದಿನ ಕೂರಿ ಶೈಯರುಲ್ಲ ಉಂಬಲ್ ಮಾತ್ರ ಗಟ್ಟಿದೆ ಉಲ್ಲ ದೇವರೇ ನನ್ನೆಲ್ಲ ಏತು ಜನಕ್ಕೆ ಪಟ್ಟೆರ ಉಂಡ ಪ್ರಸಾದ. ಅಪ್ಪೆ ಹುಷಾರಿಲ್ಲ. ಹುಷಾರಿದ್ದೀವಿ ಅಂತ ತನ್ನ ಕಾರವಾರ ಒಳಗ ಯಾಕೆ ಬಂದು ಬಂದಿಲ್ಲ. ದಾದಾಣ ಮೇರೆಗೆ ತಾನೇ ಹುಷಾರಿದ್ದೆ ನಮಗೆ ದಾದಾಣಿ ನಮ್ಮ ದಾದಾಣಿ. ಅಯ್ಯೋ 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 ಅಯ್ಯೋ. ಮಗ ಬರ್ತಾನಪ್ಪ. ದಾದಿರ ನಾಟಕ. ನಾಟಕ. ಹುಷಾರಿಸಿ ಬಂಡರಿ ಇತ್ತ ಲಕ್ಕದ ಕುಲೊಂದುಲ್ಲ ಎನ್ನ ಕನ್ನಡ ಪಣೊಂದು ಪಾರ್ದು ಬತ್ತೆ. ಇತ್ತನ ಬುಕ್ಕನ ಬುಕ್ಕನ ಇತ್ತನ. ಇಚ್ಚಿನ ಇತ್ತನ ಬೊಕ್ಕನ ಇಜ್ಜಿ ನಾಳೆಲ್ಲ ಮುಟ್ಟ ಉಂಡೆ ಇತ್ತನ ಬೊಕ್ಕನ. ದಾದ್ಯಮ್ಮ ಇದು ನಾಟಕ ಒಂದು ಎನ್ನ ಕನ್ನಡ ಒಂಜಿ ಪಾತ್ರ ಪಣೊಂದು ಬೈತೆ ಗೊತ್ತುಂಡೆ ಇತ್ತ ನಾಡದು ಬೇರೆ ಒಲ್ಲು ಪೋಪೆ ದಾದಿ. ಮಗ ಮಗ. ದಾದೆ ಪಲ್ಲೆ. ಬಿಟ್ಟು ಬರ ಮಗ. ಏನೇ ಪಲ್ಲೆ ಬನ್ನಿದ್ದೆ. ಮಗ. ಆ. ಹೊರ. ಆ. ಮೂಲಿನಂತ ನಮ್ಮ ಜೀವನ ಭಾರೀ ಪುರ್ಣಾಪುಣ. ದಾದ್ಯಮ್ಮ. ನಮ್ಮ ಜೀವನ ಭಾರೀ ಪುರ್ಣಾಪುಣ. ಇದೀಗ ಮರಲೆ. ಮಾಡಿ. ಇದೀಗ ಮರಲೆ ಇಂಕ ಮತಿ ಮಾತ್ರ ಗೊತ್ತಿರತ್ತೆ ನಲಿಪರೆ ಪನ್ಪಡ್ತೆ ಯಾ ನಲಿಪ್ ಜೀರ್ ನಲಿಪ್ಲೆ ಬೋಡಣ್ಣ. ಏನ್ ಏನ್ ನಲಿಪುನ? ಆ ನಲಿಪಡೆ. ಆಲ್ ನಲಿಪುನಾಡು ಇಚ್ಛೆನ ಇಲ್ಲೇ ಬರ್ಬೇಕು ಇದು ಗಂಟು ಮುಟ್ಟೆ ಗಂಟೆ ಬಿಡಕ್ಕೆ ಇಂಚಿ ನಲ್ಪನೆ ತೂಪುನೇನೆ. ಯಾ ನಲಿಪು ಯಾ ನಲಿಪುಚಿ ಬನ್ನಿದ್ದೆ. ನಲಿಪು ಮಾರೈತಿ. ಈ ನಂಬಿದ ನಾನು ಕಾರ್ಕೋಟೆ ವಹಿಸುವಂತದ್ದು. ಎಂಚಿನ? ಕಾರ್ಕೋಟೆ. ಅವು ಕಾಟಕೋರ ವಿಷ, ಕಾಟಕೋರ ವಿಷ. ಕಾರ್ಕೋಟಕ ವಿಷ ಬನ್ನಿ. ಕಾಲ್ ಕೊಟ್ಟರು ವಿಷ. ಕಾರ್ಕೋಟಕ ವಿಷ. ಒಂದೊಂದು ತಿಳ್ಕೊಂಡು ಕಾಲ್ ಕೊಟ್ಟರು ವಿಷ ಬರ್ಪದೆ ವಿಷ ಬರ್ದ ಸೈ ಲಿಂಕದಾನಿ. ನಿನ್ನ ಬುದರಿಂಚ. ನಿರ್ಮಲೆ ಬಂದು. ನಿರ್ಮಾಣ. ನಿನ್ನನ್ನು ಲೆಪ್ಪಡಾಯಿನೇ ಏಮಂತೆ ಅರಸು. ದಾಯಕ್. ಎಲ್ಲ ಅರಮನೆ ನಲಿಪೇರ ಬೋಡ. ಯಾ ನಲಿಪುಚಿ. ನಲಿಪು. ಯಾ ನಲಿಪುಚಿ ಬನ್ನಿ ಅತ್ತೆ. ಮುಜಿ ಮುಜಿ ಮಾತಾಡಿಲ್ಲ. ಮೂಚದ ಸಾರ ಪಾತ್ರೆ ಬನ್ನಿ ಒಂಜಿ ಉತ್ತರ ಯಾ ನಲಿಪುಚಿ. ನಿನ್ನ ನಿಂತ ಪೌಡರ್ ನಿಂತು ಗೊತ್ತುಂಟಿಯ ನಿನ್ನ ಕಣ್ಣನ್ನು ಒಯ್ತೊಂದು ಬತ್ತು ಕಡ್ಪಿಟ್ಟಿದ್ದಿ ನಂಗೆ ಕೇಳು ನಲಿಪೋಲ ಕಣ್ಣನ್ನು ಕೇಳೋಣ ಕಣ್ಣಲ್ಲಿ ಬೋಡ. ಸಿಲುಗಿದು ನಿರ್ಮಲೆಯ ಹೃದಯ ದುಂದುನ ಸುಳಿಯೊಳಗೆ. ಹೃದಯ ದ್ವಂದ್ವದ ಸುಳಿಯೊಳಗೆ ಮರುಗುತ್ತಾಗ ತರುಣಿಯು ವಿಘ್ನೇಶ್ವರ ನೆನೆದೆನೆದ ಹಿರಿಯರಿಗೆ ವಂದಿಸಿ ಸಭಾ ವಂದನೆಯ ಗೈದು ಆಡಿದಳು ನಾಟ್ಯವು. ಕುಣಿವೆ ನಾ ನಲಿವೆ, ನಾ ನಲಿವೆ, ಕುಣಿವೆ ನಾ ಕುಣಿವೆ, ನಾ ನಲಿವೆ, ನಾ ನಗುತ್ತೆ ಅಳುವೆ. ಬೊಂಬೆಯಾಡವಾಡಿಸಿದೆ ದೇವ, ಬೊಂಬೆಯಾಡವ ಆಡಿಸಿದೆ ದೇವ, ಬೊಂಬೆಯಾಡವ ಆಡಿಸಿದೆ. ಹೇ ಗಂಗಾಧರ, ಕಂಬನಿ ತುಂಬಿದೆ, ಇಬ್ಬರು ಕೇಳಿದೆ. ಕಂಬನಿ ತುಂಬಿದೆ, ಇಬ್ಬರು ಕೇಳಿದೆ. ಅಂಬುಜಾಕ್ಷ ಕರುಣೆಯ ತೋರೆಯ, ಅಂಬುಜಾಕ್ಷ ಕರುಣೆಯ ತೋರೆಯ. ನಾ ಕುಣಿವೆ, ನಾನಲಿವೆ, ನಾನಗುವೆ, ನಾನಳುವೆ, ಶಂಕರ. ತೊಂಗದಿ ಕುಟಗ ತಯ್ಯ ತಯ್ಯ ದಿನ ತೊಂಗದಿ ಕುಟಗ ತೈ ತೊಂಗದಿ ಕುಟಗ ತಯ್ಯ ತಯ್ಯ ದಿನ ತೊಂಗದಿ ಕುಟಗ ತೈ ಭೀಮ್ ತನನ ತೋಂ ತನನ ತಗದಿಮಿ ತಿತ್ತೊಂಗದಿ ಕುಟಗ ತೈ ತಗಿಟ ತಗಿಟ ದಿಗಿಟ ತಗಿಟ ತಗದಿಮಿ ತಿತ್ತೊಂಗದಿ ಕುಟಗ ತೈ. ತಕ ಜಣು ತಕ ದಿಮಿ ತಕ ಜಣು ತಕ ದಿಮಿ ತಕ ಜಣು ತಕ ದಿನತೆ. ತಾಕು ಜಣಂ ತಕ ತಾಕು ಜಣಂ ತಕ ತಾಕು ಜಣಂ ತಕ ತಕ್ಕಿಡ ತಕ ದಿಮಿ ತಕ ತಕ ದಿಕ್ಕಿಡ ತಕ ದಿಮಿ ತಕ ದಿನತೈ ತಕ್ಕಿಡ ತಕ್ಕಿಡ ದಿಮಿ ತಕ್ಕಿಡ ತಕ್ಕಿಡ ದಿಮಿ ತತ್ತೊಂಬೆದಿಗು ತಕ ದಿನ್ನತೈ ತತ್ತೊಂಬೆದಿಗು ತಕತೈ ದಿತ್ತೊಂಬೆದಿಗು ತಕತೈ ತಕ್ಕ ದಿನತೈ ದಿನ ದಿನತೈ ತಕ ದಿನತೈ ತಕ ದಿಮಿತೈ ತಕ ದಿಮಿತೈ ಕುಣಿವೆ. 10 ಜನಕ್ಕೆ ಮೇ ಮಾರ್ದು ಬದುಕುನಂಚಿನ ಇಲ್ಲಲ್ಲ ಪುಟ್ಟಿನಂಚಿನ ಈ ಅವೇ ಸಾಧಿ ಬತ್ತು ಅಂದ ಬೇತ ಸಾಧಿ ಬತ್ತಿರ ಸಾಧ್ಯ ಎನ್ನ ಜನ್ಮಗೂ ಸಾವು ಮಲ್ತು ಬಿಡಿಯ ಭಾಷೆ ಕೊರಿ ಹಿಂಗ್ ಯಾನು ಪಂಡಿಲಕ್ಕ ನಡಪೇನು ಆರಿ ಬಂತಿನಿಕ್ ಈ ನನವರಿನ ಇದ್ರು ನಲಿತು ನನ್ನ ಸಾವು ಮಲ್ತಿಲೆಕ್ಕ ಇನ್ನೇ ನನ್ನ ಜೀವಪ್ಪ ಕೆರಿಯತ್ತೆ ನಿನ್ನ ಯಾರು ಗಂಗೆನಾಥ ಪವಿತ್ರ ಪಾಪರಂತೆ ಪವಿತ್ರ ವಾಂಚ ನಿನ್ನ ಜನ್ಮನ ಇಂಕ ಅರ್ಪಿಸಾಯನಿ ಅಂತ ಹೇಳಿ ಆಂಡ ಇಲ್ಲಲ್ದೆ ಯಾನು ಪಿದರ್ದು ಕೊಡ ನಿನ್ನ ಕೇಂಡೆ ದಾದು ಬೋಡು ನೀಕ್ ಯಾನಂತ ದಿನ ಬಣ್ಣ ದಾಲ ಬುಡ್ಚಿ ಇದು ಕೊಯ್ಲಕ್ಕೆ ತೆಲ್ತದ್ದು ಬರ್ತಾರೆ ಉಂಡು ಏನನ್ನ ಕಡಪಡೆದು ಕೂಡ ಸಂತೋಷ ಪಡೆ. ಆ ಇಂಚಿನ ಪಡೆದಿನ ಪಡೆಯ ಯಾರು ಭಾಗ್ಯವಂತೇನೆ. ಆಂಡ ಇಂಚಿನ ನೀಚ ಕಟ್ಟಿನಾలని ಯಾರು ಕಟ್ಟೋದನ್ನು ಗೊತ್ತಾಯ್ತು ಎಂಕ್. ಈ ಏನನ್ನ ಮದುವೆ ಆಯ್ನತ್ತೀಯ ಎಲ್ಲ ಜನ್ಮನು ಹಾಳು ಮತ್ತೆ ಆ ಕಾರಣಗಳು ಯಾರು ಏನಿದ್ರು ನಲಿ ಪೂಜೆ ಬಂದಂಚಿನ ಈ ಇನ್ನು ಇನ್ನೇನಾಯ್ತು ಅವಳು ಇನ್ನೇನಾದ್ರು ಅಪ್ಪಮ್ಮಗ ವಿಷ ಬಾರ್ದು ಕಿರ್ನೆ ಒಪ್ಪ ಕೊಟ್ಟಿನ ಪ್ರೀತಿ ಜನ ಕಟುಕೆರ್ಲೆಕ್ಕ ಬರ್ತದೆ ಬರ್ತದೆ ಈ ಪರಮ ಚಾಂಡಾಲನ ಎದುರು ಈ ನಲಿಪೋದಾಂಡ ನಿನ್ನ ಭಾವನೆ ಏತು ತಿಟ್ಟ ಮಟ್ಟ ಜೈದಂತುಲ ನಿನ್ನೆ ಹನ್ ಮದುವೆ ನೆಂಚಾಡು ಗೊತ್ತುಂದ ಪಂಜಿ ದೊಟ್ಟು ಸೇರಿದ ಕಂಜಿಲ ಆಸೆ ಹಾಲಾಂಡಿಗೆ ಈ ಪಂಜಿದ ಜಾತಿ ಈ ಕುರ್ತೆಲ್ ತೂಕೊಂಡು ಎನ್ನ ಜನ್ಮಕ್ಕೂ ಸಾವು ಬಲ್ತಲ್ಲಿ ನಿನ್ನ ಮದುವೆ ಅವನ ಪುರ್ತಕವೇ ಏತು ಆಸೆ ಹೊಂದಿತ್ತು ಎನ್ನ ಮನಸ್ಸು ಬಡಬಡ ಮಂಟ ಬಿಡು ನಿನ್ನನ್ನು ಕುಲ್ಲ ಇದು ಪೂಜೆ ಬರ್ತದಿತ್ತು ಆಂಡ ಎನ್ನ ಜನ್ಮ ಈ ಮಟ್ಟವು ಕಳತು ಪೂರ್ತವನು ಯಾರು ಎನ್ನೀಚಿಯ ಸ್ವಾಮಿ ಈ ಹಿರಿಕಟ್ಟಿನ ಕರಿಮನ ಮಿಥ್ಯೆ ಪ್ರಮಾಣ ಬಂತು ಪಂಪೆ. ಕರಿಮಣಿ ಈ ಕರಿಮಣಿಗೆ ಒಂದು ಪಾವಿತ್ರ್ಯ ಚೊಡ್ಡಿಯ ಈ ಮಾಂಗಲ್ಯ ಕಟ್ಟುಂಚಿನ ಪೊರ್ತುಗು ಪರ್ಪುನ ಒಂಜೊಂಜಿ ಶಬ್ದಗಳ ಅರ್ಥ ಉಂಟು. ಐಟಲು ಯಾರು ಕಟ್ಟಿನಂಚಿನ ಕರಿಮಣಿಗೆ ಅಪಾರವಾಗಿನಂಚಿನ ಅಭಿಮಾನ ಉಂಟು. ಎನ್ನ ಅಮ್ಮೆರಡ ಪಂಡೇರಿಗೆ ಎನ್ನ ಅಮ್ಮ ಈ ಲೋಕರು ಬಡಿದು ಬೋಬುಡು ಬರ್ತು ಆರ್ನ ಕಟ್ಟಿಲ್ದ ಕರಿಯಣ್ಣಿ ಎತ್ತುಕೊಂಡು ಪಂಡೇರಿಗೆ ಈರ್ನ ಬಾಲೆ ಮದುವೆ ಅಪ್ಪಡ ಆ ಪೊಣ್ಣನ ಕಿಕ್ಕಿಲ್ ಕಟ್ಟಲೆ ಈ ಕರಿಮಣಿಯ ನನ್ನ ಅಪ್ಪೆ ಸೂಪೆ ಅಪ್ಪೆ ಸೂಪೆ ನಿತ್ಯ ನಂದೆ ಆತೆ ಎಂಕ್ ಎಂಕ್ ಅಂದೆ ಸ್ವಾಮಿ ಇದು ಯಾನಿನ ಕನ್ಯೆ ಪುಟ್ಟು ಗುಣ ಪುಟ್ಟು ಗುಣ ಬಿಡ್ತು ಹೋಗುಚಿ ಜನ್ಮದ ಇಲ್ಲದ ವಾಸನೆ ಅವು ನಿನ್ನ ಹಕ್ಕು ನಿನ್ನವು. ನಿನ್ನನ್ನು ಯಾರು ಎಡ್ಡೆ ನಿನ್ನೆತ್ತ ಅವು ಎನ್ನ ತಪ್ಪು ಅವು ಎನ್ನ ತಪ್ಪು ಬರ್ತೀಯ ಎನ್ನ ಜೀವನಕ್ಕೂ ಸುವಾದ ಆಗ ಬಂದಿಲ್ಲ ನಿನ್ನದು ದೂರ ನಿಂತಿನ ನಾನು ಭಗ್ನ ಪ್ರೇಮಿ ಅದು ಓಲಾಂಡಲ ಹೋದ ಆತ್ಮಹತ್ಯೆ ಮಂತೊಂದು ನಿನ್ನುಚ್ಚಿ ಕಲಾವಿದೆ ಆನ ಕಲಾ ಜೀವನನೇ ಎನ್ನ ದೇವತೆ ಕಲಾ ಜೀವನನೇ ಎನ್ನ ಬದುಕು ಕಲಾರಾಧನೆ ಮಂತದೇನ ಜೀವನ ಅಂತ್ಯವಲ್ಪೆ ಎನ್ನ ಮುಸುಂಟು ತುವೆಲ್ಲ ಈ ಹತ್ತು ಜನ ಎನ್ನ ಪಾಲಿಗೆ ನಿನ್ನ ಪಾಲಿಗೆ ಸೈನ್ ನಿನ್ನ ಅಮ್ಮ ಅವಳು. ನೋಡಿದನು ನಿರ್ಮಲೆಯರು ಪವರು ಮಾರನ ಶರಗತಿಗೆ ಸಿಲುಕಿ ಮಾರನ ಶರಗತಿಗೆ ಸಿಲುಕಿ ಬಳಿಕ ನುಡಿಸಿದರು ನಳಿನ ದಳಾಕ್ಷಿಯೇ ಬಾರಿ ಸರಿಗಗೆ ಬಾರೆ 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 ನಡಿಲೋಗಳ ನೀಡುವೆನು ಸುಖ ನೀಡುವೆನು ನಡಿಲೋಗಳ ಸುಖ ನೀಡುವೆಯ ನಡಿಲೋಗಳ ಸುಖ ನೀಡುವೆಯ ಚೆಲುವೆಯೇ ನಿನ್ನನು ತ್ಯಜಿಸಿಗೈದೆಯೇ. ಓ ಚೆಲುವೆಯೇ ನಿನ್ನನು ಚೆಲುವೆಯೇ ನಿನ್ನನು ಚೆಲುವೆಯೇ ನಿನ್ನ ತ್ಯಜಿಸಿ ಕೈಲಿಯ ಒಲವಿನ ಆಸರೆಯುವೆನು ಒಲವಿನ ಆಸರೆಯುವೆನು ಒಲವಿನ ಆಸರೆ ಈಯುವೆನು ಚೆಲುವೆ ನಿನ್ನನು ತ್ಯಜಿಸಿ ಕೈಲಿಯನು ಒಲವಿನ ಆಸರೆ ಈಯುವೆನು ನಳಿನ ದಳಾಕ್ಷಿಯೇ ಬಾರೆ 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 ಚೆಲುವೆಯ ನಿನ್ನನು ತ್ಯಜಿಸಿ ಕೈಲಿಯನು ಒಲವಿನ ಆಸರೆ ನೀಡುವೆನು ನಿನಗೀಡುವೆನು ಆ ಆ, ಏತು ಕೊಡು ನಾಟ್ಯ ಅಂದಿ ನಾಟ್ಯ ನಲಿತು ನಲಿತೋದು ಪುನಗ ಆಯ ಬತ್ತೆ ಬರ್ಲಿ ಅಂದು ಕಂಡನೆ ಕಣ್ಣನಿ ಶಿಲ್ಪಿ ಅಂದು ಒಂಜಿ ಸುಳ್ಳು ಬಣ್ಣ ಆ ನಿನ್ನ ಕಣ್ಣನೇ ಕಡ್ಪಿಡುಳ್ಳೆ ಸೆರಮಂಡುಳ್ಳೆ ಅಂದು ನಲಿಪೋರ ಕೆರಡ ಅಂದು ಅಂದು ಆ ಒಂಜಿ ಸುಳ್ಳು ಬಣ್ಣ ಬಲಿ ಏತು ಕೊರ್ಲು ನಲಿತಾನೆ ಸತ್ಯ ಮುಕ್ತಾಯ ಬತ್ತೆ ಆ ದೊಂಕೆ ನೆಕ್ ಒಂಜಿ ಬಿಟ್ಟು ಆಕೆ ಕರಿಮಣಿ ಹೋಯ್ತುಂದು ಪೋಯಿ ನಾನು ಓಲಾಡೋದು ಇದು ಗುಳ್ಳುವೇನ ಗೊತ್ತು ಯಾವರ ಲಕ್ಕದು ಕೊಚ್ಚೋಡು ಬತ್ತೆ ಬತ್ತೆ ಕರ್ತೋಡು ದಾನೆ ಗುಡಿಯ ಆಯಲ್ ಕಲಾವಿದ ಒಯ್ಕ್ ಗೌರವ ಕೊಡ್ತಿದ್ಲ ಕಲಾವಿದ ಗುಂಜನ ಗೌರವ ಕೊಡು. ಒಂಜಿ ಕಲಾವಿದರ ಬಚಾವಾಯನೆ ಅಂಚೆನೆ ಸರಿ. ಕಲಾವಿದ ಎಂದು ಒರಿಯೆ ಚಿನ್ನ ದಿನಕ್ಕೊರಿಯಗೆ ಬೂರೇನೆ ಅಂಚದ ಅಂಚದಾಲ ತುಲ ಕಣ ನೀರ್ದ ತೊಂದುಲಾಲು ಆರೆಗ್ ತುಲಗ ಅಯ್ಯೋ ಕರ್ಲು ಕತ್ತೆರಿ ಬಾಡ್ಲಿಕ್ಕ ಅವು ಕರೆ ವರ್ಷ ಶಸ್ತ್ರಚಿಕಿತ್ಸೆ ಮಲ್ಪನ ಕತ್ತೆರಿ ಬಾಕಿ ಆಗ್ತದೆ ಹೆಚ್ಚಿನ ಒಂಜಿ ವಾಸನೆ ಒರಿತಿನ ಅವು ಇದು ನಲ್ತಾರೆ ಇಜ್ಜ ನಲಿತೋಲ್ಗೆಲ್ಲ ನಲಿತೋಲ್ಗೆಲ್ಲ ಅಂಚೆ ಇಚ್ಚ ತಮೇಳ ಅನುಭವ ಇಕ್ಕಾಂಡು ಕುಲ ಆಯೇ ಒಂಜಿಗೆ ಬಂಜಿ ಗತಿಗೆಟ್ಟು ನಟ್ಟು ಪರದೇಸಿ ಜನನವರ ಸರಿ ತುಲ ತುಲ ಏಲ್ಕೋಲ್ ಫಲಾಯ್ ಮಾಡೋದು ಅಂಗಿ ಆತು ವಿಶಾಲ ಹೃದಯ ವಿಶಾಲ ಮನೋಧರ್ಮ ಆಜಾನು ಬಾಹು ಸುಖದ ಸುಪ್ಪತ್ತಿಗಳ ಮೆರವಣಿ ಹೋ ಅರಸಾದ ಮೇಲೊಂದಿಲ್ಲ ವೈಕ್ಲ ಕಡಿಮೆ ಆತಿಜಿ ಎಕ್ಕ ವೈಕ್ತಿ ಕಡಿಮೆ ಪೆಟ್ಟು ಅಂತ ಕಡಿಮೆ ಪೆಟ್ಟು ಕೊಂಚ ಕೋಪುಜಿ ಗೋಪುಜಿ ಪಕ್ಕ ಪೂರ ಕಡಿಮೆ ಉದ್ಲಜ್ಜಿ ಬಿಟ್ಟ ಸ್ಥಳವನ್ನು ತುಂಬಿಸಿ ಈಗ ಕಂಡನಿದ್ದಿಂದ ಆಲೋಚನೆ ಮಾಡ್ಕೊಳ್ಚಿ ಎಲ್ಲಾರ ಎಲ್ಲಾರ ಮನೆಟಿ ನಿನ್ನನ್ನು ಪೊರ್ಲುಡ್ ತುಪ್ಪೆ ನಿನ್ನ ಅರಾದ ಪತ್ತದ ಸಂತೋಷ ಇನ್ನೊಂದು ಜನ್ಮನೆ ಇನ್ನೊಂದು ಜನ್ಮನೆ కొంచెం ధరస్వీరు ಕಣ್ಣನ ಪುಡಿದು ಎಟ್ಟಿ ಪುಡಿದ ಆಶೀರ್ವಾದ ಮಲ್ಪುಡು ಅವೇನು ಪುಡ್ತು ಇನ್ನ ಊರ್ದರ ಪೊಣ್ಣಿನ ಭಯಕರು ಬಂದಾಡ ಇನ್ನಾತ ಮಲ್ಲೆ ಕಾಮಕ್ಕೇರು ಕಾಮಕ್ಕೇರು ಪಲ್ಲೆ ಎನ್ನ ಕಣ್ಣನ ಪುಡ್ತು పోతుಪ್ಪೇರು ಆ ನರకి ಆನೆ ಆ ಇಂಕ ಆರೆ ಹರಿನ ಪುಡ್ತು ಬದುಕುನ ಶಕ್ತಿ ಎಂಕಿ ಚೆನ್ನನ ಪುಡ್ತು ಬದುಕುನ ಶಕ್ತಿ ಇಚ್ಚಿ ಖಂಡಿತವಾದ ಎನ್ನ ಕಣ್ಣನ ನಾಡದು ಬರ್ಪೇರು ಎನ್ನ ಪ್ರಾಣ ಎನ್ನ ಸರ್ವಸ್ವ they ಎಟ್ಟೆ ಪಾತೇಡ ಪನ್ಪೆ ಎನ್ನ ಮಿತ್ತ ಬೈಕಡೆ ಒಂಜಿ ವೇಳೆ ಬೈಕಿರ್ ಬಂದಾಡ ಈ ಸೈತು ಬವರು ಸೈತು ಬವರು ನಾನು ಸೈತು ಕುಂತೇನ ಕುರುಡೇನ ಚಲೊಟ್ಟು ಕೌರವ ಲೆಕ್ಕ ಬಲಟ್ಟು ಭೀಮ ಲೆಕ್ಕ ಅತ ರೂಪಣ ಮನ್ಮಥ ಲೆಕ್ಕ ಓಮನೇಟಿ ಕೃಷ್ಣ ಲೆಕ್ಕ ಏನು ದೇವ್ರು? ಭಗವಾನ್ ಭಗವಾನ್ ಶ್ರೀಕೃಷ್ಣ ಪರಮಾತ್ಮ ಕೃಷ್ಣ ಏತುಕೊಂಡು ಮಾತನಾಡ್ತೆ ಮೂಲ ಕೃಷ್ಣ ಬಂಡರ ಅರ್ಜುನ ಉಂಟು ಗೊತ್ತಿಲ್ಲ ಆ ಕೃಷ್ಣ ಐತಿ ಮತ್ತೆ ಇಪ್ಪೆನಲ್ಲ ಎನ್ನೆಲ್ಲ ಕೊಡಿಜು ಬರ್ಪುಜಾ ಬರ್ಪುಜಾ ನಿನ್ನ ಕಾಲ್ ಪರೀಕ್ಷೆ ಮಲ್ಪೊಡ್ಚಿ ಬರ್ಪು ಹೊನ್ನನ್ ಕಡುಪು ಹತ್ತಿ ಕೆರ್ಪೆ ಈತ ಮತ್ತು ಕುಶಲ ಪಾತ್ರದ ಹೊನ್ನನ್ ಕಡುಪು ನೋಡಿ ಏರಿಗಳ ತಿಕ್ಕಂದ್ರೆ ಕಡ್ಪೆರೆ ಬಲ್ಲಿ ಹೊನ್ನನ್ ಕಡ್ಪೆರೆ ಬಲ್ಲಿ ಬಂದು ಶಾಸ್ತ್ರೋಡೆ ಬಂತೇಳಿ ದಾದ ಶಾಸ್ತ್ರ ಪುರಾಣೋಡು ಮಹಾಭಾರತ ರಾಮಾಯಣ ಪುರ ಬಂತೇಳಿ ಗೊತ್ತಿಜೆ ದಾದ ಅಂತೇನೆ ಕತ್ತಿಡಿ ಕಟ್ಟಡ ದಾದಾಪು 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 ಕತ್ತಿಡ್ ನೆತ್ತರಾಪು ಅಂತ ಇಲ್ಲಿ ಬಾಲಡಿಗಿಂಡ ಗೊತ್ತಿಜ ಹಾ ಆ ಬಾಲ ಗೊತ್ತಿಪ್ಪನ ವಿಷಯ ಇದೇ ಗೊತ್ತಿದೆ ಹೇ! ಗೊತ್ತಿಜೆ ಕತ್ತಿ ಕೆರ್ಪುಜಿ ಕಡ್ತು ಕೆರೆವಲ್ಲಿ ಅಪ್ಪ ದಾದ ಮಲ್ಪಡು ಹೊನ್ನನ್ ಕೆರಳ ತುಂಬೋಣ? ಎಲ್ಲ ಹೊನ್ನನ್ ಕೆರಿಯರ್ನ ಹಾ. ಎಲ್ಲ ಇದು ಭ್ರೂಣ ಹತ್ಯಾ ದೋಷ ಒಳಗ ಮಲೆ ಮಂಗ ಸ್ತ್ರೀ ಹತ್ಯೆ ಅಂದು ಸ್ತ್ರೀತ ಬಂದಿದ್ರೆ ಬಾಲ ಇತ್ತನ ಭ್ರೂಣ ಹತ್ಯೆ ಬುಕ್ಕದ ಮಜುನ ಏನೈತಿ ಅಂಚಾದು ಹಾ. ಈರಿಗೆ ಆ ಪೊಣ್ಣು ಈರಿಗೆ ಬೋಡ್ ಆತಿತ್ತ ಬೋಡು. ಈಗ ಬೇತ ರೂಪ ಉಂಡು ಇಚ್ಚಿದೆ ಏರು ನಮ್ಮಲ್ಪ ಕೆಲವು ಪೊಣ್ಣುಲ್ಲ ಅಗ್ಲೇನ್ ಪೂರ ಲೆಪ್ಪುಗ ಆ ನಜ್ಜು ಜೈನವ ಅಂದು ಪೂರ ಕೆಲವು ಜೆತ್ತೊಂದೇ ಉಲ್ಲ ಕೆಲವು ಪೊಣ್ಣು ಅಗ್ಲೇನ್ ಪೂರ ಲೆತ್ತಿದ್ದು ಇಲ್ಲಿ ಪಾಚಾರ ಬಂತ ಆಕಲು ಪಾಚಾರ ಮನಸ್ಸು ಪರಿವರ್ತನೆ ಆಗಿ ಗರ್ಭುಗ ತುಕ ಆ ಪೊಣ್ಣುಲೆ ಪೂರ ಹೊರ ಉಲಾಯ ಕಾಣಬಿಡ್ಲೆ ಪರ ಪೂರ ಅನುಕೂಲ ಮಾಡಿ ನಟ್ಟಳು ಬಾಲ್ಕರ್ ಪ್ರಪಂಚ ಲೆಕ್ಕ ಅಂತ ಆ ನಮೂನೆ ದಕ್ಕುನೆ ಆ ಪೊಣ್ಣನ ತಿಗಳಿಗೆ ಬರ್ತದೆ ಏಯ್ ಈ ಪಾಂಡಲ ಪಾಠ ಮನೆ ಓ ಕೀಳು ಕುದ್ರೆ ಅವ ಮತ್ತೆ ಬುಡ್ಚಿ ಮೆಲ್ಲ ಮೆಲ್ಲದಿಲೆ ಮೆಲ್ಲದಿಲೆ ಅಲ್ಪ ದಿಲ. ಆತ ಮೆಲ್ಲದಿಂದ ರಡ್ದಿಂತ ಆಟ ಮಾಡ್ಕೊಡೋ ಕೆಚ್ಚ ಕೆಚ್ಚ ಸರಕ್ಕೆ ಬೊಂಬುಚಿ ಊರ್ತದ ಒಂದೇ ಲಕ್ಕವಲ್ಲ ಆ ಐತ ನನಗೆ ಯಾರಲ್ಲ ಕೈದೆ ಬಿಡಿ ನರಕ. ಆ ಜೋಡಿ ತರ್ತದೆ. ಇಂತ ಜೋಡಿ ಇದು ಕಂಡಾನೆ ಜೋಡಿ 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 ನೀವು ಕಬ್ಬು ಕಬ್ಬುದ ನೇಸು ಪೂರ ಯಾರು? ಆ, ಮಂಕಾಡಿ ಈ ರೀತಿ ನಿಜವೇ ಅಂತಂದ ನಿಂಗೆ ಲೆಸಿಂದ ಗೊತ್ತಿಲ್ಲ ಆ ಕೊಂಡನ ಮನ ಪರಿವರ್ತನೆ ಅವಳು ಆಲ ಆಲ್ನ ಗಂಡನೇ ಬುಧರ ಬಣಂದುಲು ಗಂಡನೇ ಬುಧರ ಬುಡೋಡು ನಮ್ಮ ಅರಸುలను ಧ್ಯಾನ ಮಲ್ಪೋಡು ಐತು ನಿಗಲ್ಲ ಸಾಯಬೋಡು ಮಲ್ಪನೆ ಪಾತೆ ಮನಸ್ಸು ತಿರ್ಗೋ ಮನಸ್ಸು ತಿರ್ಗೋಡು ಬಂಡಿನಿ ಮಲೆ ಸರಳ ತಿರ್ಗರೆ ಬನ್ನಿ ಹೌದು ತಿರ್ಗಾವ್ ಎಂತ ಅವು ಈ ಪಾತ್ರೆ ರೇಟ್ ತಿರ್ಗೋ ಈ ಪಾತ್ರೆ ರೇಟ್ ತಿರ್ಗಾಯ್ತಿದಂಡ ನಿನ್ನಂಗ್ ತಿರ್ಗಾರ ಪಾತ್ರೆ ಹಾ ಹುಲ್ಲೆ ಹುಲ್ಲೆ ಬರೋ ಕನ್ನಡಿಯ ನೋಡಿಕೊಳ್ಳೆ ಸುಂದರಿ, ಕನ್ನಡಿಯ ನೋಡಿಕೊಳ್ಳೆ ಸುಂದರಿ, ಕಣ್ಣಿಗೆ ಕಪ್ಪಿಟ್ಟುಕೊಳ್ಳೆ ಸುಂದರಿ, ಕಣ್ಣಿಗೆ ಕಪ್ಪಿಟ್ಟುಕೊಳ್ಳೆ ಸುಂದರಿ, ಸುಂದರಿ ಸುಂದರಿ ಓ ಸುಂದರಿ. ಕನ್ನಡಿಯ ನೋಡಿಕೊಳ್ಳೆ ಸುಂದರಿ, ಕನ್ನಡಿಯ ನೋಡಿಕೊಳ್ಳೆ ಸುಂದರಿ, ನೀ ಕಣ್ಣಿಗೆ ಕಪ್ಪಿಟ್ಟುಕೊಳ್ಳ ಸುಂದರಿ, ನೀ ಕಣ್ಣಿಗೆ ಕಪ್ಪಿಟ್ಟುಕೊಳ್ಳ ಸುಂದರಿ, ಪಂದಿರು ಶ್ರೀಗಂಧ ಪರಿಮಳಲೇಪದ ಅಂದದಿ ಮಾಡಿದ ಸುಂದರಿ. ಮಾಡಿಕೊಳ್ಳೆ ಸುಂದರಿ, ಕಣ್ಣಿಗೆ ಕಪ್ಪಿಟ್ಟುಕೊಳ್ಳೆ ಸುಂದರಿ. ಅಂಗದಿಂದ ಮಾಡಿಕೊಳ್ಳೆ ಸುಂದರಿ, ಸುಂದರಿ. ಬ್ರಹ್ಮರಥ ಲಾಗಿದ ಕುಳ್ಳೆ ನಿನ್ನ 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 ಅಮ್ಮೇರ್ನ ಜಕ್ಕೆಲ್ ನಿನ್ನ ಆ ನಮ್ಮನೆ ಲಾಗಿದ ಕುಳ್ಳೆ ಅಮ್ಮೇರೆ ಇದ್ದು ಇದ್ದಾಳೆ. ನಾವು ಅವಿಗೆ ಸೈತನ ಪುಣಂದೆಂದ ಏ ಇದಾದಮ್ಮೆ ಇಲೇಂದಿದ ತಗೋದು ಗುಲ್ಲು ಅತ್ತ ಸೈತನ ಪುಣತ್ತ ಮಿತ್ತು ಬಚ್ಚಿನ ಬಚ್ಚಿನ ಬಚ್ಚಿನಿಕ್ ಅವಿಗೆ ಕೊಂಬು ಹುಟ್ಟಿಂದ ಮುಚ್ಚುಕೊಲ್ಲಕ್ಕ ಕೊಂಬು ಹುಟ್ಟಿಂದ ಮುಚ್ಚುಕೊಲ್ಲಕ್ಕ ತಗೊಳ್ಳುವ ಭಾಷೆ ಅಂದ್ರೆ ಮಾನಸಿಕ ರೋಗಿಯಿಂದ ನಾವೇ ಈತು ಮಾತ ಪಂಡತ್ತ ಆಯ್ತು ಅಲ್ಲಿ ಕುಳ್ಳುಡವೆ. ಏ ಏ ಗೋಡೆ ಗೋಡೆ ಅಡಗಿ. ಅರಣ ಜಕ್ಕೆಂಡು ಕುಳ್ಳುಡ್ತಿ ಮಹಾಪಾಯ ಅದು ಅರಸು ಕುಳ್ಳಿನ ಕುಲ್ದಾನ ಆರೋಗ್ಯ ಬೇಜಾರಿಸಿ ಇದೆಲ್ಲ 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 ಒಟ್ಟೆ ತಿರ್ಗುಣ ಮನಸ್ಸು ಪರಿವರ್ತನೆ ಅವಡು ಕೊರ್ಲುಡು రెండు ಪಾತ್ರ ಅರಸೊಲ್ಲ ಬಗ್ಗೆ ರಡ್ಡು ಪುಗರ್ತು ಒಂಜಿ ರಡ್ಡು ನಿನ್ನ ಪರಕ್ಕೆ ಸಂದಾಯ ಹಂಗಿನತ್ತೆ ಒಂಜಿ ರಡ್ಡು ಪಾತ್ರ ಹಣ್ಣು ಕೊರ್ಲುಡು ಪಾಡು ಕೊರ್ಲುಡು ಹಾ ಅಪ್ಪೆ ಹಾ ಅಪ್ಪೆ ಆಪೆ ಇತ್ತು ಬೇತೇನೆ ಕುರ್ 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 ಆಪೆ ಇತ್ತು. ಆಪೆ ಅಪ್ಪೆ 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 ಆಪೆ ತಪ್ಪೆ ಅಪ್ಪೆ ಹಾ ಅಪ್ಪೆ ಹಾ ಅರಿ ಏರು ಅರಿ ಸ್ವಾಮಿ ದಾರ ಸಾಮಾನ್ಯದಕ್ಕೂ ಅವರು ಸಾಮಾನ್ಯ ದಾರ ಸಿಕ್ಕೇನು ಆರು ಬರ್ತೀರ ಸಾಧನ ಅವು ಒಂಜ ಒಂಜ ಹಾ. ರಡ್ಡ ಹಾ. ಮೂಜ ನಾಲ ಹಾ. ಐನ ಆಜ ಏಲ ಎನ್ಮನ ಗಣಿತದ ಲೆಕ್ಕಾಚಾರ ದುಮ್ಮೆ ಅವು ನಾಲ್ಕಕ್ಕೆ ಮುಗಿಯೋದು ಇಲ್ಲ ಬೇಕು ಅವು ಸುರಾಣಗನೆ ಬಂತೋಡು ಪುರಾಣಗಣೆ ಬಂತೇವೆ ನೀಕು ಮೀಲೆ ಹೊರಗಡೆ ಬಂತೇವೆ ಬಗೆ ಅಪ್ಪೆ ಮುಕ್ತಪುರ ವಿಷಯ ಬುಡ್ಕ ಬಗದ ಸಾವು ಆತೇರು ಆತ ಆರು ಕುಟ್ಬಾಲ ಅದು ಪುನಗ ಕುಟ್ಬಾಲ ಎಲ್ಲೇ ಬಾಲೆ ಅದಕ್ಕೆ ಎಲ್ಲೇ ಬಾಲ ಅದು ಪುನಗ ಅದಕ್ಕೆ ಪುಟ್ಟ ಬಾಲ ಬಂದ್ಕೊಂಡು ಪುಟ್ಟ ಬಾಲೆ ಪುಟ್ಟ ಬಾಲ ಆರು ಬೊಚ್ಚಾಂದನ ಶಬ್ದ ಗುರುಮಠಕ್ಕೂ ಪೋಯಿರು ಆ, ಕೇಳು ಕೇಳು ವಿದ್ಯಾಪುರ ಕಲ್ಪನ ಪೋಯಿರು ಆ ಗುರುಮಠಕ್ಕೂ ಪೋಯಿನೇರು ಜಾಸ್ತಿ ಬಾದಿರು ಕುಲ್ಲವೇ ಹೆಚ್ಚು ಅದು ಗುರುಮಠಕ್ಕೆ ಪೋಯಿನೇರು ಬಕ್ಕದಾದ వాళ్ళ ವಿದ್ಯೆಪುರ ಕಲ್ತೇರು ಹಾ ಅವು ಏತೋ ವಿದ್ಯೆ ಕಲ್ತಿರತ್ತು ಏತೋ ಇತ್ತಿನ ಅಶ್ವತ್ಥಾವು ಅಷ್ಟೊಂದು ವಿದ್ಯೆ ಬಲ್ಪೆ ಹಾ. ಅದು ಕತ್ತಿ ವರಸರ ಕಲ್ಪ ಇನ್ನು ಅರಿಶಿ ಜಿತ್ತದೆ ನಾವು ಕತ್ತಿ ವರಸೆ ಅವತ್ತು ಮೂಲಾತನ ನಾವು ಕತ್ತಿ ವರಸೆ ಹಾ ಹಾ ಆಯ್ತು ಸರಿ ಬಾ ಕತ್ತಿ ವರಸ ಕತ್ತಿ ವರಸೆ ಕಲ್ಪನ ಪೋಯಿರು ಹಾ ಐದು ಪುರ ಕಲ್ತದೆ ಬತ್ತು ಶ್ರೀನಿವಾಸನ ಮಿತ್ತು ಕುಲ್ಲಿಯರು ಶ್ರೀನಿವಾಸನ ಮಿತ್ತು ಈ ಜನ ಕೂಡ ಆ ಜನ ನಾಲ್ಕು ಜನ ತಿಳ್ಕೊಂಡು ಪುನಃ ಮನಪ್ಪ ಪಾತ್ರೆ ಸಿಂಹಾಸನದ ಮಿತ್ತು ಸಿಂಹಾಸನ ಆಸನ ಹಾ. ಐತ ಮುತ್ತ ಕುಲ್ಲಿಯರು ಹಾ. ಅರಸ ಆದ ಕುಲ್ಲಿಯರು ಐದು ಬಕ್ಕ ಬೇತ ಉರ್ದ ರಂಜಿಡಿ ಪೆಟ್ಟುಕೊಂಡು ಬರ್ತೇವೆ ಬೇಗ ಪೆಟ್ಟುಕೊಂಡು ಪೋಯರು ಇವತ್ತು ದಿಕ್ಕುಡು ಪೆಟ್ಟು ತಿಂತೀನಿ ಅವತ್ತೆ ಹೆಚ್ಚು ಚಿಂತನೇನು ಬನಚ್ಚಿ ಮನೆ ಒತ್ತುನ ಟೈಮ್ ತಿಂತನೇನು ಬನ್ ಪೆಟ್ಟು ತಿಂತೀನ ಪನೇರ ಬಲ್ಲಿ ಕೊರ್ನಿಂತ ಅಪ್ಪೆ ಪೆಟ್ಟು ತಿಂತೀನ ಪನಿಯ ಕೂಡ ನೆನಪು ಗುಣ ಪೆಟ್ಟು ತಿಂತನೇನು ಮತ್ತ ಅಂತ ಖಂಡಿತ ಆಗ್ತದೆ ಆ ಬೊಚ್ಚಿ ಇಲ್ಲ ಆರು ಪೆಟ್ಟು ಕೊರ್ನ ಉಂಟು ಪೆಟ್ಟು ತಿಂತಿನ ಹೆಚ್ಚು ಕಡೆ ಉಂಟು ಕೊರ್ನಂಜಿ ಎರಡು ಮೂಜಿ ಕಡೆ ಉಂಟು ಅಥವಾ ಸುಲ ಆಮಿ ಅರಲ ನಿತ್ಯಾನಂದ ದರ್ತಿನ ಮುಸುಂಟುಗಾಯ ಕಪ್ಪುದಾಯ ಅವು ಸಾರಿ ಮಾಡಿ ಅವು ಆ ಪೆಟ್ಟು ತಿಂತಿದ್ದೀರಿ ಸಾರಿ ಮಾಡಿದೆ ಅವು ಕಣ ಪಾಪದ ತಾಯಿ ಬೇರೆ ಅಪ್ಪೆ ಪೆಟ್ಟು ತಿಂತಿದ್ದೇನೆ ಹ್ಮ್. ಅದು ಪೆಟ್ಟು ಕೊಡ್ತಿದ್ದೇನೆ ಪೆಟ್ಟು ಕೊಡ್ತೇನೆ. ಪೆಟ್ಟಿಗೆ ಹೋದು ಹಾ. ಇವತ್ತು ದಿಕ್ಕಿನ ಬಿಲ್ಲು ಮುರಿದು ಒಯ್ದರು ಗೊತ್ತು ನನಗೆ ಪಿರ ಕೊರ್ಪುನ ಕ್ರಮನೇ ಹೆಚ್ಚು ಹೆಚ್ಚಿನಲ್ಲೇ ಅದು ತುಂಬಾ ಬಿಲ್ಲನ್ನು ಕೂಡ ಬಿರುಬಗರಿ ಅಲ್ಪನೆ ಬಾಕಿ ಆಗುಣ ಬಿಲ್ ಬಾಕಿ ಆಗುಣ ಪೂರಲ್ಲ ಇಂತ ಮುತ್ತುಪುರ ವಿಷಯ ಬುಡ್ಕ ಹಾ. ಮತ್ತೆ ಶ್ರೀಲಂಕಾ ಹೋಗಿ ಮತ್ತೆ ಶ್ರೀಲಂಕಾ ಹೋದ ನನ್ನ ಬರ್ಪುನಿ ಆಪಣ ಶ್ರೀಲಂಕಾ ವಿಷಯಗೂ ಹೋಗಿ ನಮ್ಮ ವಿಷಯ ಲಂಕೆಡಿಯ ನಿನ್ನ ಅಮ್ಮೆ ಜಯಸೂರ್ಯ ರೇವಣ್ಣೆತ್ತಿನಿ ರೇವಣಿ ಶ್ರೀಲಂಕಾ ಶ್ರೀಲಂಕಾ ಮೂಲು ಗೊರಗುಂಟೆ ಬಾಲ್ಯ ಆರತ್ತಿ ಮಿತ್ತಿದ ಆ ಮೇ ನಮ್ಮ ಪತ್ರಾವಣೆ ರಾವಣೆ ಭತ್ತ ಪತ್ತದಾರತ್ತಾರೆ ರಾವಣೆ ರೇವಣ್ಣೆ ರೇವಣ್ಣೆ ಆರು ಸೀತಪ್ಪನ ಕೊನದು ಅಶೋಕಣ್ಣನ ಇಲ್ಲಲ್ಲಿ ಬೋಲ್ತ ಸರಪಾಡಿದ ಅಶೋಕ ಅಶೋಕವನ ಮುತ್ತ ತಲಪಾಡಿದ ಕೊಬ್ಬೆ ಅಶೋಕವನ ನಿನ್ನ ಪುರಿ ಏರ್ ಮಜ ಶಾರಿ ಮತ್ತು ಆರು ಲೆತ್ತೊಂದು ಮಾತಿನ ಆಯ್ತು ಪುಷ್ಪಾಕ ವಿಮಾನ ಲೆತ್ತೋತಿ ನಿನಗೆ ಪಾತ್ರ ಗೊತ್ತಿದ್ದ ಶಾರಿ ಪಾತ್ರ ಗೊತ್ತಿದ್ದ ಪಾತ್ರ ನಾನು ಹೊಡ್ತಾರೆ ಅನ್ಕೊಡ ಅನ್ಕೊಡು ಹೂ ಬರ್ತೀನಿ ಪುಷ್ಪ್ಯಾಕ್ ವಿಮಾನ ನೀರು ಬನ್ನಿ ಸರಿ ಬರೋ ಪುಷ್ಪ್ಯಾಕ್ ವಿಮಾನ ಹತ್ತವು ಅವು ಬೇಸ್ ಬ್ಯಾಕ್ ಈ ಸರಿ ಬಂದು ಹೆಂಚಿನ ಏನ್ ಸರಿ ಮಾಡ್ತೈತಿ అని చెప్తావు ಬಕ పుష్పక విమాన ಈರ್ ಬಂಡಿನೆಲ್ಲ ಸರಿನಾ ಸರಿ ಈರೇನು ಬಕೋರೆ ಸರಿ ಮಾಡ್ತಾರೆ ಪುಷ್ಪಕ ವಿಮಾನ ಆರು ಬಂಡಿನಾಗಿ ಸದ್ಯಕ್ಕೆ ತಂದ ಪುಷ್ಪಕ ವಿಮಾನ ನಿಗಂತ ನಿಗಂತ ಅವಿಗೆ ಅವಿ ಅವೇಗೆ ಐದು ಬಕ ಶ್ರೀಲಂಕಾದ ಬುಡ್ತ ಮುಂಟಬಹುದು ಖರ್ಚು ಮಾಡ್ತಾರೆ ಸರಿ ಭೂಮಿದ ಮಿತ್ತ ಬೊರ್ಲಂದಿತ್ತಂಡ ಹಾ, ಅವು. ರಂಟೆ ಜನ ಹನುಮಂತಪ್ಪನ ಅರ್ಣ ಬಿಡಿದೀರಿ ಹೇಳ್ತಿಕ್ಕಲ್ಲ ಹನುಮಂತಗ್ ಮದ್ವೆ ಮಾಡ್ತಾರೆ ಆತ. ಆತು ಹನುಮಂತ ಅತ್ತಿ ಮನ್ಮತೆ ಮನ್ಮಥನ ರೇವತಿ ಅತ್ತಿ ರತಿ ರೇವತಿ ನಿನ್ನ ಅಪ್ಪೆ. ಅಕ್ಲು ಬಾರಿ ಪೊರ್ಲುಗೆ ಅಕ್ಲೇನ ಪೊರ್ಲುನು ದೆತ್ತದು ಅಕ್ಲು ಭೂಮಿನ ಮಿತ್ತಿಗೆ ಅಪ್ಪ ಹತ್ರ ನಂಗೆ ಕಂಡ ಅಂತಿನಗೆ ರತಿ ಮನ್ಮತೆ ರತಿಯ ಮೇಳ ದೊಳಿರ್ತ ಕಾಮ ಅಕ್ಲೇನ ಪೊರ್ಲುನು ದೆತ್ತದು ಹಾ. ಬೇರ್ನ ಕಾರಿಗೆ ಕಟ್ಟು ಗೆಜ್ಜೆ ಕಟ್ಟುತ್ತಿದ್ದೆ ಅಕ್ಲೇರ್ದು ಪೊರ್ಲು ಮೇಲ್ ಬರೋದು ಅರೇನು ಸರಿಯಾದ ಮೋನೆ ತುಲ ಪೊರ್ಪುನು ಮಿತ್ತೆ ತಿರ್ಕೋಬಹುದು ಆಮೆ ಅಮ್ಮತ್ತಿ ಹಂಗೆಲ್ಲ ಪೊರ್ಪತ್ತು ಕೊರ್ಪು ಕೊರ್ಪು ಹಾ ಕೊರ್ಪು ಅರಮನಿಟ್ಟು ಅವಿಯತ್ತೋ ಪೊರ್ಲುದ ಕೊಂಜೋಗ್ಲಿಲ್ಲೇರು ಅಕ್ಲೇನ ವಿಷಯ ಬುಡ್ಕ ಹಾ. ಯಾನೆ ಈತು ಪೊರ್ಲು ಇಲ್ಲ ಪನ್ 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 ಅತ್ತೆ ಈ ಪೊರ್ಲೊಂದು ಏನು ಬಂದಿದೆ ಎನ್ನತ್ತೆ ಬಂತೀರಿ ಅಂದ ಈ ಬಾರಿ ಪೊರ್ಲು ಮಗ ಕಣ್ಣಡಿ ಬರೋದು ಹೋಗಿ ಸರಿ ಬಂತೇನೆ ಈ ನನ್ನ ನಾಲ್ಕು ದಿನ ಒರಿಯೋಡು ಬಂದ್ಕೊಂಡು ಆಸೆ ಇತ್ತು ಅಂಚಾದ ಕನ್ನಡಿ ತೋಡ್ತೀನಿ ಬಂತೆ ಹೌದಾ ಈಗ? ಪಂಡ ಈ ಎತ್ತು ಪೊರ್ಲು ಗೊತ್ತಿಲ್ಲ ಎತ್ತು. ಈ ಕೆಂಡ ಉಂಟಲ್ಲ ಅಲ್ಪ ಕೆಂಡ ಕೆಂಡ, ಕೆಂಡ. ಆ ಕೆಂಡನು ಕೆಂಪು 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 ಇಚ್ಚ ಅಂದಂದು. ఆయన ನೀರು ತೆಕ್ಕದು ದಿವು ಆತು ಪೊರ್ಲಿ ಆತು ಪೊರ್ಲಿ ಎಂಚ ಎಂಚ? ಕೆಂಪು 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 ಕೆಂಡನ ನೀರು ತೆಕ್ಕದು ದಿವು ಆತು ಪೊರ್ಲಿ ಕಪ್ಪುಂದೆ ಪನ್ನೊಲಿ ಅಂತ. ಸೀದಾ ಪಂಡ ನಿಕ್ಕು ಬೇಜಾರಾಪಡತ್ತ ಕಪ್ಪು ಅವ್ನು ಎಂಚ ಬಂದಲ್ಲ ಎಂಚ? ಐಕೆ ನಿನ್ನ ಅಪ್ಪೆ ನಿನ್ನನ್ನು ಬಂತನ ಕನ್ನಡಿ ತೂರ್ಚು ಮಗೋ ಮುಂದೆ? ತೂಂಡ ಯಾನೆ ತಿಗಲ್ಲ ಬಿಡ ಸೈತ್ವ ಅಪ್ಪದಲ್ಲ, ಏನಾದ್ರು ಪೊರ್ಲು. ಕನ್ನಡಿ ತೂಪುನ ಅಂಡಲ ಒಂಜಿ ತುರ್ತು ವಾಹನ ದೀವೊಂದೇ ಕನ್ನಡಿ ತೂಲ ತೋಲಿತ ಬೇಗ ಏನಾದ್ರು ಪೊರ್ಲು. ಅವ, ಅಲ್ಲಿ ಏನಾದ್ರು ಕಟ್ಟೆ. ಕಿಪ್ಪಿಕೀರ್ತಿನ ಸಂಗಡಿಯ ಅಲ್ಲಿ ಎಂಚ ಬಾತೆ ಇರುತ್ತೆ. ಒಕ್ಕ ದಾದ ದಾದ ಪಾತೇರಿಗೆ ಅಲ್ಲ ಹೆಂಗ್ ಗೊತ್ತಿತ್ತು. ನಿನಾರ್ದ ಅಲಕ್ಕ ಬಾತಿರೋಲ್ಲ ಅಬ್ಬೆ? ಅರೆ ಗೊಂಜಿ ಬಾಲ್ಕೋರು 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 ಎಲ್ಲ ಮೂಲ ಕೋರ್ದ ಮತ್ತೆ ಬಾಳ್ರೆ ಬಾಳ್ರೆ ಕೋರು ಹಾ ಗುಣವಂತ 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 ಹಾ ಹೆಚ್ಚಿನ ಗುಣವಂತ ಗುಣವಂತ ನೀ ಕೊಟ್ಟೆ ಕೈ ಪಾಡ್ನೆ ಮಾಡಿ ಅದೇನು ಗೊತ್ತಾಗುದ ಅವನು ಬಂದ ನೀರು ಸಮಪ್ಪ ನೀರು ಮೂಲ ಅವು ಬೇತೆ ವಿಷಯ ಮುಲ್ಪ ಕೂಡ ಅಂಚೆ ಕೈ ಪಟ್ಟೆ ಸಪುರಕ್ಕ ಸಪುರಕ್ಕ ಏನು ಸಪುರಕ್ಕ ಮಲ್ಲ ಪುದರ್ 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 ಉಂಟು ಇಲ್ಲ ಪುದರ್ ಉಂಟಲ್ಲ ಪುದರ್ ಉಂಟು ಲೆಕ್ಕ ಬೋಲ ಅಂದಿದ್ದ ಗಂಡು ಇವರಲ್ಲ ಇವರಂತ ಗಂಡು ಯಾರೂ ಇಲ್ಲ ಅಂತಿಂತ ಗಂಡು ಇವರಲ್ಲ ಇವರಂತ ಗಂಡು ಯಾರೂ ಇಲ್ಲ ನೀ ಬಳಿ ಬಾರೆ ಇವರ ಸೇರೆ ನೀ ಬಳಿ ಬಾರೆ ಇವರ ಸೇರೆ ಬಾರೆ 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 ಅಂತಿಂತ ಗಂಡು ಇವರಲ್ಲ ಇವರಂತ ಗಂಡು ಯಾರು ಇಲ್ಲ ಇವರಂತ ಗಂಡು ಯಾರು ಇಲ್ಲ. ಅಪ್ಪಲೆ ಗಂಡು ಎಲ್ಲಿಯ ಈ ಮಲ್ಲ ತೆಗಾಂಡು ಅಂತಿಂತ ಗಂಡು ಯುವನಲ್ಲ ಪದ್ಯ ನನ್ನ ಅರ್ಥ ಮಾತೆ ಇದಾದ ನಲಿಪನಾಗ ಪೆರ್ಮಾರ್ದ ತೆಚ್ಚಿ ನಿಂಗಿಲ ಬೇಕು ಕಾಂತ ಕೊರಿ ಹಂಗಿತ್ತು ಆಯ್ತು ನಿತ್ತಿಗೆ ಮರ ನಿತ್ಲ ಕಾಂತ ಕೊರಿಯನ ಹಾ ಬಾತೆ ಬಾತೆ ಅಪ್ಪಲೆ ಮುಂದೆ ಮುಂದೆ ನಿಂಚಿನ ಮಂಡ್ಯಪುರ ಒಂದು ಕುಟುಂಬದಲ್ಲ ಹೂ ಇಂಚೆ ಅಂಡ ಉಮ್ಮಲ್ನ ಮಾತ್ರ ಒಂದು ಇರಂತ ಫಾರ್ಮ್ ಜೊಂಪು ದಾಖಲೆ ಕುಟುಂಬ ಇಜ್ಜಪ್ಪ ಏನ್ ಗುರುಕಿನ ಹಾ ಮತ್ತೆ ಅಪ್ಪೆ ಬನ್ನಿ ಅಪ್ಪೆಲೆ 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 ಅಪ್ಪೆರೆ ಅಪ್ಪೆಲೆ ಅಪ್ಪೆರೆ ಅಪ್ಪೆಲೆ ಓ ಮೂಲೆಗೆ ರಾಬಾರ್ದು ಇಲ್ಲಿಯಪ್ಪನಾಗ ಬಜೆ ಬಾರ್ದು ಚೂರು ಸರಿ ಸರಿ ಅಪ್ಪೆರೆ ಆಲಿ ಏಳು ಏ ಆಲ ಆರು ಆಲ್ ಆಲಲ್ಲ ಮೂರು ಆರು ಆಲ್ ಆ, ಆರು ಏಳು ಆರು ಏಳು ಏಳತ್ತು ಏಳು ಏಳು ಜನ ಪಾತ್ರದಿಂದ ಏಳು ಆವಿ ಏಳು ಮಲ್ಲ ವೀಲೆ ಮಗ ಎಲ್ಲಿ ವೀಲು ಓಲು ನೀನು ಮಲ್ಲ ವೀಲಿಗೆ ಎಲ್ಲಿ ವೀಲು ಓಲು ವೀರೆ ಆಲ್ ವೀಲೆ ವೀರೆ ಅದು ದೀಲೆ ಈರಿಗೆ ದೀವೋಡಿಗೆ ಈರಿಗೆ ದೀಯಲೆ ಅನ್ಕೊಳಂಗ ದೀಲೆ ಧೀರೆ ಮಲ್ಲ ಶೂಲೆ ಕಟ್ಟಿಗೆ ಒಂಜಿ ಬಂದೆ ಈ ಚಂದಕ್ಕೆ ಅಂದ್ರೆ ನಮ್ಮ ಊರು ಒಂಜಿ ಗೊತ್ತುನೆ ಈರೇ ಅಪ್ಪಾಡ್ದು ಒಂದು ಶುರು ಮಾಡ್ತೇನೆ ಈರು ಮಲ್ಲ ಶೂಲೆ ಬಾಟೆ ಸೂರೆ ಅವು ಸೂರೆ ಅದೊಂದು ಮತ್ತೆ ಸೇಲು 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 ಸೇಲ್ ಅತ್ತವು ಸೇರು ಸೇರು ಸೇಲ್ ಹಾ ಸೇಲ್ ನಿನ್ನ ಮಲ್ಕೋ ಅಡ ದಾಲ ಪ್ರತ್ಯುತ್ತರ ಬಾಡ್ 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 ಉಡೋರ ಪ್ರಯತ್ನ ಬಕ್ಕ ಉಲ್ಲ ಏನ್ಲ ಬರ್ತ ಬಕ್ಕ ಬರ್ತ ಪ್ರಯತ್ನ ನೆಪತನ ಗಂಟೆ ಮೊಟ್ಟೆ ಬಂದು ಪೂರ ಮಳೆಗಾಲ ಬಾತ್ಯಾರ ಇಜ್ಜೋ ಧರ್ಮಗೂ ಸಂಬಳ ಧರ್ಮಗೂ ಸಂಬಳ ಬಳೆ ಪೂರ ಬಿದ್ದ ಅಂದೆ ಓಯ್ ಈ ಪುಟ್ಟಿದ ನಕ್ಷತ್ರ ನಾನು ಪುಟ್ಟನಾಗ ನಕ್ಷತ್ರ ಇದ್ದಲ್ಲಿ ಹೌದಾನೆ ಯಾ ಬಗೆಯಲ್ಲಿ ಪುಟ್ಟಿದ್ದೀನಿ ಮಂಡೆ ಇಜ್ಜೋ ನಕ್ಷತ್ರ ಇಜ್ಜೋ ಏತ್ ಬಂಡಲ ಮಲ್ಲ ಮನಸ್ಸು ಕರಗುಚ್ಚಿ ಅಂತ ಹಾ ಮನಸ್ಸು ಕರಗು ಆಡ ಇಂಚ ಕರಗ ಹುಡುಗ ಗೊತ್ತು ನಿರ್ಮಲ ಸೂಪರ್ ಗಣೆ ಕರಗು ಸತ್ಯ ಪಾತ್ರೆಡು ಮೋಡಿ ನಾನು ಬಲ್ಲೆ ಕಡೆ ಎಲ್ಲ ಕೈತಲ್ ಬಲ ಬರ್ಪುಚಿ ಮೂಜಿ ದಿನ ಈ ಕಟ್ಪಿಲ್ ಉಂಟು ನಾಳೆ ದಿನ ತಾನಿ ಬರ್ತದೆ ಎಲ್ಲ ಕೈತಲ್ ಹೋಗ ಕತ್ತಲೆ ಬೆಳಕು ಬಲೆ ಅಮ್ಮ ಚಾ ಅರಸುಲೆ ಕಡ್ಪಿಲ್ಲೆ ಬಾರ್ತದತ್ತ ಅಂದು ಈಗ ಮಾಡಿ ಅತ್ತ ಬೀಗ ಬಾಂಡು ನಾನು ನಿಂಗೆ ಮೇಲೆ ಉಂಟು ಎನ್ನ ಮುಗಿದಿದ್ದೆ ನಾನಲ್ಲ ಏತ್ ಪೋರ್ತುಂದು ಬೇನಂದಿಲ್ಲ ನಾನು ಏನಾಳ ಗೊತ್ತಿದ್ದ ಬರ್ತದೆ ನಿರ್ಮಲೇನು ಬುಡುಪಾದ ಪೋಣದಾಂಡ ಸಮಸ್ಯೆ ಪಯ್ಯಲ್ ಪೊಲ್ಲ ಅವನು ಕುಡಿದು ಪೋಡು ಬಟ್ಟಿ ಸರಿ ಗೊತ್ತಾಗಲ್ಲ ಮಲ್ಲದಿದೆ ತಡಿ ಜನ ಅವರ ಕೊಲ್ಲ ಹೆಚ್ಚಿನ ಒಂಜಿ ಬಟ್ಟಿ ಆಂಡ ಶಬ್ದ ಮತ್ತೊಂದು ಏನು ಹೆಚ್ಚಿನದು ಕೇಳೋಣ ಶಬ್ದ ಕೇಳ ಕರ್ತಿಗೆ ಉದರ ಕೇಳಡ ಪಂಚೆ ಕೇಳಡ ಹಾಲು ಕೇಳಲ್ಲ ಇತ್ತು ಪರಿಚಯ ಕೇಳಕ್ಕೆ ಬರ್ಬೇರಿ ಈ ಬನ್ನಿ ಏರಣ್ಣ ಬತ್ತಂಡ ಕರ್ತಿ ಕೇಳ್ಪುಣಿ ಆತಿ. ಬಕ್ಕಕ್ಕೆ ಹೆಂಗ ಏರ್ ಮೇಲೆ ಏರು ಅವೇ ಕರ್ತ ಅದು ಬಕ್ಕಕ್ಕೆ ಹೆಂಗ ಇದು ಕರ್ತದ ಕೋಪಜಿ ಅವಳು ಬಕ್ಕ ಕೇಳಿಗೆ ಮಲೆ ಮಂಗ ಬೊಚ್ಚದೆ ಹಾ ಸರಿ ಅಜರಾಂಡ ಕೇಳ್ಪುಣಿ ಕರ್ತಿಗೆ ಪಣಿ ಅಜ್ಜನಾಂಡ ಅಡಗಿ ಕೆರಿಯೆ ಸೀತೆ ಪೋಯಿನಾರು ಬಿರ ಬರ್ತನೆ ಆ ಹೂ ಕೇಳಿ ಹಾ ಬತ್ತನಾರು ಬತ್ತಾರು ಇತ್ತೆ ಬಿರ ಹೋಗ್ತಾ ಕೆಂಚ ಓ ಇನ್ನು ನಿಷ್ಠೆ ಹೆಚ್ಚಿನ ತುಯ್ಯರ ಬೋಡಾದ ಬತ್ತನೆಯ ಹ್ಮ್. ನಿಷ್ಠಾವಂತ ಸೇವೆ ಕೇಳ್ಪಂಡ ಎಲ್ಲ ಕೆಂಚಿ ಎನ್ನ ನಿಷ್ಠೆನು ನಾನು ಬಿಂದಿರಿಗೆ ಸಾರ್ಥಕ ಮೆಪ್ಪನಿಗೆ ಸಾರ್ಥಕ ಹೌದು ನಿಷ್ಠೆ ಬೆಲ್ಲ ಕಪಟ ವಂಚನವನ್ನ ಇದ್ರ ಮಲ್ಪಡ ಚೊಪ್ಪು ಇನ್ನ ತರೆ ಬೊಟ್ಟಿಗಳು ಉಡುಪು ಹಾ ಏನ ಅವಳು ಪೂಜೆ ಇಜ್ಜಿ ತರೆ ಕರ್ತು ಇತ್ತು ದಕ್ಕುವೆನ್ನು ಆವ ನಾಯಿನು ತಿಚ್ಚೊಂದುಪ್ಪ ಆವ ದಾದ ಅವಸ್ಥೆ ತುಲಿ ನರಮಾಣಿ ಪರಿಸ್ಥಿತಿದ ಒತ್ತಡಕ್ಕೆ ಎಂಚೆಂಚ ತಿಕ್ಕದು ಬೂರ ಪ್ರತ್ಯಕ್ಷ ನಿದರ್ಶನ ಯಾನಿ ಒಲ್ಪಡ್ದ ಬಡಪತ್ರದ ಬತ್ತದ ಉಮ್ಮೆನ ಕೈಕ್ ಸೇರೊಂಡೆ ಒಂಜಿ ಪೊರ್ತದ ನುಪ್ಪು ಕೊರಿಯ ಪನ್ಪುನ ಕಾರಣಗೂ ಈ ಪಂಡಿ ಈ ಜನ ಪಂಡಿನಂಚಿನ ಬೇಲೆನ ಪೂರ ಮಲ್ತೆ. ಇನಿ ಕಾಣಗ ಎಂಚಿನೆಂಚಿನ ಬೊಚ್ಚಂದನ ಬೇಲೆ ಮಲ್ಪೊಂದು ಪನೇರಗೆ ಸಾಧ್ಯ ಇಜ್ಜಿ. ದಿಂಜಿನ ಬಂಜಿನಾಲೆನ್ ಪದದು ಕಾಡಡು ಬುಡೋಡು ಬಂಡಿರ ಗುಡಿಯೆ ಐತ ಪಾಪನು ಯಾನೇ ಕಟ್ಟೊಂಡೆ. ಐಟ್ ಬೊಕ್ಕ ಪೆದ್ದಿನ ಅಪ್ಪೆಮ್ಮಗ ಬೊಂಡೋಡು ವಿಷ ಪಾಡೋಡು ಬಂಡಿರ ಐಲ ಯಾನೆ ಪಾಡಿ ಐತ ಪಾಪನ್ಲ ಕಟ್ಟೊಂಡೆ. ಊರು ಹೆಚ್ಚಿನ ಎಡ್ಡೆಡ್ಡೆ ದೇವಸ್ಥಾನ ಭೂತಸ್ಥಾನ ದೈವಸ್ಥಾನ ನೀನು ಪೂರ ದೆಪ್ಪಾಯ ನಾಗನ ಕಟ್ಟೆ ಇಲ್ಲ ಬಾಕಿ ಮತ್ತಿದೆ ಐನು ಪೂರ ದೆಪ್ಪಾಯನ ಪೋಯಿನಿ ಇದುರು ಯಾನೆ ಅವುಲ್ಲ ಪರೋಕ್ಷವಾದ ಪಾಪನ್ನು ಕಟ್ಟೊಂದೆ. ಇಂಚನೆ ಪಾಪದ ಕೊಡಂದು ಬಂದ್ಪುಡ ಈ ಜನ ತೊಟ್ಟುకు ಸೇರಿದ ಎನ್ನಲ ತುಂಬೊಂದುಂಡು. ಅಕ್ಕೇರಿಗೆ ಪಾಪ ಮದಿಮೆ ಅದು ಸುಕೋಟಿ ನೆಂಚಿನ ದಂಪತಿಲು ಅಕ್ಲೇನು ದೂರ ಮಲ್ಪುನೆಂಚಿನ ಕರಿಮಣಿನ ಕರ್ಪಣಗ ಎನ್ನ ಬಂಜಿ ಸುರುಕ್ಕ ಬಣೊಂದಿತ್ತು ದಾದ ಮಲ್ಪುನು ಪಂಡ್ಲಿ. ಆ ಪೊರ್ತುಗೆ ಇಂಕು ವಿರೋಧ ಶಾವನ ಶಕ್ತಿ ಇಜ್ಜಾಡು ಆಂಡ ಪೊಣ್ಣನ ಕರ್ಪಿಲಿಗೆ ಪಾಡ್ದಿರತ್ತ ಅಕೇರಿಗ ಅನ್ನೋದು ದಾದಾಂಡ ಒಂಜಿ ಉಪಕಾರ ಮಲ್ಪುಡೆನ ಜೀವಮಾನೋಡು ಪನ್ಪುನ ಕಾರಣವು ಆ ಪೊಣ್ಣನ ಕರ್ಪಿಲ್ದ ಬುಡ್ಪೆ ಪಕ್ಕ ದಾದಾ ಪುಣ್ಯ ಕಟ್ಪಿಲ್ದಿತ್ತಿನ ನಿರ್ಮಾಣ ತಪ್ಪದು పోతాయి. ಗುಡ್ ನೈರಪ್ಪಗ చివర మెగించా. ಎನ್ನ ಸ್ವಭಾವ ನಿರ್ಮಾಣ ಕಡ್ಪಿಲ್ದ ತಪ್ಪದೆಚ್ಚ ಪಾಯ ಬಾಕಿಲ್ದೆತ್ತು ಪೋಯೆರ್ ತೋಜು. ಆಲಾತಿಗೆ ಪೋಪಲ ಬುಡ್ಪುಣ ಕ್ಲಿಜ್ಜೇರಿಲ್ಲ. ಉಲ್ಲೆ. ಏರು ಬಿಟ್ಟೆ. ಯಾನೇ ಬುಡ್ಡಿ. ಯಾರು ಸಾಕಿನ ನಾಯಿ ಎನ್ನ ಕೇರಂದೆ ಎನ್ನ ಪಾತ್ರೆ ಉಲ್ಲಂಘನೆ ಬಂತು ದಾಯಿ ಬಿಡಿ. ಅವು ಹೊರವರ ಅಂಚನೆ. ಮೇರ ಬಿಲ್ಲಿ ಮೇರೆ ಕೋ ಮಿಯಾವ್. ದಾರಬೆ. ಹೊರವರ ಕುರೆ ಪೋಡ್ ಆಪುಂಡವು. ದಾಯಿ ಬಿಟ್ಟೆ. ದಯಪಂಡ ಈರ್ನೊಟ್ಟಿಗೆ ಈತ್ ದಿನ ಇತ್ತಿನ ಪಾಪದ ಬೇಲೆ ಮಲ್ತು ಮಲ್ತದ ಎಂಕಲ ಬೊಡಿಂಡು ಸ್ವಾಮಿ. ಅಂಚದ ಒಂಜಿ ಪುಣ್ಯದ ಕಾರ್ಯ ಮಲ್ಪೊಡು ಕನ್ಪುಣ ಕಾರಣದ ಆ ಕೊಂಡನ್ ಮುಲ್ಪ ಬುಡಿಯ ಐಟ್ ದಾದ ತಪ್ಪುಂಡು ಮನ್ಪುಣ. ಮಾತಾ ವಿಷಯ ಬೆಂದು ನಿಂಗೆ ಸಹಕಾರ ಕೊಡ್ತ. ಅಂದು. ಓಡಲೆಕ್ಕ ಪಣವು ದಕ್ಕಿದೆ. ಇತ್ತನಿಗೆ ಪಣ ವಚ್ಚಾತಲ್ಲ. ಪಣವకు ಬೋಡದು ಯಾನ ಬೇಲೆ ಮಲ್ತು ನೀರು ಎನ್ನುಡ್ಚಿ. ಎನ್ನ ಜಾಗೆಡ್ ಬಕೊರಿಯ ಬತ್ತು ಸೇರಿ ನನ್ನ ಈರ್ ಮಲ್ಪುನ ಬೇಲೆಗೆ ಬಕಲ ಒತ್ತು ಕೊರಿಯ ನನ್ನ ಉಂದೆಡ್ದು ಹೆಚ್ಚಿಗೆ ಈರ್ ಬೇಲೆ ಮಲ್ಪರ ಬೊಡ್ಚಂದನ ಆ ಕಾರಣಕ್ಕೆ ಏರ್ಲ ಬರಿಯರ ಬಲ್ಲಿ ಪನ್ಪುನ ಕಾರಣಕ್ಕೆ ಯಾನೇ ಉಂಟುದು ಈರು ಕೊರ್ಪುನಂಚಿನ ಸಂಬಳನ ಪೂರ ತೆತ್ತೊಂದು ಈರ್ನ ಪಿಂಡಲು ಪೂರ ಅಲ್ಪ ಅಲ್ಪ ಬುಲೆ ಒಂದುಲ್ಲ ಕೇತು ಪೊನ್ನುಲೆನ ಬಲಾತ್ಕಾರ ಮಲ್ದಿಜ. ಇಕ್ಕದಾರೆ ಕಣಿಕಾರ. ಕನಿಕರ ಬಣ್ಣ ಆ ಬಾಲ್ಯದ ಪೂರ ಅನಾಥರಾಯರ ಬಲ್ಲಿ ಪನ್ಪುನ ಕಾರಣಕ್ಕೆ ಈರು ಕೊರ್ಪುನ ಸಂಬಳೋಡೆ ಅಕ್ಲೇನು ತಾಂಕೊಂದುಲ್ಲ ಯಾರು ಅಪ್ಪುಲ ಅನಾಥರಾಯರ ಬಲ್ಲಿ ಬಣ್ಣದು. ಇತ್ತ ಜ್ಞಾನೋದಯ ಇದಾನೆ ಅಂడి. ಜ್ಞಾನೋದಯ ಏಪೋನೆ ಆತು ನಾಡು ದಾದ. ಉಪ್ಪು ಎಲ್ಲ ತುತ್ತ ಇದೆ ಎಲ್ಲ. ಇಪ್ಪಾಡು ಪೂರಲ ಈರ್ನನೆ. ಎಲ್ಲ ಬೇಲದಾಯೆ. ಇತ್ತಿನ ಪೊರ್ದలని ಪೂರ ಬಲಾತ್ಕಾರ ಮಲ್ತೊಂದುಲ್ಲ ಈಗ ಆಜಿ ವರ್ಷ ಲಾಪುಂಡು ಅಜ್ಪತ್ತಾಗಿದ್ದ ಪರಬುಲ ಹಾಪುಂಡು ಸೈಪರೆ ಎತ್ರ ನಾರ್ಯಸ್ತು ಪೂಜ್ಯಂತೆ ರಮಂತೆ ತತ್ರ ದೇವತಾ ಅಂದು ಬಂತೇರು ಓಲು ಪೊಣ್ಣುಲಿನ ಪೂಜನೀಯ ಭಾವನೆ ತೂಪನ ಅಲ್ಪ ಆ ದೇಶ ಉದ್ಧಾರ ಆಪುಂಡು ಆ ಊರು ಉದ್ಧಾರ ಆಪುಂಡಿಗೆ. ಭೂತದ ಬಯಲು ಭಗವದ್ಗೀತೆ ಕೇಳೊಂದಿಲ್ಲ. ಅವು ಈರ್ನ ಎನ್ನತ್ತವು ಭೂತ ಈರ್ ಈರ್ ಭಂಡಾಡಿ ಈ ವಾಕ್ಯ ಭಗವದ್ಗೀತೆ ಹಾಕೊಂಡವು. ಏಯ್ ಭಾಷೆದಂತನೇ ಚೂರು ಅರ್ಥ ಮಲ್ತೊನ್ಲಿ. ದಾನೆ. ಆ ಪೊನ್ನುಲೆಗೆ ಏಪಲ ಗೌರವ ಕೊರಡು. ಪೊನ್ನನ ಕಣನೀರು ಭೂಮಿಗೆ ಬೂರುಂದಾಂಡ ಆ ಊರೇ ಸರ್ವನಾಶ ಆದ ಬೋಪನಿಗೆ ಉನ್ನಕ್ಕೆ ರಡ್ಡೇ ರಡ್ಡು ನಿದರ್ಶನ ನಮ್ಮ ಮಹಾಕಾವ್ಯದ ರಡ್ಡೆ ಮಹಾಭಾರತಡಲ ರಾಮಾಯಣದ ಪೊನ್ನನ ಕಣ್ಣನೀರಿಡದಾದೆ ಇಡೀ ನಡತದೆ ಅವು ನೆನಪಿಪ್ಪಾಡಿ ಅಂತದಿಪ್ಪನಗಿತ್ತ ಊರುಡಿಪುನ ಪೊನ್ನುಲಿನ ಕಣ್ಣನೀರು ಪೂರ ಈರೆಗೆ ಪೂರಕಾದ ಪೊನ್ನಲನ ಶಾಪಡು ಈ ನಮೂನೆ ಆತ್ರೆ ಇಜ್ಜಿಂದಾಂಡ ಪೆದ್ದಿ ಅಪ್ಪೆಮ್ಮೆನ ಕೆಲ್ಪುನಂಚಿನ ಒಂಜಿ ದೌರ್ಭಾಗ್ಯ ಈರ್ನ ಪಾಲಿಗೆ ಬರುವ. ಇಂಕ ಕನಿಕರ ದಯ ದಾಕ್ಷಿಣ್ಯ ದಾಲಚ್. ಅವು ಗೊತ್ತಾಗ್ತದೆ. ನಾನು ಪಣ್ಣವೇ ಪಾತ್ರ ನಡತನೇ ಸಾಧಿ ತೀರವೇ ಪಚ್ಚ. ಕಾಮಾತುರ್ನಾಮನ ಭಯಂತಿನ ಲಜ್ಜ ಅಂದ ಬಂತೇರಿ ಕಾಮದ ಭಾವನೆ ಇತ್ತಿನಾಯಗ ವಾ ಭಾವನೆಲ ಇಜ್ಜಿಗೆ ವಾ ಪೋಡಿಗೆಲ್ಲ ಇಜ್ಜಿಗೆ ಲಜ್ಜೆ ಮಾನ ಮರ್ಯಾದೆ ಬಂದ್ಪುನ ದಾಲ ಇಜ್ಜಿ. ಪೂರ ಈರು ಬುಲೆ ಒಂದರೆ ಅಪ್ಪಣ ಮಾತಾ ಪೊನ್ನುಲೆಲ್ಲ ಕಾಮದ ಭಾವನೆ ತೂಯಿನಂಚಿನ ಈರೆಗ್ ಈರ್ನ ಪೆದ್ದಿ ಅಪ್ಪೇ ಬಿತ್ತಿದಾಯ ಕಾಮ ಏನು ಅವಲ ಪೊನ್ನತ್ತ. ನನ್ನ ಸ್ವಂತ. ಆ ಈರನ ಪೆದ್ದಿಯರು ಬಂದ್ಪುಣ ಕಾರಣದ ಈರೆಗ ಆ ಭಾವನೆ ಬರ್ತದೆ ಅಪ್ಪಣ ಆ ಭಂಗ ಬತ್ತದ ಪೆದ್ದಿದನ ಈರನ ಮಾತ್ರ ತೀ ಪೊನ್ನುಲು ಒಂಬ ತಿಂಗಳು ತಿಂಬುನೆಂಚಿನ ಬಂಜಿದ ಬೇನೆ ಏರೆಗೆ ಅಕ್ಲೆಗೆ ಮಾತ್ರ ಗೊತ್ತುಂಡು ಆ ಬೇನೆ ಬುಡ್ಲೆ ಪೊನ್ನುಲು ಇಲ್ಲಗ ದೂರಾಯನ ಪೊರ್ತುಡು 5 ದಿನ ತಿನ್ಪುನೆಂಚಿನ ಬಂಜಿ ಬೇನೆನು ಆ ನಾಯನೆ ಒಂಜಿ ದಿನ ತಿಂದೆಂದಂಡ ಯಾವುಗೆ ವಾ ಪೊನ್ನಲ ಕಾಮ ದೃಷ್ಟಿ ತೀಯರೆ ಪೋಪುಜಿ. ಅಂಚಿನ ಪೊರ್ತುಲ ಇರು ಭೋಗಿಸಾಯನೆಂಚಿನ ಕಾಮದ ಪಿಪಾಸು ಇಂದಂದ ಮುಜಿ ಕಷ್ಟಾಯ ನನಗೆ ಗೌರವ ಸಾವು. ಈ ಸೈಪಂಬೆ ಆ ವಿಷ್ಣುಮೂರ್ತಿ ದೇವರು ಈ ವಾರುಡೇ ಸೈಪ. ಮಹಿಷಾಸುರ ಮಹಿಷಾಸುರ ಕೇರಳ ಕಡಿಂದ ತರಗಳು. ಈ ಮಹಿಷಾಸುರನ ಕೇರಳ ಕತ್ತಿ ಈ ಸೈಪ ನಿನ್ನ ಗುಣದೆಪ್ಪರೆ ಜನ ಬರಂದ ಕಾಡ್ದ ಮಂಗನ ಕಲ್ ತಿಂದು. ಓ ಮಲೆ ಮಂಗ ಎನ್ನನ್ನು ಬಿಡ್ದು ಈ ಗೋಲಿ ಬಜೆ ಕಾಯ್ತಾರೆ ಒಬ್ಬರ ಸಂತತಿ ಪಣ. ಗೋಲಿ ಬಜೆ ಇಚ್ಚಿನ ದಾದರ್ಲ ಕೈತಂದೆ ನಿನ್ನ ಕಿಚ್ಚಲ್ ಕಿಚ್ಚಲ್ ಇಲ್ಲಡ್ಬೋದು ಕಂಡದನ್ಲ ಬದುಕೆ ಆತ ಕಾಸು ಮಲ್ದಿದ್ದೆ ಮಲ್ಲ ಮೇಲೆ ಚಿಕ್ಕ ಮೇಲೆ ಬಣದು ಊರಲ್ಲ ಆಯನ ಕಾಸು ಕೊಡ್ಲಕ್ಕ. ಆಯ ಕೊಡಲ ಮಲ್ಪೆ ಮುಜು ಕಾಸು. ಎನ್ನ ಸಾತಿಗೆ ಮುಲ್ಲ ಮುಲ್ಲ ಏರೆಲ್ಲ ದೀಪುಜಿ ಆಣ ನಿರ್ಮಲ ತಪ್ಪದೋಡೆ ಪೋವಲು ಸೂಳೆ ಚಂದಕ್ಕಲಿಲ್ಲಡೆ ಚಂದಕ್ಕಲಿಲ್ಲಡೆ ಸೂಪರ್ಲಿ. ಉದಯ ರವಿ ಬಾಲಡರಿ ಬಾದಳವನದೆ ರಂಜಿಸುವಿರಲು ಸಗಮಲ ಮಲಮೂರ ಮುಗದಲ್ಲಿ ಒದಗಿದಾಗೋ ಸುನಂದೆ. ಸ್ವಾಮಿ ಅಪ್ಪೆ ದೇವಿ ಅಗ್ನಿಕಲ್ಲುಟಿಯ ಸದಾ ರಕ್ಷಣೆ ಮಲ್ಪುಲ. ಮರವೂರ ಯಶರಾಜನ ಮಗಲು ಯಾನ ಉದರ ಸುರಂದೆ ಪಡೆದು ಪ್ರಾಯకు ಬರ್ಪಿನ ಪೊತ್ತುಡು ಕನಕ ಮಂಜಲ್ದ ಪುಷ್ಪರಾಜರಿಗೆ ಮದ್ವೆ ಮಲ್ತು ಕೊರಿಯೇನು ದಾದ ಮಲ್ಪುರ ಪಲ್ಲಿ ಮದ್ವೆ ಆಯ್ಬೊಕ್ಕ ಕಡನಿಲ್ಲಡಿ ಜೀವನ ಮಲ್ಪು ನಾವು ಆಲ ಕರ್ತವ್ಯಕ್ಕೆ ಆಡ ಆ ಯೋಗ ಭಾಗ್ಯ ಇಂಕಿಚ್ಚಾಂದೆ ಪೋಯ್ದಂದು ಕಟ್ಟ ಕಡೆಕ್ ಅಮ್ಮೇರ್ನ ಆಶ್ರಯ ಬತ್ತು ಅಯ್ಯೋ ದೌರ್ಭಾಗ್ಯ ಅಂತ ಬತ್ತಿ ಪೋಯ್ದಂಡು. ಒಂದು ಇಂಚಿ ದಿನ ಚಿತ್ತಿತ್ತಿನ ಕೊಡ್ತುಡು ಕನಗಟ್ಟಿನಿ ಅಪ್ಪೆ ಕಲ್ಲುಟ್ಟಿ ಬನ್ನಿ ಅಂತಿನ ಪಾತೆ ಏನ ನಮ್ಮೊಂದು ಬತ್ತಂದಾಂಡ ನಿನ್ನ ಜೀವನ ಉತ್ತರೋತ್ತರ ಅಭಿವೃದ್ಧಿ ಆಪಣೆ ಪಡೆದು ಐಕ್ ಬೋಡಾದಿ ಅಪ್ಪೆ ನಂಬೋಡು ಐಕ್ ಬೋಡಾದಿ ಶಿಲ್ಪಿಲೆಲ್ಲ ಪುಡಾಯ ಮೂರ್ತಿ ಕೆತ್ತವಡ ಪಡೆದು ಶಿಲ್ಪಿ ಬತ್ತು ಮೂರ್ತಿ ಕೆತ್ತಾದರಿಗೆ ಓಲೆ ಅಲ್ಪ ಶಿಲ್ಪಿ ಮೂರ್ತಿ ಕೆತ್ತ ಬಾರಿ ಪೊರ್ಲಾಗ್ತದೆ. ನೋಡಿ ಶಿಲ್ಪವನಾಗ ಕರುಣೇಜು ನೋಡಿ ಮೂಡಿದಾಗೆ ಮನದಿ ಚಕ್ಕೆಯು ರೂಢಿಯಲ್ಲಿ ಮೂಗಿನಲ್ಲಿ ನ್ಯೂನತೆ ಕಾಣುವ ಸಾಕ್ಷಿ. ಶಿಲ್ಪಿಲೆ ಮೂರ್ತಿ ಬಾರಿ ಪೊರ್ಲು ಮಂತ ಕೆತ್ತಿದ್ದಾರೆ. ಆಂಡ ಪ್ರಧಾನವಾದ ಪೊಣ್ಣು ದೈವಕ್ಕೆ ದಾದ ಓಡಿ ಮೂಗುತಿ ಅತ್ತೆ ಓಡಿಯ ಮೂಗುತಿ. ಎಲ್ಲಿ ಅಚಾತುರ್ಯ ಅಂತ ಸರಿ ಮಲ್ತಾರೆ. ಗೊತ್ತಿಲ್ದೆ ಅದೇ ಅಚಾತುರ್ಯ ಬರೋದಿಲ್ಲ, ಅವೇನು ಸರಿ ಮಲ್ಪೆ ಬರೋದಿಲ್ಲ. ಅದೇ ನನ್ನ ಅವೇನು ಸರಿ ಮಲ್ಪೆ ಸಾಧ್ಯ ಅಜ್ಜಿ. ಸಾಧ್ಯ ಉಂಟು ಹೆಂಗ್ ಮಲ್ಪೆತ್ತಿ? ಆಪುಜಿ ಬೊಚ್ಚಿ ದಾಯಕ್ ದೋಷ ಎತ್ತಿನ ಅವೇನು ನನ್ನ ಸರಿ ಮಲ್ತದ್ದು ಎಂಗುಲು ಅವೇನು ನಮ್ಮದು ಬರ್ತದ ಅಂಟ. ಆಯ್ತಾ ಪಾಪ ಎಂಕ್ಲೆಗೆ ತತ್ತು ಈರ್ನ ಅಮ್ಮೇರ್ ಬಾರಿ ಮಲ್ಲ ಶಿಲ್ಪಿಗೆ ಆ ಎಡ್ಡೆ ಪುದರ್ ಬಡಿ ನಾರಿಗೆ ಅಂದ್ರೆ ಜೋಕ್ಲ ಏನಾದ್ರು ಅಮ್ಮೇರ ಪುದರ್ ಒತ್ತು ಕೊರಡಿ ಇತ್ತ ಈರ ಏನು ಅಂತಾರೆ ಗೊತ್ತಿದ್ದಿ ತಪ್ಪು ಸಾದಿಗೆ ಬತ್ತೊಂದಿಲ್ಲ ಪಣ ಮಲ್ಪನ ಆಸೆನ ಬಾಡೆ ಒಂದಿಲ್ಲ ಅಂದಿಯೇ ಈರಿಗೆ ಇಂಚಾ ಪಣ ಮಲ್ಪನ ಓಲ ಸಯ್ಯರಾಪ್ಗೆ. ಕೇಳುಗ ಕಠೋರ ನುಡಿಯನು ಮನದಿ ಖೇದವ ತಾಳುತ್ತಾಗ ಅಮ್ಮ. ಅಪರಾಧಿ ನಾನಾದಿನಿ ಅಪರಾಧಿ ನಾನಾದಿನಿ ಎಲ್ಲುದಾಕ್ಷಣ ಮನಮರುಗಿ ಶಿವನೇ. ಈ ಅರಮನೆಗೆ ಲೆಬ್ರೋಡ ಕೊಟ್ಟು ಇರ್ನ ಮೋಡೆ ತೂದಿಯಾನ ಅಪ್ಪೆಂದಿಲ ಇದ್ದೆ ಮಹಾರಾಣಿದಿಯಾನ ಇರ್ನೆಲ್ಲ ತೀಜ್ ಯಾನ್ ಬಲ್ತರು ಎಲ್ಲಿ ತಪ್ಪು ಎಂಕ್ ಈ ತೋಜ ಏನಂಚಿನ ಒಂಜಿ ಕಲಾವಿದನ ಚೇದೋ ತೇಜೋದೆ ಬಲ್ತಾರೆ ಕೊಡ್ಚಿ ಇಂಚಿನ ಬದುಕೆ ಎಂಕು ಬೋಡ ಪಣವುಕು ಬೋಡದು ಬದುಕುನೇನೆ ಎನ್ನ ಕಲಾ ಜೀವನ ಪಣವುದ ಆಸೆ ಉಂಡು ಎನ್ನಿಯರು ಆ ಲೆಕ್ಕಾಚಾರ ಇರು ಪಾಡುವರ್ನಾಂಡ ಎನ್ನ ಮರಣವನ್ನು ಇರು ಬಯಕು ವರ್ನಾಂಡ ಓಲೋಲು ಬೋದು ಸೈಪ್ರತಿಯೇ ಇರ್ನ ಕಾರಮುದೆಲ್ಲ ಸೈಪಿದೆ. ಆತ್ಮಹತ್ಯೆ. ಈಗ ಕಾರಣ ಆರು ಆರು ಎನ್ನ ಮರಣವನ್ನು ಬಯಕುವೆ. ಎನ್ನ ಬಾಲಿದ ಕಾಣಬರ ತೀಂದೇನು ಇರತ್ತೇರು. ಕಲ್ಲು ಅಚ್ಚರಿಯಿಂದ ಸುರಂದೆಯ ಶಿಲ್ಪಿಯಂಗ್ರಿಗೆ ಮಣಿದು, ಶಿಲ್ಪಿಯಂಗ್ರಿಗೆ ಮಣಿದು ಪೇಳೆಗಳು ಮೊದಲೇ ಆ ಅಯ್ಯ, ನಿಮ್ಮದೀನ ಪವಿತ್ರ ಪಾದವು ಸೊನ್ನೆ ಸನ್ನವಡಯ್ಯ. ಕಾಡ ಸಾದಿ ನಿಪ್ಪಿನಂಚಿನ ಕೊಡ್ತು ಒಂಜಿ ಬಾಲೆಗೆ ಜನ್ಮನು ಕೊರಿಯೆ. ಕಟ್ಟ ಕಡೆಕ್ ಅವಿನ ತಾಂಗುನ ಎಂಚ ಪಡೆದು ಎನ್ನಿನ ಯಾನ್ ಇರನು ತುಯಿನ ಪೊರ್ತುಡು ಇನ್ನ ಮಟ್ಟೆಲ್ಗ ಪಾಡಿಯಯ್ಯ. ಈರು ಏರು ದಾದ ಬರ್ನ ವಿಚಾರಕ್ಕೆ ಏನಿಚಿ ಈ ನಿದ್ದ ದಿನಕ್ಕೆ ಏನ್ವಯ್ಯ. ಎನ್ನ ಬಾಲ ಓಂಡಯ್ಯ, ಬಾಲನ ಕೊರುವರಯ್ಯ ಎಂಕ್. ಕಾಲದಾರಿದೆ ಯಾರು ಗೊತ್ತಾಗಿತ್ತೆ. ಅಂತೆ. ಗುರು ಬಾಲನ ಬದಲು ಎಲ್ಲ ಸತ್ಯಾಗಿ ರಕ್ಷೆ. ಆ ಕೊತ್ತಲು ಇಲ್ಲ ಏನೇ ಬಂದು ಕೇಂದ್ರ ಸ್ಥಿತಿ ಈ ರೀತಿಯಾಗಿ. ಅಂತಯ್ಯ. ಏನಂದ ಗುಡಿ ಕಾಲ ಗುರುವು ಕಂಡಿದ್ದು ಇಡೀ ಕಾಲಗ ನೀರಿಲ್ಲ ಕಣ್ಣೀರು ಇಲ್ಲ ಗಾಳಿಯನ್ನು ಕಂಡು ಕಣ್ಣೀರು ಕಂಡು ಕೇಳೋದಿಲ್ಲ. ಅಂತಯ್ಯ. ಇಡೀ ಕಾಲಗ ಇಲ್ಲ ಗಾಳಿ ಗಾಳಿ ಸಾಂತಂದಿಲ್ಲ ಗಾಳಿ ಜೀವನಿಲ್ಲ. ಇದು ಬಾಲೆ ಜೀವನಲ್ಲೇ. ಇಲ್ಲ ಗಾಳಿ ಮಲ್ಲಾತಿ ಗಾಳಿ ತೋಡೆ. ಅಂತೆ. ಗಾಳಿ ತೋಡೆ. ಬಾಲೆ ತೋಡೆ. ತೋಡೆ. ಕೊಂದ ನಿನ್ನನು ಪಗಳಲ್ಲನಾಗೆ ಮುಂದೆ ನಾಳಗೆ ಆಯಿತಯ್ಯೋ. ಅಂದು ನೀಡಿದೆ ಶಿಲ್ಪಿಗೆ ಸಾಧಕವು ಎಂದೆನುತ ಕಂತ ಕಲ್ಲ ಮಗನೇ. ಬಾರಿ ಸಂತೋಷ ಬಾಲೆ. ತಾಯಿ ಮಗ. ಅಮ್ಮ. ಬಾಲೆ. ಇನ್ನೊಂದು ಪಾತ್ರಕ್ಕೆ ನೋಡಿ. ತಾತ ಮಗ. ಒಂಜಿ ಪೊಣ್ಣ ಜನ್ಮ ಪವಿತ್ರ ಆಪಣೆ ಪಗ ಸಾರ್ಥಕತೆ ಪಡೆಪಣೆ ಪದ ಕೆಂಡ ಮದುವೆ ಆದ ಅಲ್ಲ ಮಟ್ಟೆಲ್ ಗುಂಜಿ ಬಾಲೆ ಬತ್ತಿ ಬಿಟ್ಟಿ ಆ ಬಾಲೆನೆ ಮಟ್ಟೆಲ್ ತೊಟ್ಟಿಲಾದ ಕೊರತು ತಾಂಗೋದಿ ತೃಪ್ತಿ ಪಡೆಪಣೆ. ಅಂತೆ. ಈಗಲದ ನೆತ್ತಿರ ಪೇರ್ದ ರೂಪುಡ ಆ ಬಾಲೆಗೆ ಪಟ್ಟುವಲ್ಲ ಅಂಚಿನ ಅಲ್ಪ ಈರ ಮಟ್ಟೆಲ್ದ ಬಾಲೆ ದಾಯಕಮ್ಮ ಆರು ನಡಿ ದಕ್ಕಿಯರು ಈರೆಗೆ ದುಂದ ಏನ ಅತ್ತೆ ಎನನ ಮಗೆಂದು ಲೆಪ್ಪೆನೀರೆ ಗಾಯಕ ಎನನ ಮಗೆಂದು ಜನಕ್ಲೆ ತುಯಿಪೇನೀರು ಗಾಯಕ. ಬನ್ನಡ ಮಗ. ನಮ್ಮ ಈ ಅಡ್ಡ ಸಾದಿ ಬರ್ತದಾರೆ, ಅಡ್ಡ ಸಾದಿ ಬರ್ತದೆ ನನ್ನ ಪಡೆಯಲ್ಲ. ನೀರು ಎಂಚಕ್ಕಿರಲ್ಲ ಈರ ಎಂಕ ಅಮ್ಮನೇ ಅಮ್ಮ. ನೀರು ಎಂಚಕ್ಕಿರಲ್ಲ ಎಂಕ ಈರ ಅಮ್ಮನೇ ದಾಯಮ್ಮ ಎಲ್ಲ ದೂರ ಬರ್ತಾರೆ. ಬಾಲೆ ಶರೀರದ ಸುತ್ತಲೂ ಜಪರೇಟರ್ ಹತ್ರ ಹುಟ್ಟಿನ ಬಾಲೆ ಈ ಅತ್ತ ಮಗ, ಈ ಅತ್ತ ಕನಕ ಮಜದ ಪುಷ್ಪರಾಜನ ಮಗೆ ಮಗ ಈ ಅರನ ಕೈ ಬರ್ತಿಲ್ಲ ಅಲ್ಲಿ ಅದು ಅಂದು ಮಗ ಅಂದು ದಾದನ ಎನ್ನ ಕಣ್ಣನಕ್ಕೆ ಎನ್ನ ಮಿತ್ತು ಸಂಶಯ ಪುಟ್ಟಿನ ಮಗ. ತಿಂಜಿ ಬಂಜಿನಾಲೆ ಏನದು ಕಾಡ ಸಾದಿಡು ಬುಡ್ದು ಬಿಡಿಯರು ಮಗ. ಆ ಪೊರ್ತುಡಿ ನನಗೆ ಎರೆಗು ಬೋಡಾದ ಬದುಕೊಡು ಸೈಪೆಂದು ಬಡದು ದುಂಬು ಪೋಯೆ ಮಗ. ದಾಲ ಮಲ್ಪಂದಿನ ಎನ್ನ ಬಂಜಿಡಿತಿನ ಬಾಲ ದಾದ ತಪ್ಪು ಮಲ್ತನ ಬಡದು ಎನತು I ಕಾಂಡಲ ಬೋಡಾದ ಬದುಕೊಡು ಬಡದು ನಿರ್ಣಯ ಮಲ್ತೊಂಡೆ. ಅಚ್ಚನೆ ಕಾಟುಡೆ ಜನ್ಮನು ಬರಿಯ ಮಗ. ಕಾಡ ಸಾದಿನ ಮೇರೆ ತುಯ್ಯೆ ಮೇರೆ ಏರು ದಾದ ಬರ್ಬರ ವಿಚಾರನು ಕೇನುಚಿ ಬಾಲಿನ ಮೇಲೆ ಮಟ್ಟೆಲಗ ಬಾಡಿಯ ಮಗ. ಯಾರು ದೂರ ಪೋಯ್ತು ಪ್ರಿಯ ಮಗ. ಯಾರು ದಾಲ ತಪ್ಪು ಮಲ್ತುಜಿ, ಯಾರು ಶೀಲ ಮಲ್ತುಜಿ ಮಗ. ಅಮ್ಮ ಅಮ್ಮ, ತಪ್ಪಾನಮ್ಮ ತಪ್ಪಾನಮ್ಮ ತಪ್ಪಾನೆ. ಸಿರಿ ಅಂದ್ರೆ ಪಂಡಮ್ಮ ಮನಸ್ಸಿಡ್ಲೆ ತಪ್ಪಿ ಇಚ್ಚಿ ಮಗ. ಅಮ್ಮ, ಕನಕ ಮಜಲ್ದ ಅರಸುನ ಗುಡೆಜಿನ ಮಲ್ಪ ಅಂತು. ಇಂಚಿನ ಕುದರೆ ಪುಷ್ಪರಾಜರ್ನ. ಪುಷ್ಪರಾಜರನ ಬುಡಜಿ. ಅಂತೆ. ನಿನ್ನ ಯಾರು ನಂಬೋಡ? ತಾಯಿ ಮಗ. ಪುಷ್ಪರಾಜರನ ಬುಡಜಿ ಕನಕಲಕ್ಷ್ಮಿ. ಕನಕಲಕ್ಷ್ಮಿನ ಪುಷ್ಪರಾಜರ್ಲ ಆ ಲೋಕನು ಸೇರಿದಾತ. ಆರ್ನ ಮಗನೇ ವಿಷಬಾರದಕ್ಲೆ ಇರುವಿರಲಿ ಕಿರ್ದಾತ. ಅಯ್ಯೋ ದೇವರೇ, ಬಲೆ. ಆ? ಪುಷ್ಪರಾಜರ್ನ ಸುರುತ ಬಿಡೇದಿ ಮಗ ಯಾನ್ ಅದು ಆನ ಕೈ ಪತ್ತಿನಲ್ಲಿ ಯಾನ್ ಮದುವೆ ಅವೇತೋ ಸಮಯ ಕರಿಂಡಲ್ಲ ಸಂತಾನ ಭಾಗ್ಯ ಪದ್ಮನಾಯಿಚಿ ರಾಜ ರಾಜಕತೆ ಅವರ ಬಲಿ ಬಿಡುದು ರಾಜ್ಯದ ಬಗ್ಗೆ ಆಲೋಚನೆ ಮಂತ ನಂಚಿನ ಯಾನ್ ಎನ್ನ ಕಣ್ಣನಾಗ ಪಂಡೆ ನನಂಜಿ ಮದ್ವೆ ಆವಡಿ ಏನು ಪಂಡದು. ಅಚ್ಚ ಕನಕಲಕ್ಷ್ಮಿನ ಮದ್ವೆ ಆಯರ್ ಮಗ. ಅಕಲ ದಾಂಪತ್ಯದ ಜೀವನದ ಸಾಕ್ಷಿಯಾದ ಆ. ಒಂಜಿ ಬಾಲಲ ಪುಟ್ಟುಂಡು ಪುದರ್ ಹೇಮಂತೆ ಪಡೆದು ದೀಯೆ ಈ ತಾಳ್ವಿಕೆ ಮಲ್ತ ಹೆಂಗೆ ಅಂದ ಮಗ ಅಲ್ಲ ಆಯೆ ಅಪ್ಪೆಮ್ಮನ ಕೇಳಿಯಲ್ಲ ಮಗ ಅಂದೆ. ಆ ತಂಗಿ ನೀ ಚಾದು ಬೈದ್ರಿ ಆ. ಯಾನ್ ತಾಂಗಡದು ಬಾಲ ಅಯ್ಯೋ ದೇವರೇ ಬಾಲ ಆ ಬಾಲ್ಯದ ವಿಚಾರ ಮೊನ್ನೆ ಮಲ್ಪಡತ ಮಗ ಸರಿ ಮಲ್ಪಿಲಕ್ಕ ಇಜ್ಜಮ್ಮ ಸರಿಯಾಪು ದುಂಬೆ ತತ್ತದು ಬೋದಾತದು ಅಂದ ಮಗ ಎತ್ತು ನಡೆ ಎತ್ತದು ನಮ್ಮ ಅವು ಸರಿಯಾಪು ಜವು ಸರಿ ಆಪೆನ ತೂಕ ಮಗ ಪ್ರಯತ್ನ ಬರ್ಕ ಆ. ಅಯ್ಯ ಎನ್ನ ಅಮ್ಮನ ಆಸೆ ಈಡೇರಿಸಿದರೆ ಕೊಡಲು ಎನ್ನ ನೀರು ಕಡಕುದು ಅಯ್ಯ ಹ್ಮ್ ಎಂಕಿನ ಜೋತದ ಜೀವನದಲ್ಲಿ ರಕ್ಷಣಿತ್ತೆ ಯಾರು ಆ ಎಂಕ್ ದುಂಗುಲಂಜಿ ಸಾದಿಗೊಂಜಿತ್ತೆ ಜನ ಆ ಐಕ್ ಈ ವಿಧಾನಗೊಂಜಿ ಧೈರ್ಯ ಎಂಕಿತ್ತು ಕಾಲಿ ಹ್ಮ್ ಕೇಳಲಿಕ್ಕೆ ಕಲ್ಪಾಯ ಆ ದಕ್ಷಿಣ ಶಿಲ್ಪಿನವನಿಗೆ ಗುಣವಂತೆ ಒಂದು ಕೃತನ್ನು ಪಡೆಯುವಾಗ ಕೃತನ್ನು ಪಡೆಯ ಎನ್ನ ಕೃತನ್ನು ವರಿತ ಆ ಆಗ ಇಲ್ಲಿ ಕಾಣಗ ಹ್ಮ್ ತಿಳಿದ ನಾನು ಕೇಳಲೆಂದು ತಿಳಿದಾಗ ಆ ಕೊಂದೆ ನಾನು ಯಾನೆಂಚಿನ ನೀತಿ ಅಂತ ಗೊತ್ತಿಲ್ಲ ಆ ಆಯ್ತು ಗೊತ್ತಾಯ್ತು. ಹ್ಮ್ ನಾನು ಕೈಯೇದು ನಾನು ತಿಳ್ಕೊಳ್ಳೋದು ಹಾಗೆ ಗುಣವಂತ ಅಯ್ಯ ಬುದ್ಧಿ ಖಾತೆ ಕೊಟ್ಟಿಲ್ಲ ಮಗ. ದಾದು ಈ ದಕ್ಷಿಣ ಶಿಲ್ಪಿ ಈ ಗುರುವಿನ ಮೇಲೆ ಸಂದರ್ಭದಲ್ಲಿ ಸುದ್ದಿನಿಕ್ಕೆ ಕೇಳಲೇದಿತ್ತಲ್ಲ ಫಲವಂತ ಅಯ್ಯ ಮಣ್ಣಲ್ಲದೆ ವಸ್ತುವಿಗೆ ವಾ ಕಾರಣೋಗಲ ಈರನ್ನು ಮರೆತದೆ ಎನ್ನ ಜೀವನಜ್ಜಿ ಎನ್ನ ಜನ್ಮದಾತೆ ಈ ರತ್ತು ನಾನಲ್ಲ ಎನ್ನ ರಕ್ಷಕೆ ಇರು ಅರಮನೆಟಿ ಯಾನ ಸಂಪತ್ತಿಗೆ ಬೋಡದು ಪೋಂದುಜಿ ಅಲ್ಪದ ಕುರ್ತಿಯಲ್ಲಿ ದೆತ್ತಕ್ಕದ ಅಲ್ರಿ ಮಡಿವಂತಿ ಕೊಂಡ್ರ ಪೋಂದುಲ್ಲೆ ಅವಳು ಇತ್ತಿನಲ್ಲ ಎನ್ನ ಮನಸ್ಸು ಮೂಲೆ ಎನ್ನ ಕಡ ಅಯ್ಯ ಬರ್ ಬಾ ಬಾಲೆ ಆಯ್ನಾತ್ ಈಗ ಅರಮನೆಗೆ ಸೇರು ಅಂದ್ ಬಲೆ ಪೋಯ್ ಮಗ. ಬಾಲೆ, ಸಾದಿನ ಬರ್ಪಿನ ಪೊರ್ತುಡು ಏರ ಒಂಜಿ ಪೊಂಜು ಇನ್ನು ಮಟ್ಟೆಳ್ಳು ಮಂಡಿನ ದೀತ್ ಜೀವನೇ ಬುಡಿಯರ ತಮಗ ಚಂದಕ್ಕೆ ಎಂದ ಅನ್ನ ಪುದರ್ ಅಂದ. ಆರು ಮಂತ್ರ ತಪ್ಪುನ ಆರು ಒತ್ತುಂಡೆ ಹಾ ಆನಿದ ದಿನಟು ಹೇಮಂತಿ ಎನ್ನ ಬುಡೆದಿನ ಲೆತ್ತೊಂದು ಬತ್ತ ದಲಿಪಾಯರ ಕೊಡದು ಆ ಆರು ಬಣ್ಣ ಸುಳ್ಳುದ ಫಲ ಹ್ಮ್. ಹೆಂಗ್ ಕಾಲನ ಇತ್ತ ಅನುಮಾನ ಬರ್ಪಿಲೆ ಕಾಲು ಯಾನ ಮದುವೆ ಆತಮ್ಮ ಈ ಮದ್ವೆ ಆಯ್ತನ ಮಗ ಅಂದೆ ಆ ನಿರ್ಮಲೆಯಿಂದ ಅಲ್ಲ ಪುದರಿ ಆಹಾ. ಆಳು ನಿರಪರಾಧಿ ಇದು ಗೊತ್ತಾಗಿ ಹ್ಮ್. ఆయన ಸರಿಮಲ್ಪೆಗು ದುಂಬಿ ಎನ್ನ ಕೈಪತ್ತಿನಲ್ಲಿ ನೀ ನಾಡು ಅತ್ತ. ಆಲಿನ ಲೆತ್ತೊಂದು ಬರಡು ಅಂದ್ ಆಲಿನ ಲೆತ್ತೊಂದು ಮತ್ತೆ ಆಲ್ದ ಯಾನ ಕ್ಷಮೆ ಕೇರು ಆ ಹೋಯ್. ಪೋಯ್ ನಿರ್ಮಲ ಸ್ವಾಮಿ ನಿರ್ಮಲ ಯಾ ತಪ್ಪು ಮಲ್ತಿತ್ತು ಸ್ವಾಮಿ ನಿರ್ಮಲ ಎಂಕಿ ಈ ಕ್ಷಮೆ ಕೊರು ನಿರಪರಾಧಿ ಅಂತೆ ನಿನ್ನ ನಾನು ಸಂಶಯದ ಕಣ್ಣೆಡುತ್ತೀಯ ಎನ್ನ ಕೋಪದ ಕೈ ಬುದ್ಧಿನು ಕೊರಿಯ ನಿನ್ನ ಅಪರಾಧಿ ಎಂದು ತಿಳಿಯೋಣ ಈ ನಿರಪರಾಧಿ ಇದು ಗೊತ್ತಾಗಿ ಏನ ಮನ್ನಿಪ್ಪಿಯ ಸ್ವಾಮಿ ಇತ್ತಾಣಲಿಗೆ ಸತ್ಯ ಗೊತ್ತಾಡಲ್ಲಿ ಬೇರೆ ಅಪ್ಪೆ ನಿನ್ನ ಅಮ್ಮ ಹಾ ಅಣ್ಣ ಇಂಕ ಮಾಮಿ ಅಂದೆ ಮಾಮಿ ನಿನ್ನ ಮರ್ಮಲ್ಲ ಬಲ್ಲ ಮಗ ಬಾಲೆ ಅಮ್ಮ ನಿನ್ನ ಬುಡಿದಿಂದ ಪನೊಂದುಲ್ಲ ತಮಗ ಅಂದೆ ಕರೆ ಮಣಿ ಒಡ್ಡು ಮಗ ಕೇಳಿ ತಾಯಿ ಮನೆ ನೋಡಿ ಬಂದ ಅರಳೆ ಕೇಳಿ ದಾದಣ್ಣ ಮಗ ಕಾರಣ ಉಂಟಮ್ಮ ಆನೆ ದಿನಟು ಆಲೆಗೆ ನೆರ್ದು ಬರ್ಪಣಂಚಿನ ಪೊರ್ತು ಅಲ್ಲ ಕಂಟಿನದ ಕರಿಯ ಹೋಯ್ತದೆ ಅಂತ ಹಾ ಸ್ವಾಮಿ ಹಾ ಇತ್ತೆ ಕಟ್ಟಲೆ ಕರಿಮಣಿ ದಕ್ಕದಿದ್ಯಾ ಅವ ಇತ್ತೆ ಕಟ್ಟಲೆ ಎನ್ನ ಅಮ್ಮನ ನೆನಪೊಂದು ಬಂಡಿಯೇ ಪಸೊಂದಾಡು ನಾಲಿತ್ತು ಹಾ ಕಾತು ಖಾಲಿ ಖಾಲಿ ಉಂಟು ಈ ರೇಪ ಕಟ್ಟೋರು ಕಟ್ಟುವೆ ಆಂಡ ಕಟ್ಟುನ ಪೊರ್ತು ಉಂದದ್ದು ನಿನ್ನ ಕಡಿಪರೆ ಏರು ಕಾರಣಕರ್ತೆ ಆತೇನ ಆಯಗ ಸರಿಯಾಗಿ ಶಿಕ್ಷೆ ಕೊಡ್ಲಿದ್ದು ಬುಕ್ಕ ನಿನ್ನ ಕಂಟಿಲ್ಲಿ ಕರಿಮಣಿ ಕಟ್ಟು ಆತರ ಹಿಡಿದು ನೀ ಪಾದನು ಬಲೆ ಪೋಯ್ ವೈದ್ಯರಿಗೆ ಮರಳಿ ಮಲ್ತನ ಪಾಪ ಒಂಜೊಂಜೆ ಸಾಕ್ಷಿ ಅಂತ ಎತ್ತುದು ಬೈದೆ. ನಾನು ಗುರ್ತೊಂಡ ನಿಕ್ ದೊಡ್ಡಮ್ಮ ಅಂದು ಪಿಲಿಬೆಲ್ ತಿಂತಿಜ ನಿನಂತ ದೇವಡೆ ತೀರ್ಪು ಆರೇನು ಗೊತ್ತದ ನೀವೇ ನಲಿವೆ ಈಗ ಏನೇನು ಬೆಳೆದಿರಿ ನಲಿಪದೆ ಗೊತ್ತು ನಿನ್ನ ಬೆಳೆದಿ ಓಲ್ ನಂತದಲ್ಲ ಮರ್ಯಾದೆ ಬಂತೆ ಸಂಬಂಧ ಎನ್ನ ಅಪ್ಪೆ ಯಾರು ಆ ಕಾಡು ಊಟನಾಗ ಬಂಜಿನ ನಿಂಗೆ ಜನ್ಮ ಕೊಡ್ತೇನೆ ಛೇ ನಾಯಿ ಜನ್ಮ ಕೊಡಿ ನಾಯಿ. ನಿನ್ನ ಸಾವು ಎಲ್ಲರಿಗೆ ಅಂದು ಸ್ವಯಂ ಪ್ರಯತ್ನ ಯಾರ ಅಧಿಕಾರಿನ ಹೇಳ್ದೆ ಯಾರು ಸ್ವಯಂ ಪ್ರಯತ್ನಕ್ಕೆ ಅಪ್ಪೆ ಅಮ್ಮನಿಗೆ ಅಂದಿಯ ಅವು ಪ್ರಯತ್ನ ಅಪ್ಪೆಮ್ಮನ ಮಾತ್ರ ಪಾಪದ ಬುದ್ಧಿ ತುಂಬೋಂದ್ರಿ ಎಂಕ್ ದಯಲಕ್ಷ್ಮಿ ಇಚ್ಚಿ ಇನ್ನು ಬುಡಿದಿನ ನೆಲ್ಪದೆ ಆಣ ಮಾತ್ರ ಮುಗೀಟಿ ನಿನ್ನ ಅಪ್ಪೆ ಸೈತಿನ ಇದ್ದಾನೆ ನಾನೆಲ್ಲ ನಲಿಪದೆ ಇಚ್ಚ ಅಪ್ಪೆ ಸೈತಿನ ತಾಯಿಸಿ ಮುಗಿಯ ಅದು ಕೆರ್ನಿ ಕೆರ್ನೆ ಪೆದ್ದಿನ ತಪ್ಪು ಅಮ್ಮೇರ್ ಕೆರ್ಪೈ ಆಣ ಒಂಜಿ ಬೇಲೆ ಹೊರಿತಿದೆ ಎಂಚಿನ ನಿನ್ನ ಬೇಲೆ ಛೇ ಕನಕ ತುಂಬುನವ ಕನಕ ತುಂಬುನತ್ತಿ ಕನಕಿಂದ ತುಂಬಾವೆ ಎಂಕ್ ಬೇವು ನಿನ್ನನ್ನು ಕೀರ್ತಿ ನಿನ್ನ ಪುನತನು ತುಂತುದು ಮಾಂಗಲ್ಯ ತಂತು ನಾನೇನು ನಾಲ ಕಂಡನು ಆ ಕಾರ್ಯನಿ ಗುರು ಈ ಪುಣತಮಿತ್ತೇ ಕಾರ್ಯನಿ ಕಟ್ಟೊಡತ್ತಂದೆ ಮಂಟಪದೊಲೈ ಕಟ್ಟಡ ಯೋಗ ನಿಕ್ಕಿಚ್ಚಿ ಪುಣತಮಿತ್ತ ನಿನ್ನ ಪುಣ ಮಂಟಪದ ಬುದ್ಧಿದ ಪಾತ್ರೆಗೆ ಬಗ್ಗಿಜಿ ಮಾಡಿದ್ದುಣ್ಣೋ ಮಹಾರಾಯ ಕೊಂದವನಿಗೆ ಕೊಲೆ ತಪ್ಪದು ಏರು ಅನ್ಯಾಯದ ಸಾಧ್ಯ ಬೋತೇನ ಆಯಗ ಸಾವು ನಿಗಂಟು ಕೊಂಡೆ ನಿಂಬೆತ್ತಿ ತೋಜಾದು ಕೊರಿ ಸತ್ಯ ಈ ಬೊತ್ತುకు ನಂಗೆ ಮಾತೆಗಳ ಸಂತೋಷದ ವಿಷಯ ಸಂತೋಷ ಸಂತೋಷ ಇಂಕ್ ಸಂತೋಷ ಆತಿಜಿ ಇದು ಪಣ್ಣಿನ ಪಾತ್ರೆ ತತ್ತಿ ಇದು ದಾದ ಪಣ್ಣಿ ದಾದ ಪಣ್ಣಿ ఆయన ಕೀರ್ತಿಯನ್ನು ನಾನೇ ಕರಿಮಣಿ ಕಟ್ಟೋದು ಅಂದೆ ಈಗ ನೆನಪುಂಡು ಮಾಡಿ ಯಾನೆ ಅಮ್ಮ ತುಯ್ಯನ ನಿನ್ನ ಭಾಗ್ಯ ತುಯ್ಯ ಆನಿದ ದಿನಟ್ಟು ನಿನ್ನ ಕಂಟೆನ ಕರಿಯನೆ ಕಟ್ಟಗಯೆ ಏನನ್ನು ತಾಂಕಿ ನಾನಿತ್ತೀರಿ ಇನಿತ ದಿನಟ್ಟು ಎಂಗ್ ಜನ್ಮ ಕೊರನೆ ಎನ್ನ ಅಪ್ಪಿರಲಿ ಆರ್ನ ಕೈದ ಆಶೀರ್ವಾದ ಆರ್ನ ಆಶೀರ್ವಾದ ಪ್ರಾಮುಖ್ಯ ನಿಕ್ ಆರ್ನ ಆಶೀರ್ವಾದ ಮಲ್ಪೆರೆದ್ದಿ ನಿಜ ನಿಯಮ ವರಿಸಲು ಜನ್ಮ ಸಾರ್ಥಕ. ಖಂಡಿತವಾದ ಜನ್ಮ ಸಾರ್ಥಕ. ಎನ್ನ ಅಪ್ಪನ ಆಸೆ ಈಡೇರಿಸೋನಲ್ಲ, ಎನ್ನ ಕೈಬತ್ತಿನ ಆಸೆ ಈಡೇರಿಸೋನವಲ್ಲ, ಈ ಸಮಾಜದ ಜನಗಳಿಗೆ ನ್ಯಾಯ ಕೊರಪನಲ್ಲ, ಯಾನ್ ಸಮರ್ಥದಿಂದ ಜನಗಳು ಪಣಿರ ಶುರು ಮಾಡ್ತೀರಿ. ಇದಕ್ಕೆ ಕಾರಣ ದಾನೆ ಬಲ್ಲಿಗೆ ಈರು ನಂಬುವ ಬೈದಿನ ಅಗ್ನಿ ಕಲ್ಲುಟ್ಟಿ ಅಗ್ನಿ ಕಲ್ಲುಟ್ಟಿದಾತ ದಾನಂಡಿ ಛಿದ್ರವಾದಿತ್ತನಂಚಿನ ನಮ್ಮ ಸಂಸಾರ ಭದ್ರವಾಗಿ. ಇದಕ್ಕೆ ಕಾರಣ ದಾನೆ ದೈವ ದೇವರ ನಮ್ಮುಣಂಚಿನ ಈ ತುಳುನಾಡ ಪಾವಿತ್ರ್ಯತೆ, ಈ ಮಣ್ಣದ ಗುಣಂಚಿನ ಕೇಂಡ ಸತ್ಯ ಧರ್ಮ ನೀತಿ ಒರಿಪುನಂಚಿನ ಪುಣ್ಯಾತ್ಮರ ಪುಟ್ಟಿನಂಚಿನ ಪುಣ್ಯ ಮಣ್ಣುಂದು ಮೂಲು ನೀತಿಯುತವಾಯಿನಂಚಿನ ಬದುಕದ ನಾಟಂಚಿನ ವ್ಯಕ್ತಿತ್ವತ್ತಿನ ವ್ಯಕ್ತಿರಿಪುನಂಚಿನ ಪುಣ್ಯ ಭೂಮಿ ಪುಣ್ಯಾತ್ಮರಾಯನಂಚಿನ ಕೋಟಿ ಚೆನ್ನಯನ ದೇವಪೂಂಜನ ಸಿರಿಯ ಪುಟ್ಟಿನಂಚಿನ ಪುಣ್ಯ ಭೂಮಿ ಅಂಚಾದಿಪುಣ ಸತ್ಯ ಧರ್ಮದ ನೆಲೆಬೀಡು 10 ಊರು ನಮ್ಮ ಈ ತುಳುನಾಡಿಗೆ ಬೆರೆಲು ತೋಜಾವು. ತಾಯಿ ಧರ್ಮದ ಜಾಗೊಂದು ನೀತಿಯುತವಾದ ಜನಕುಲು ಇಪ್ಪುನ ಜಾಗ ಅಂದು. ಆಯನ ನಾಗಾರಾಧನೆ, ದೈವಾರಾಧನೆ, ದೇವರಾರಾಧನೆ ಊರುಂಡು ಕೆಂಡ ತುಳುನಾಡ ಅಪ್ಪಿನ ಮಟ್ಟೆಲ್ಲುಂಡು ಅಂತ ತಿಳಿಪವೆ. ಈ ಪುಣ್ಯ ಭೂಮಿ ಹಿಡಿತು ನಮ್ಮ ನಿಜವಾದ ಭಾಗ್ಯವಂತರು ತಿಳಿಯು. ಈ ಅಗ್ನಿಕಲ್ಲುಟಿ ಬಂಡ ಕತೆ ಏರು ಕೇಳು ಬೇರೆ, ಏರು ಗೊಬ್ಬ ಬೇರೆ, ಏರು ಗೊಬ್ಬ ಬೇರೆ ಅಕ್ಲೆಗೆ ಮಾತ್ರ ಇಲ್ಲ. ನಮ ನಮ್ಮೊಂದು ಬೈದಿನಂಚಿನ ಬೆಂಕಿನಾಥೇಶ್ವರಲ್ಲ, ಮಹಾಗಣಪತಿ ಇಲ್ಲ, ನಮ ನಂಬಿನಂಚಿನ ಅಗ್ನಿಕಲ್ಲುಟಿಲ್ಲ, ಅಂಚನೆ ರಕ್ತೇಶ್ವರ ಆಯುಷ್ಯ, ಆರೋಗ್ಯ, ಸಂಪತ್ತು, ನೆಮ್ಮದಿ ಮಾತ್ರ ಕೊರಡಲ್ಲಿ ಆ ಅಗ್ನಿಕಲ್ಲುಟಿ ನಟ್ಟೊಂದು ಕತೆ ಮುಗಿತರ ಬಂದ. ಭದ್ರಂ ಶುಭಂ ಮಂಗಳಂ. ಶಿವಂ ಶಿವಕರಂ ಶಾಂತಂ ಶಿವಾತ್ಮನಂ ಶಿವೋತ್ತಮಂ ಶಿವಮಾರ್ಗ ಪ್ರಣೇತಾರಂ ಪ್ರಣತೋಸ್ಮಿ ಸದಾಶಿವಂ. ಶ್ರೀ ಮಹಾಗಣಪತಿ ಮಂಗಲಂ.